ಹಲೋ, ಯಾನು ಹರಿಹರೆ ಬಂದು ಬೊಂಬಾಯಿಡ್ದ ಪಾತೇರ್ನು ನಿನ್ನ ಫ್ಯಾಮಿಲಿಗೆ ಸಂಬಂಧಪಟ್ಟಿನ ಒಂಜಿ ಅರ್ಜೆಂಟ್ ವಿಷಯ ನಿಕ್ಕ ಪನ್ಪೆ ಬರೋಡೆ ನಿಕ್ ನ್ಯಾಯ ತಿಕ್ಕೊಂಡು ಬಂದಾಂಡ ಯಾನು ಪನ್ಪಿನ ಕೇನ್ಲ ಬೊಂಬಾಯಿಗೆ ಬಲ ಸರಿ ಬಿದಾಡಿಯ ಬುಲೆಟ್ ನಾಗೆ ಬೈದೆ ಅಯ್ಯ ಬಂದು ಬತ್ತನ ಸಮಾಧಾನ ಆಪುಜಿ ಬಂಡ ಸ್ಮಶಾನ ಧರ್ಮದೈವ ಕೈ ಮುಗಿಯೊಂಡೆ ನಿಕ್ಕ ಎನ್ನ ಅಮ್ಮೆರು ದಿನನಿತ್ಯ ದೀಪದೀದ ಕೈ ಮುಗಿಯೊಂದಿತ್ತೇರು ಹಂಡ ಇದ್ದಾಗ ಮಲ್ತ ಈ ಇಲ್ಲದ ಧರ್ಮರಾಯೆ ಎನ್ನ ಅಮ್ಮೆರನ ನುಪ್ಪುದ ಬಟ್ಟಲ್ ವಿಷಪಾರ್ಥ ಕೆರ್ನಗ ಈ ಗುಂಡಗುರೈ ಮನಿ ಬಂದ ಗುಲಿಯ ವಿಜಯ್ ಯಾನ್ ಅಂಚಮಲ್ ಪೂಜಿ ಎನ್ನ ಅಮ್ಮೆರನ ಕೇರ್ತಿನ ಕಲಿನೆ ಯಾನ್ ಕೇರ್ತೆ ಶುದ್ಧ ಎನ್ನ ಅಮ್ಮೆರನ ಆಸ್ತಿನ ಯಾನ್ ಪಿರ ಪಡೇಜಿ ಯಾನ್ ಬುಲೆಟ್ ನಾಗೆನತ್ತ
ಸುಲಭಡಿಯಾನ್ ಗೋಚಾರ ಅಪ್ಪುಜಿ ಏ ಆತು ಸುಲಭ ಗೋಚಾರ ಅವರೇ ಯಾನು ಇನ್ನು ಮಾಯದ ದೈವರಿಲ್ಲ ಕಾಯದ ಜೀವ ಎನ್ನ ಬೇಲೆಗೆ ಅಡ್ಡ ಬತ್ತಿರ್ಕೊಂಡ ಮಟಾಸ್ ಈ ಧರ್ಮರಾಯ ಬೇತೇರ್ಲತ್ತು ಎನ್ನ ಸ್ವಂತ ಮಾಮು ಕಂಡ ಎನ್ನ ಅಮ್ಮೆರ್ನ ನುಪ್ಪುದ ಬಟ್ಟಲ್ಗು ವಿಷ ಪಾಡ್ದು ಮೋಸೋಡು ಕೇರಿಯೇ ಈ ದೈವದ ಮನೆ ಬಂದೆ ಬುಲ್ಲಡು ಎನ್ನ ಅಮ್ಮೆರನ ಕೆರ್ನ ಕಲೆಗೆ ತಾಲ ಶಿಕ್ಷಣ ಕೊರ್ಚಿ ಅಂಡ ಯಾನು ಉಳ್ಪುಜಿ ಎನ್ನ ಅಮ್ಮೆರನ ಕೆರ್ನ ಕಲೆ ಯಾನು ಕೇರ್ತೆ ಸುತ್ತ ಹಾ ಎನ್ನ ಅಮ್ಮೆರನ ಕೆರ್ತಿನ ರಡ್ಮೂಜಿ ಸಾಕ್ಷಿನಿ ಎನ್ನ ಕೈಟುಂಟು ಅವೇನ್ ಬತ್ತೊಂದು ಈ ಧರ್ಮರಾಯನೇ ನನಗೊಬ್ಬ ಒಟ್ಟು ಏ ಧರ್ಮರಾಯ ನನದ ದಿನಟ್ಟು ನಿನ್ನ ಜೀವನ ಪನ್ಪಿರಂಗಡು ಚದುರಂಗ ನಡಪುನೋ ಧರ್ಮದೈವ ಪಂಜುರ್ಲಿ ನಿನ್ನ ಗುಂಡದೆದುರುಡು ಈ ಧರ್ಮರಾಯನ ಜಾಲಡು ನಡತಿನ ಮಾತ ಸಂಗತಿನ ಮಣಿ ಪದ್ಧತಿ ಒಂದು ಕುಲ್ಲೊಂದುತ್ತ ನಮ್ಮಿನಗಲ ಇಂಬು ಕೊರ್ತು ರಕ್ಷಣೆ ಕೊರ್ಪನ ದೈವ ಪಂದು ತುಳುನಾಡಿನ ನಂಬೋಲಿಕೆಡೆ ನಿನ್ನ ಸೇವೆ ಮತ್ತೊಂದು ಬತ್ತೆ ಈ ಧರ್ಮರಾಯ ಆಸ್ತಿ ಬೋರ್ಡು ಅಂತಸ್ತು ಬೋರ್ಡು ಪಂದು ನಿನ್ನಡಿ ಆಪಲ ನಡುದು ಜಯ ಈ ಧರ್ಮರಾಯನ ಬದುಕುಡು ಆಪಿನ ಬೋಡಾಪಿನ ಪೂರ ಈ ಆದೇ ಒದಗದು ಕೊರಿಯ ಆಂಡ ಇತ್ತ ಧರ್ಮರಾಯನ ಬದುಕುಡು ಕತ್ತಲದ ಸಂಕರಡು ಲತ್ತ ಪಾಡಿಯತ ಎನ್ನ ಬುಡೆದಿನ ಫಲಯನು ಉಲ್ಪುನ ನುಪ್ಪುಗು ವಿಷ ಪಾರ್ದು ಕೆರಿಯೇ ಪನ್ಪಿನ ಅಪವಾದ ಎನ್ನ ಮಿತ್ತು ಬರ್ಪುಲಕ ಮಲ್ತಾತ ಹತತ್ ಊರುದ ಜನಕಲ ದೃಷ್ಟಿಡು ಯಾನೋರಿ ಕೊಲೆಗಾರೆ ಪನ್ಪಿನ ಸಂಸಾರ ಮೂಡಿಲಕ್ಕ ಮಲ್ತ ಆಯನ ಮಗೆ ಎನ್ನ ಅರವದೆ ಬುಲೆಟ್ನಾಗೆ ಎನ್ನಡ ಪಗೆ ಕಟ್ಟುಲಕ್ಕನ ಮಲ್ತಾತ ಎನ್ನಡ ಮಲ್ಲೆತ್ತು ಆಯ ನಿನ್ನಡಲ ಪಗೆ ಸತ್ತು ತೊಲ್ಲತ ಹಾಂಡಲ ಈ ಗುಂಡದೊಲಾಯ್ಡು ಮಣಿ ಬಂದು ಕುದೊಂದ ಆಯನ ಅಮ್ಮೇರಳಿ ಕೆರ್ತಿಜಿ ಪನ್ಪಿನ ಸತ್ಯ ಇದು ಮುಟ್ಟಲು ಎಂಕ್ರ ನಿಕ್ಲ ಮಾತ್ರ ಗೊತ್ತಿ ಪುಣ್ಯ ಇದು ಮುತ್ತ ದಾದ ನಡ್ತೊಂದುಂಡು ಒಂದು ದಾಲ ಬೊಡ್ಚಿ ಬಂದು ಆಸ್ತಿ ಅಂತಸ್ತು ದಾಲ ಬಿಡ್ತು ದೂರದ ಬೊಂಬಾಯ್ಡು ಕುಳ್ಳಿಯೇ ಅಲ್ಪಲ ಎನ್ನ ಹಣೆ ಬರ ಸರಿದ ಅಂತೆ ಅಲ್ಪಲ ಎನ್ನ ಮಿತ್ತ ಅಪವಾದ ಬುರುಳಕ ಮಲ್ತಂದ ಆಂಡಲ ಒಂದು ಪೂರ ಎನ್ನ ಜೀವಡು ದಾಗಿ ನಡ್ತೊಂದುಂಡು ನಿನ್ನನು ನಂಬಿಕೆ ಬತ್ತೊಂದು ಬತ್ತಿನ ಇದು ತ್ಯಾಗಿಯ ಈ ಜೀವನೋಡು ಶಿಕ್ಷೆ ಒಟ್ಟಾರ ಈ ಧರ್ಮರಾಯನ ಬದುಕು ನ್ಯಾಯಾಂಗದ ಚದುರಂಗ ಆದುಕೊಂಡು ನೆಟ್ಟಿಯ ನನ್ನ ಬದುಕವನ ಬುಡುಪುನ ಪೂರ ನಿಕ್ಕೆ ಬಿಡುತ್ತೆ ಪಂಜುರ್ಲಿ ಈ ಧರ್ಮರಾಯ ನಿನ್ನ ಚಾಕಿರಿದ ಮಾನಿಯಾನು ಈ ಧರ್ಮರಾಯನ ಚದುರಂಗದ ಬದುಕಿಡು ಇಯೇ ಕಾಪಾಡಪ್ಪ ಇಯೇ ಕಾಪಾಡೋದು
ಅಪ್ಪೆ ಮುಲ್ಪನೇ ಉಲ್ಲೆ ನನ ಏನಂತುಂಡ ಎಂಕಂತು ಪೋರೆಗು ಹುಡುಕುಜೀರು ಯಾನೊಂಜಿ ಪಾತೆರಿಂಡ ಆ ಜನ ಒಂಜಿ ಪಾತೆರುಂಡು ಸಿರೂಕು ಮುಲ್ತುರ್ದು ಪೋಡು ದೂರ ಕುದುರೆ ಅಯ್ಯೋ ದೇವರೇ ಯಾನು ಕಾಲೇಜಿಗೆ ಯಾನು ಕಾಲೇಜಿಗೆ ಅಪ್ಪಗಡೆ ಒಟ್ಟು ಹೋಯಿ ದೂರ ತಂಡ ಸಿಗತ್ತ ಎಂಕಿರಡ ಪಾತೆರಿಗೆ ಎಡ್ಡೆ ಅಪ್ಪುಜಿ ಎಡ್ಡೆ ಹಾಕೋದು ತಾಯಿ ಉರ್ಚರಿಗೆ ದಾದಿ ಯಾನ್ ಕಾಲೇಜಿಗೆ ಬಿದಡ್ದೀನಿ ಕಾಲೇಜಿಗೆ ಅದಿದೆ ಅವಳು ಸಾಬೂನು ಮುಟ್ಟ ಹೊಡ್ದೆ ತಾಯಿ ಪಿಂಗಂಡು ಗುರಿಯತ್ತ ಹಲೋ ಹಾ ಅಂಜಲ್ ಯಾನಿದೆ ಬತ್ತೆ 5 ಮಿನಿಟ್ಸ್ ಇಡು ಪಿದಾಡಿಯ ಬತ್ತೆ ನಾಗದೆ ಪುಂಡಿಯ ಅಂದು ಪುಂಡಿ ದಾದಾಡು ನೀ ಕಲಯ್ಯ ಪುಂಡಿಡು ಪುಂಡಿಡು ಆನೂರು ಮಾತ ಗುಂಡಿಡು ಅತ್ತಿದೆ ಓಲಿ ಯಾರನ್ನದೆ ಅವಿ ನನ್ನ ಫ್ರೆಂಡ್ ಅಂಜಲ್ ಅಂಜಲಿ ಐದು ಭೂತ ಯಾತು ತಾಯಿ ಅಂಜಲ್ ಬಂದಿನ ಎಪ್ಪೆನ ಈ ಜನಗೆ ಏನು ಮಾತಿರ್ನೆ ಅಂಜಲ್ ಬಂದಿನ ಮೀನ್ ಅತ್ತಿಯೇ ಜನ ಫಸ್ಟ್ ಅಂತೂ ಇನ್ನೇ ಮಾರಿದೆ ಒಂದು ಪುನಲ ಬೋಂಡು ಮಾತಾಡ್ನ ನನ್ನ ಕಾಲೇಜಿಗೆ ಹೋದ ಜನ ಬಾಲೆ ಇಚ್ಚಿ ಪಾಪ ಪಿದಾಡ್ದು ಪೋನಾಗ ಈ ಕೆಪ್ಪೆ ಕಿಟ್ಟ ಪೆರೆ ನನ್ನ ಮರ್ಲು ಪತ್ತ ಅದು ಗುಡಿಯರು ಆಜನಡ ಪಾತೇರ್ನತ್ತು ಆರ ಅಂಚನೆ ಮಗ ಅರೆಗೆ ಕೇನುಡು ಬಂದಲ ಇಚ್ಚಿ ಕೇನುಜಿ ಬಂದ್ಕುಡಲ್ಲ ಇಚ್ಚಿ ಮಗ ಅಂದು ಪೋಪ ಬೊಕ್ಕ ಯಾನೆನ್ನ ಫ್ರೆಂಡ್ ಅಂಜಲುಲ್ಲೊಲ್ತೆ ಅಲ್ಲೊಟ್ಟು ರಿಕ್ಷಾಡ್ ಪೋಪೆ ಬಂದುಂತಿಯೆ ಹಾ ಸರಿ ನಮ್ಮ ಇಲ್ಲಾಗ ಬೇಲೆಗೆ ಜನ ಬೋರ್ಡ್ ಬಂದು ನಿನ್ನಡ ಬಂದಿದ್ದತ ಐಕೆ ದಾದ ವ್ಯವಸ್ಥೆ ದಲ ಬಲ್ತಾನೆ ಹಾ ಪಪ್ಪ ಇರ್ ಪನ್ಯಾನೇ ಪೋದ ಆಡೆಡ್ ಪಾಡ್ದೆ ಪಪ್ಪ ಮನೆ ಕೆಲಸಕ್ಕೆ ಜನ ಬೇಕಾಗಿದ್ದಾರೆ ಬಂದು ಅಂಚನೆ ತಿರ್ತಡೆನ ನಂಬರ್ಲ ಪಾಡ್ದಿದ್ದೇನೆ ಐಡ್ದು ಬೊಕ್ಕ ಕಾಲ್ ಬರ್ಪುನೆಟಿಂಗ್ ಕುಲ್ಸ ಎರಿಗಿಚ್ಚಿ ಪಪ್ಪ ಐಟಿ ಇರಗದಾಲ ತೊಂದರೆ ಅಂಡ ಬಾಲೆ ಇಚ್ಚತ್ತ ಹಾ ಏರ್ಲ ಜನ ತಿಕ್ಕಿಯರ ಬಕ ನಮಕ್ ಇಚ್ಚಿ ಪಪ್ಪ ಅಂಚದಾಲ ಇಚ್ಚಿ ಅಂತೂ ಇಂತೂ ಬೇಲೆಗೊಂಜಿ ಜನ ಸಿಕ್ಕಿಯರು ಪಪ್ಪ ಪಪ್ಪ ಅಕುಲು ಬೊಂಬೈ ಬೊಂಬೈ ಬಂದಿಗೆ ಪೋಡಿಯಾರು ಬೊಂಬೈ ದೂರದ ಮಗ ಹಂಚೊಂಚೂರು ಹೆಂಗ ಪೋಡಿಗೆ ಅಂಚದಾಲಿ ಇಚ್ಚಿ ಪಪ್ಪ ತುಂಬು ಬೊಂಬೈ ಹಿಡಿತೀನಿಗೆ ಅಂಡ ಇತ್ತೆ ಊರಿಗೆ ಬೈದೇರ್ಗೆ ಮಸ್ತ್ ಪಾಪದ ಕುಲು ಪಪ್ಪ ಬೊಕ ಬೆಗ್ಗಿನ ವಿದ್ಯಾಭ್ಯಾಸಕ್ಕೆ ಬಂದು ಬೈದೇರ್ಗೆ ಎಂಕಲ್ಲ ಕತೆಗೆಂದೇ ಬೇಜಾರಾಂಡು ಪಪ್ಪ ಪಪ್ಪ ಬೊಂಬೈ ಅಂದ ಪಪ್ಪ ಬೊಂಬೈ ಇತ್ತೆ ಊರುಡು ಉಲ್ಲೇರ್ಗೆ ಯಾನ್ ಅಡ್ರೆಸ್ ಕೊಟ್ಟು ಬೈದೆ ಪಪ್ಪ ಇನಿ ಬರುವೆ ಅಕಲಿಗೆ ಬೇಲೆ ಪೂರ ಬಂದು ಉಂತರೆ ಇಲ್ಲಲ ತೋಚಾಲೆ ಪಪ್ಪ ಸರಿ ಪಪ್ಪ ಯಾನ್ ನನ್ನ ಮೂಲೆ ಕುಲ್ದು ಪಾತೆರಿಂಡ ಕಾಲೇಜ್ಗೆ ಲೇಟ್ ಆಗ್ತದೆ ಬರ್ಪೆ ಪಪ್ಪ ಬಾಯ್ ದಾದಪ್ಪ ಒಂದು ಮೂಲು ದಾದ ನಡುತ್ತೊಂದು
ಪಂಡು ಏನೇನು ಇಲ್ಲ ಬಾಕಿಲಿಗೆ ಬರ್ಪುಲಕ ಮಲ್ಪೋತ ಆ ಬೊಂಬಾಯಿದ ಸಹವಾಸ ಬೊಡ್ಚಿ ಬಂದು ಉರು ಬಾರಿನ ಬಸ್ಸೊಂದು ಬತ್ತದು ಊರುಡು ಕೊಲ್ಲಿಯೇ ಹಂಡ ಇತ್ತ ಬೊಂಬಾಯಿಡಿತ್ತಿನ ಜನಕುಲೆ ಎನ್ನ ಜಾಲುಗು ಬರ್ಪುಲಕ ಮಲ್ತತ್ತ ಕೂಡ ಬೊಂಬಾಡಿ ನಡತಿನ ಘಟನೆನು ಎಂಕ ನೆನಪು ಮಲ್ತದ ಎನ್ನ ಬದುಕಿಗೆ ತ್ಯಾಗಿ ಚದುರಂಗ ಗೊಬ್ಬುವ ಒಂದು ಎನ್ನ ಬದುಕಡಿ ಈ ಗೊಬ್ಬುನ ಚದುರಂಗದ ಆಟನ ಬೊಂಬೈ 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 ಏ ಪಂಜುರ್ಲಿ ನಿನ್ನ ಗುಂಡದ ಎದುರು ಬತ್ತದ ತಟ್ಟೆದೊಡು ಎದುರು ಬರಂಗಿಲ್ಲ ಸಮಾಧಿಯನ್ನು ಕೆಬಿಗೊಂಡ ಮಂದಿಗೆ ಈ ಧರ್ಮರಾಯ ಬದುಕಡು ಸತ್ಯ ಧರ್ಮ ನ್ಯಾಯ ನೀತಿ ನಿಷ್ಠೆಯ ಬದುಕನಾಯೇ ಈ ಧರ್ಮರಾಯನ ನ್ಯಾಯದ ಚದುರಂಗಗಳು ಈ ಧರ್ಮಕ್ಕೆ ಬೆಲೆತಿಗೆ ಬಂದಾಂಡ ಆ ಪೊತ್ತುಗು ಈ ಧರ್ಮರಾಯೇ ಅಧರ್ಮದ ಸಾಧಿ ದೊಂಗರ ತುಂಬು ಬೆರೆದುವೆ ರೂಪದ ಜೀವ ಪಂಜುರ್ಲಿ ನಿತ್ಯ ಧರ್ಮ ಉಳಿದುಕೊಂಡು భారీ వండి వెచ్చ చాయ్ మార్క పంట పేరించి పెద్ద తక్కుడు పోతుండు మూజి తినడు పక్క నాడు విదాడిದೆ ನಾಡ್ದು ಸಾಕಾಣು ಮಾರರೆ ಎನ್ನವರಿ 60 ಉಲ್ಲೆ ಉನ್ಪುನು ಜಪ್ಪುನು ಬೆತ್ತ ನಾಡ್ರೆ ಬಾಲ ಬಂಡ ಬರ್ಪುಜೆ ಬೆತ್ತ ನಾಡ್ರೆ ಬಂಡ ಬರ್ಪುಜೆ ಎನ್ನ ಮಗಲು ಯಾನ್ ಇಲ್ಲ ದಾಂತಿನ ಪಗ ಎನ್ನ ಮಗಲ್ ಸಿಂಗಾರಿನು ಓಂಗುನಿ ಓ ಸಿಂಗಾರಿ ಮಗ ಯಾನು ಬೆತ್ತ ನಾಡ್ರೆ ಪೋಪೆ ಇಲ್ಲಪ್ಪ ಜಾಗ್ರತೆ ಬಾಲೆ ಆಯ್ ಒಲ ಬತ್ತದ ಒಲ ಓಂಗೇಡ ತೂಲ మామ పోయారు ఎంచా మాలుండు పోడేరేలా మరలు కొరువే ఏటు మరి ఎక్కువ పెళ్ళేసుడు కాచినాయి ఇత్తే పత్తరు ఎక్కువని ఏ సింగారే మామ పిదైపోయేది ఒర పిదై బలది ಬಂದಾಳೋ ಬಂದಾಳೋ ಬಿಂಕದ ಸಿಂಗಾರಿ ಬಂದಾಳೋ ಬಂದಾಳೋ ಚಂದಿರ ಚಕೋರಿ ತಂದಾಳೋ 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 ಪ್ರೇಮದ ಸೀರೆ ವಾವ್ ಸ್ಪ್ರೈಟ್ ಅಲ್ಲ ಕ್ವಾರ್ಟರ್ ಅಲ್ಲ ಹೆಂಗ ಗೊತ್ತಾಡು ಸ್ಪ್ರೈಟ್ ನಮಕ್ ಕ್ವಾರ್ಟರ್ ಪಪ್ಪಗ ಸ್ಪ್ರೈಟ್ ನಮಕ್ ಕ್ವಾರ್ಟರ್ ಪಪ್ಪಗ మరలు స్ప్రైట్ నిక్కి మాలి ఎంకి ಅಲಯ ಎನ್ನ ಸಿಂಗರಿಗೆ ಆದ ಪಕ್ಕ ಗರ್ವವತ್ತಿನತೆಯ ಎನ್ನ ಸಿಂಗರಿ ಗರ್ವವತ್ತಿನ ಎಂಚ ಮಂಗೆ ಮಲ್ಪಡು ಬಂದು ಹೆಂಗತ್ತು ಜಾ ಮೋಕೆದ ಸಿಂಗಾರಿ నించారత్తది పత్తనగా
ಏಳೇಳು ಲೋಕ ದೋಜುಡಿಯಾ ಎಂಚ ಏಳೇಳು ಲೋಕ ದೋಜುಡಿಯಾ ಆ ಏನೇನು ಲೋಕಡು ಎನ್ನ ದಕಡು ಬುತ್ತಿನ ಪೆತ್ತಮಿನಿ ಉಂಡ ಅನ್ನರ ಎಂಕೆ ಗೊತ್ತುಂಡು ಎಂಕು ಗೊತ್ತೇ ಉಂಡು ಯಾನ್ ದಾಂತಿನ ಪೊರ್ತುದು ಎನ್ನ ಮಗಲಿಗೆ ಓಂಗು ಅಂತ ದಾನ್ ಗೊತ್ತಿರ್ತದೆ ಇಚ್ಚೆ ಯಾನಲ್ಲಿಗೆ ಆಟ ಕಲ್ಪೊಂದಿತ್ತೀನ ಆಟ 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 ಈ ಯಕ್ಷಗಾನ ಒಂದು ಭರತನಾಟ್ಯ ಕಲ್ತೊಂದಿತ್ತಿನ ಅತ್ತಿ ಯಕ್ಷಗಾನ ಆಟ ಆಟ ಕಲ್ಪೊಂದಿತ್ತೀನಿ ತೂಲೆ ಯಾನಿತ್ತೆ ಮಲ್ತು ತೋಜ ತೂಲೆ ಒಂದು ನಿಮಿಷ ತೂಲೆ ಚಂದ ತಾಳ ಅದೇ ದಾಡ ಚಂದ ತಾಳ ಅದೇ ದಾಡಿ ಆಟ ಆಟ ಚಂದ ತಾಳ ಅದೇ ದಾಡಿ ನಾನೇ ಅನ್ನ ಜಾವಂದೆ ಸಿಗ ಮಲ್ಪುಲೆ ಯಾ ಕೇಳದ ಚೆಂಡದಾಗಲೆಲ್ಲ ಇದೆನಾ ಈ ಜನ ಒಂಜಿ ಮಾರೆ ಉಲೈ ಸಿಂಗರಿಲ್ಲ ಕಾತೊಂದುಲ್ಲಲೆ ಈ ಜನ ಕಾಟ ಅಂದಿ ಎಂಚ ಅರ್ಥ ಮಲ್ಪ ಓಯ್ ಮೂಲ್ತುಲೆ ಆಟ ಗೊತ್ತುಜ ಆಟ ಭಾಗವತಿಗೆ ಮಲ್ಪಿನ ತೂತಿಜಾರ ಬಲಿಮೆ ಮಲ್ಪಿನ ತೂತಿಜಾರ ಆಟ ಆಟ ತೂಲೆ ಯಾನಿತ್ಯ ಮಲ್ತು ತೋಜ ತೂಲೆ ಅವರ ಈ ಏನ ಬಂದ್ಬನ್ನಿ ಮಾರೆ ಹೆಂಗೆ ದಾಲ ಅರ್ಥ ಆಗ್ಬಿಟ್ಟು ಇಳೆ ಬಲ್ಲ ಮೂಲ ಬಂತು ಬಂದೆ ಏನ ತೂಲೆ ಯಾನಿತ್ಯ ಮಲ್ಪೆ ತೂಲೆ ತೂಲೆ ಭಾಗವತಿಗೆ ಸುರುಗಿಂಜ ಮೈಕಸ ಮಾಲ್ಪಡು ಬೊಕ್ಕೊಂಜಿ ಸಾಲ್ ಪಾಡೋರು ಬೊಕ್ಕ ನೆಡೆ ಒಂಜಿ ಮ್ಯೂಸಿಕ್ ದ ಬಟನ್ ಒತ್ತಡಿ ಬೊಕ್ಕ ಸುರು ಮಲ್ಪಡು ಜಾನೇ ನಾನೇ ಅಂದ ಜಾವಂದೆ ಯಾಕಡೆ ಫಂತೋಡತ್ತೈ ತುಗ ಮಲ್ತು ದೋಜಲೆ ಅವರ ಅಡೇವಾ ಮೂಲೆನ ನಾಗಮಂಡಲ ಒಂದುಂಟ ಜನ ಕೊಂಜಿ ಮಾರೆ ಆಟ ನೆಂಚ ಅರ್ಥ ಮಲ್ಪೋನ್ ಓಯ್ ಮೂಲ್ತಲೆ ಈ ಆಟ ತುತ್ತಿದಾರ ಮುದ್ರಂಗಡಿ ಎತ್ತೋ ಸಲ ಆಟ ಆತಿದ ನೀರಂಜಿ ತೂವಂದಿ ಲೆಕ್ಕ ಮಲ್ಪೋರ್ ಮಾರೆ ಮೈಸ ಆಟೋಡು ಚಂಡ ಮುಂಡೇರು ಮೈಸಾಸುರಿ ಬರ್ಪಿನ ತೂತಿದಾರ ಚಂಡ ಮುಂಡೇರಿ ಮೈಸಾಸುರೇ ಅನ್ನ ಜಾನೆ ಕೆಬಿಕ್ ಬೊಗ್ಗುಣೆ ಆಟ ಮಲ್ತಿನ ತೋಜಾಲೆ ಅನ್ನ ಜಾಂದು ದಾನಿ ಮಾರ ಈತ ಈ ಪುರೇಲೊಂದುಲ್ಲ ಅನ್ನ ಜಾಂದು ಗುಲ್ಲುಂಡ ತುಗ ಹೊರ ಮಲ್ತು ತೋಜಾಲೆ ಅಯ್ಯ ನೀರು ಪಾಡ್ರೆ ಒಂಜಿ ತಾರೀಕಿ ಪಿಲಿಯರ್ ಲೈನಿಲ್ಲ ಇದ್ದೀರಾ ಯಾರು ಆಟ ಮಲ್ತಿನಂತೆ ಆಟೇ ಈ ಜನ ಕೊಂಚ ಎಂಚ ಅರ್ಥ ಮಲ್ಪೌಂಡು ಮಾರೆ ಪುಲ ಎನ್ನ ಸಿಂಗಾರಿಲ್ಲ ಕಾತೊಂದುಲ್ಲ ಒಂಜಿ ಕೆಲಸ ಮಲ್ಪುಗ ಪುರಾಣಿ ಶಿವಣ್ಣ ಒಂಜಿ ಆಟದ ವಿಡಿಯೋ ಕಡ ಬಿಡ್ದೆ
ಅವೇನ್ ತೋಜದ ಅಡ್ಡಲ್ಲ ಅರ್ಥ ಮಲ್ಪಗ ತುಲೆ ಆಟ ಆಟ ಕೈ ಮುಗಿಲ ಬಾನಿನಲ್ಲಿ ಮಿಂಚರಳಲು ತಾರೆಗಳು ಮೈಯ ಬಳಸಿ ಜುಮ್ಮೆನ್ನಲು ಕರಿಮುಗಿ ಆಟ ಹತ್ತು ಧಕ್ಕೆ ಬಲಿ ಬಲ್ಲಿ ಹತ್ತಂದೆ ಒಂದು ಆಟ ಅಂದೆ ಕರಿಮುಗಿಲ ಬಾನಿನಲ್ಲಿ ಮಿಂಚರಳಲು ತಾರೆಗಳು ಮೈಯ ಬಳಸಿ ಜುಮ್ಮೆನ್ನಲು ಕರಿಮುಗಿಲ ಬಾನಿನಲ್ಲಿ ಮಿಂಚರಳಲು ಮರಳು ಬರ್ರೆ ಕೊರ್ಲೆ ಅವ್ ಮುರಣಿ ಆತಿ ಐಫೋನ್ EMI ಗೆತ್ತೋನಿ ನಲ್ಲ ಲೋನ್ ಪೂರ ಆತಿಜಿಯೆ ಕೊರ್ಲೆ ಐಫೋನ್ ಕೊರ್ಲೆ ಅವು ಕಲ್ವೆ ಮಲ್ತಿಗೆ ತೊನ್ಯ ಹತ್ತು ಮೂರನೇ ಆಫರ್ ಇತ್ತು ನೈಟ್ ಗೆತ್ತೋನಿ ಒಂದು ನಿಮಿಷ ನಲ್ತನ ಮಾತ್ರ ಇಜ್ಜಂಡ ಇಜ್ಜಿ ಮರ್ಲುಂಡು ನಲ್ಪರೆ ಮಂಗನ ಐಡಿ ಮಾಣಿಕ್ಯ ಕೊಡ್ತಿಲ್ಲ ಖಾತ್ರಿ ಮಾರೆ ನಲ್ಪು ಕರಿಮುಗಿಲ ಬಾನಿನಲ್ಲಿ ಮಿಂಚ ಓಯ್ ಯಾನ್ ಒರಿಯ ನಲ್ಪರೆ ಮರಲುಂಡೆ ಇರ್ನ ಮಗಳ ಸಿಂಗರ್ ಲೆಪ್ಪುಲೆ ಅಪ್ಪಣ್ಣ ಮಾತ್ರ ನಲ್ಪುಲ್ ಅಂದ ಹಾ ಅವಪ್ಪ ಎಂತೆಲ್ಲ ಹೋಂಗು ಅಂತ ಬಾಳೆ ಸಿಂಗಾರಿ ಬಂದಾಳೋ ಬಂದಾಳೋ ಬಿಂಕದ ಸಿಂಗಾರಿ ಬಂದಾಳೋ ಅದೇ ಪಪ್ಪ ಆಗ್ತದೆ ಆಯ ಊರಿ ನಲ್ಪುಜಿಗೆ ಈ ಒಟ್ಟಿಗೆ ನಲ್ಕೊಡ್ಗೆ ಈಗ ಒಟ್ಟಿಗೆ ನಲ್ಕೊಡು ಆಟದವ ಕರಿಮುಗಿಲ ಬಾನಿನಲ್ಲಿ ಮಿಂಚರಳಲು ತಾರೆಗಳು ಮೈಯ ಬಳಸಿ ಜುಮ್ಮೆನ್ನಲು ಕರಿಮುಗಿಲ ಬಾನಿನಲ್ಲಿ ಮಿಂಚರಳಲು ತಾರೆಗಳು ಮೈಯ ಬಳಸಿ ಜುಮ್ಮೆನ್ನಲು ತಾರೆಗಳು ಮೈಯ ಬಳಸಿ ಜುಮ್ಮೆನ್ನಲು ನವಭಾವ ತುಂಬಿ ತುಂಬಿ ಮನಗಾಡಲು ನವಭಾವ ತುಂಬಿ ತುಂಬಿ ಮನಗಾಡಲು ತೆರೆದಂತಿದೆ ಭಾಗ್ಯದ ಬಾಗಿಲು ಮುನ್ನಿಸುತ್ತಲವೇ ಮುಗುದೇ ಹಿತವಾಗಿ ನಗಲು ಬಾರದೆ ಮುನ್ನಿಸುತ್ತಲವೇ ಈ ಜನ ಪೂರ ತೂಡಾನು ಈ ಜನ ಓಲ್ನಾಡು ಮಾರೆ ಮಾಮ ಅಲ್ಲ ಎಂಬು ಹೋಗಿರತ್ತ ಮಾಮ ಹೊರ ತಿರ್ದು ಬಲೆ
ಮೊಬೈಲ್ ಗುರುಂಡ ದಾಯಿಗೆ ಮೊಬೈಲ್ ಇರೇ ದಾಯಿಗೆ ಮೊಬೈಲ್ ದಾಯಿಗೆ ಅಂದಿರೆ ಆಯ್ತು ದಾಯಿಗೆ ಗಣೇಶ ಪೂರ ಕುಲ ಅರ್ಧ ಪಾರ್ದದು ನಲಿಪುನು ಸಾಯ್ತು ಹೋತಿನ ಮಾಮು ಆಟ ದುಬ್ಬಿನ ಬಿಡ್ದು ಬೇತನೆ ಎತ್ತುಣತ ಓಯ್ ಐದು ಪುನ್ ಪೂರ ಬಡವೆರಿಯೇ ಮಾಮು ಐದು ಪೂರ ಬಡವೆರಿಯೇ ಗಣೇಶ ಮೊಬೈಲ್ ಗುರುಂಬೆ ಗುರುಂಬೆ ಮೊಬೈಲ್ ದಾಯಿ ಕೊರಡಿಯೇ ನಾನೆಲ್ಲ ಬಡವೇರು ಬರ್ಪೇರ ತೂಕಂಬೆ దాదమ్మ ఇది దాదమ్మ తందులారు ఎంకోస్కర ఇరు ఇది దేగ బంగ బిట్పరమ్మ ఎంకు కాలేజ్ బొచ్చమ్మ యా ఓలాండ పెళ్ళిపోతు ఇదే న్యానే పొరుడే దుబ్బೆ ಅಲೆ ಈತ ಬೇಲೆ ಮಲ್ಪುನ ಅತ್ತ ಮಗ ಎಂಕ ದಾದ ಅತ್ತನ ಪನ ದಾನ್ ಪೆತ್ತದ ಕಲ್ಪವೆ ಮಗ ನಿಕ್ಕ ಅಲೆ ಕರ್ಣ ಈ ನಿನ್ನ ಅಪ್ಪೆ ಶಾಂತ ಬಕ್ಕದು ಒರಿಯೋಡಾಂಡ ಈ ഞാൻ പണ്ടിനെ മേലെ നടക്കാതെ കൊറപ്പെ ಬಂದು ಹೆಂಕ ಭಾಷೆ ಕೊರೋಣ ಮಗ ఇది దాద పాతెలుతున్నారమ్మ ತುಲೆ ಯಾನಿದ ಮುಟ್ಟ ಇರು ಪಂದಿನ ಓವೆ ಪಾತೆರು ಇಜ್ಜನ್ ಪಂತೇನೆ ಇಜ್ಜತೆ ದಾದನ್ ಪಲ್ಲೆಮ್ಮ ಮಲ ಕರ್ಣ ಹಿನಿಡ್ದು ಮಿತ್ತು ಮೂಲು ಈ ಎನ್ನ ಮಗೆ ಅತ್ತು ಹಿನಿಡ್ದು ಮಿತ್ತು ಈ ಎನ್ನ ಅಮ್ಮ ಬಂದು ಲೆಪ್ಪರ ಬಲ್ಲಿ ನನ್ನ ಮಗ ಹಿನಿಡ್ದು ಮಿತ್ತು ಯಾನ್ ನಿನ್ನ ಅಮ್ಮ ಅತ್ತು ಯಾನ್ ನಿನ್ನ ಅಕ್ಕ ದಾದ ಪನಂದಲ ನೀರು ಅನ್ನು ಮಗ ಹಿನ್ನಿಡ್ದು ಮಿತ್ತು ಮಿನಿ ಈಗ ನನ್ನ ಅಮ್ಮ ಅಂತ ಲೆಕ್ಕಂಡ ಎನ್ನ ಮಿತ್ತು ಆಜುಂಟು ಮಗ ನಮ್ಮ ಇಡೆಗೆ ಬೇಲಕ್ಕೆ ಏನಾರ ಬೈದೀನಿ ಮುಲ್ತ ದನಿಕಲು ನೀನಂತೂದು ಒಂದು ನಿನ್ನ ಮಗೆ ನಾಕೇನ್ವೇರು ಅದಕ್ಕೆ ನಾನು ಅಂದೊಂದು ಪಂಡಾಂಡ ಬಾಲ್ಯದ ಅಮ್ಮೇರು ಆರು ವಾಲಲ್ಲೇರು ಕೆನ್ವೇರು ಅದಗ ಯಾಂತ ಅದಂದು ಪನೋಡ ಮಗ ಅಮ್ಮೇರು ಇಜ್ಜೆರೆಂದು ಪನೋಡ ಆರ್ ತೀರ್ಗೆರೆಂದು ಪನೋಡ ಹತ್ತಿ ಯಾನು ಅರ್ತಿ ಸು ಮುಷ್ಟಿದೆ ಬಾಯಿ ನನ್ನ ತಾಲ ಪಾತಾಡ್ತೀರು ಅಮ್ಮ ತುಲೆ ಯಾನಿರಡಾ ಇದ ಮುಟ್ಟ ಇನ್ನ ಪಪ್ಪ ಏರು ಇನ್ನ ಪಪ್ಪನ್ ತೋಜಲಂದು ಕೇಂದೆನಮ್ಮ ಇಜ್ಜತೆ ಇಜ್ಜತೆ ఒక దేగమ ఇచ్చపుర పాతిరందు ఇంక ముట్టి ఏడిచిల ఇన్న పప్ప ఇన్న అమ్మ ఇన్న కుటుంబల ఇరతమ్మ ಅಕ್ಕ ಅಕ್ಕ ಬಂದು ಬನ್ಮಗ ಅಕ್ಕ ಬಂದು ಬನ್ನ ഞാനിത്തെ നിൻ പാടൊന്നിത്തട കണ്ടനേറ് കേനുവേറ് ಹೈಕೆ ಹೈಕೆ ಹಿಡಿದು ಬೊಕ್ಕ ಎನ್ನ ಕಣನ ಹೆಚ್ಚಾರು ಎಂಕುಲು ಮೂಲು ಬೇಲೆ ಉಂಡು ಬಂಡೇರು
ಸುದ್ದಿಗೆ ಎಂದು ಬರ್ತೀನಿ ನಿಖಲಿಗೆ ಫೋನ್ ಮಾಡ್ತೀನಿ ಎನ್ನ ಮಗಲು ನಿಖಲು ಮೊರನೇ ಬರ್ಪಾರ ಬಂತರ್ಗೆ ಮಲ್ಲೆಚ್ಚಿ ಇನಿ ಬರ್ತಾರತ್ತ ಮಸ್ತ್ ಖುಷಿ ಆಡು ಪಂಡಿಲಕ್ಕ ನಿಖಲ್ ಹಿರಿಯರ ಕುದರೆಂಚ ಎನ್ನ ಪುದರೆ ಶಾಂತ ಬಂದು ನಿಮಗೆ ಅನ್ನೆ ಓ ಆಯಿ ಇರ್ನ ಮಗೇನಾ ಅಷ್ಟು ಒಂದೇದ ಮೆಕ್ಕೆ ಮೆಮೂಲ್ ಕಲ್ತೊಂದಲ್ಲೇ ಹಂಚ ಆಯನ ವಿದ್ಯಾಭ್ಯಾಸ ಬೋಡಾದು ಯಾನ್ ಬೇಲೆ ಮಲ್ಪುನು ದನಿಕುಲೆ ಎಂಕುಲು ನಿಷ್ಠೆಡು ಬೇಲೆ ಮಲ್ಪುವ ಹೌ ನಿಖಲಿಗೆ ಮೂಲು ಬೇಲೆ ಉಂಟು ಹಾ ಕರ್ಣ ಈ ಮೂಲು ಓಲ್ ಕಾಲೇಜ್ಗೆ ಹೋಗ್ನು ದಾದ ಕಲ್ತೊಂದುಲ್ಲ ಈ ದನಿಕುಲೆ ಯಾನ್ ಮುಲ್ಪನೆ ನಿಟ್ಟೆ ಕಾಲೇಜ್ MBA ಮಾಡ್ತಂದಿಲ್ಲ ಅಂದ ಅವಳೆ ಎನ್ನ ಮಗನ ಅವಳೆ MBA ಮಾಡ್ತಂದುಲ್ಲರು ಬಂಡಿಲಕ್ಕೆ ನಿಕ್ಕಲ ಪ್ರಾಯ ಜಾಸ್ತಿ ಆದಿ ಚಂಚಟ ಇಜ್ಜಿಜ್ಜಿ ಸರ್ ಯಾನ್ ಬಿಕಾಮ್ ಆದ 4 ವರ್ಷ ಬೇಲೆ ಬೋದಿತ್ತೆ ಅವ್ವ ಇವಕ್ಕ ಎನ್ನ ಅಕ್ಕನ ಆಸೆಗೋಸ್ಕರ ಬೇಲೆನ್ ಗುಡ್ದು ಕೂಡ MBA ಜಾಯ್ನ್ ಆಯ್ಯ ಮುಲ್ಪ ಬತ್ತದ 1 ವರ್ಷ ಕರೆಂಡ್ ಅಂಚ ಹಾಸ್ಟೆಲ್ ಒಂದು ಕಲ್ತೊಂದಿತ್ತೆ ಅಕ್ಕ ಅವಳಿತ್ತೇನು ಅದು ಬೊಂಬೆ ಹಿಡಿತೆ ಬೊಂಬೆ ಧನಜ್ ಬೊಂಬೈ ದೂರದ ಊರತ ಚಂಚು ಕೋಡಿಗೆ ಆಡು ಅವಂದು ಅಕ್ಕ ಹಿಡಿಯಕ್ಕೆ ದಾನಿ ಬರ್ತೀನಿ ಅಂಚನೆ ಅವು ದಾಲೇಜಿ ಸರ್ ಎಂಗೆ ಏಪಲ ಹಾಸ್ಟೆಲ್ದ ಒಣಸಂದು ಮೇಲ್ಕಂಗೆ ಏಪಲ ಹುಷಾರಿರ್ತದಿ ಅಂಚ ಎನ್ನ ಅಕ್ಕಲೆ ಎನ್ನೊಟ್ಟಿಗೆ ಬೆರೆದು ಇಡೆ ಬೈದೇನೆ ನಿಕಲ್ನ ಅಪ್ಪ ಅಮ್ಮಿ ಅಪ್ಪಮ್ಮೆ ಇಜ್ಜೆ ತೀರು ಹೈಕ್ ಬೇಜಾರ್ ಮಲ್ಪೊಡ್ಚಿ ಬಾಯ್ದ ಪಾತ್ರೆಡು ಒಂಚೂರು ಕೇಂಡೆ ಕರ್ಣ ಶಾಂತ ನಿಗುಲು ಎನ್ನ ಇಲ್ಲದ ಬೇಲೆದಗುಲ ಅತ್ತಿಯ ಎನ್ನ ಇಲ್ಲದಗುಲೆ ನನ್ನ ನಿಗುಲು ನಿಗಲ ಇಲ್ಲದಂದೇ ಎನ್ನದು ಕುಳ್ಳೆ ಹಾ ಶಾಂತ ಕರ್ಣ ನಿಗಲ್ನ ಇರುವೇರ್ನ ತಗ ತಂಗಡಿನ ಮೋಕೆ ತುಣ್ಣಗ ಮನಸ್ಸಿಗೆ ದಾತನ ಒಂಥರ ಖುಷಿಯ ಒಂದುಂಟಿಯ ಖುಷಿಯ ಒಂದುಂಟು ಹಾ ಉಲೇ ಬಲ್ಲೆ ಯಾನು ಉಲೇ ಬಲ್ಲೆ ದಾದ ಮುಂದು ಇದು ದಾದ ಮತ್ತೊಂದಿಲ್ಲರು ಏನನ್ನು ಬಂಜಿಡು ವರ್ಮ ತಿಂಗಳು ತುಂಬುದು ಪ್ರತಿದಿನ ಅಪ್ಪ ಕಣ್ಣೆದುರಿಗೆ ಉಪ್ಪನಾಗ ಎಂಚ ಮೈರನ ಅಕ್ಕ ಬಂದಿಲ್ಲ ಪುನು ನಾಟಕ ಕೊಂಜಿ ಕತೆ ಬೋಡು ಕತೆ ಕೊಂಜಿ ವಿಲನ್ ಬೋಡು ಆ ವಿಲನ್ ಬರ್ಪಿನ ಟೈಮ್ ಸರಿ ಉಂಡು ಈ ಧರ್ಮರಾಯಿ ಸ್ವಂತ ಮಾಮು ಹೌ ಭೂತಕಾಲ ಧರ್ಮರಾಯಿ ಧರ್ಮದ ಮನುಷ್ಯ ಬಂದು ಎನ್ನಂಡ ಎನ್ನ ಅಮ್ಮೇನನ್ ಕೆರ್ತಿನ ಅಧರ್ಮರಾಯ ಬಂದು ಇತ್ತೆ ಗೊತ್ತಾಂಡೆ ಹೌ ವರ್ತಮಾನ ಕಾಲ ಏ ಧರ್ಮರಾಯ ಇನ್ನ ಇಲ್ಲದ ಬೇಲಿಗೆ ಬೈದಿನ ಆ ರಟ್ಟು ಜನ ಏರ್ ಬಂದು ನಿಕ್ಕು ಗೊತ್ತುಂಡ ಈಚೆ ಹೌ ಅಕ್ಕಲೆಗ್ಲ ಗೊತ್ತುಚೆ ಕಾಂಡ ಎಂಕು ಗೊತ್ತುಂಡು ಅಕ್ಕಲೇನ್ ಪತೊಂದು ನಾನ ನೀನನ್ ಗೊಬ್ಬವೆ ಉಂದುವೆ ಭವಿಷ್ಯತ್ ಕಾಲ
ಸಿಂಗರಿಗೆ ಧರ್ಮದೈವಗೆ ಧರ್ಮದೈವ ಏ ಧರ್ಮದೈವ ಧರ್ಮೋಡು ನಂಬಿನ ಎನ್ನ ಅಮ್ಮೇರು ಗಂಗಾಧರ ರಾಯರಿಗೆ ಬೆರಿಸಾಯ ಕೊರಂದಿನ ಹೀಲ ಹೀಲ ಒಂಜಿ ದೈವನಯ ಒರ್ಚಿ ಹೀಲ ಒರ್ಚಿ ಹೆಂಕಾಯ ಧರ್ಮರಾಯಲ ಒರ್ಚಿ ಹಾಂಡ ಧರ್ಮರಾಯನ ಮಗಲೇ ಪೂರ್ಣ ಪೂರ್ಣ ಎಂಕಬೋಡು ಧರ್ಮರಾಯ ನಿನ್ನ ಇಲ್ಲದ ಬೇಲೆಗೆ ಬೈದಿನ ಶಾಂತ ಏರ್ ಬಂದು ನಿನ್ಗೆ ಗೊತ್ತುಂಡ ಸಿಜ್ಜಿ ನಿನ್ನ ಕಾಮದ ಗೊಬ್ಬುಗೂ ಬಲಿಯಾದೆ ತನ್ನ ಶೀಲನೆ ಕಳೆಯೊಂದು ಕರ್ಣೇ ಬಂಪಿ ಆನು ಬಾಲೆಗೆ ಜನ್ಮ ಕೊರ್ತಿನ ಪೊಣ್ಣು ಶಾಂತ ನಿನ್ನ ಮಗೆ ನಿನ್ನ ಕಣ್ಣೆದುರೇ ಒಲ್ಲೆ ಅಂಡ ಆಯ ನಿನ್ನ ಮಗೆ ಬಂದೆ ನಿಕ್ಕು ಗೊತ್ತೊಚ್ಚಿ ಮುಂದುವೆ ಬೋಡ್ತೀನಿ ಇಂಕಿಲ ಮುಂದೆ ವೀಕ್ನೆಸ್ ಪತ್ತೊಂದು ನನ್ನ ಈ ಧರ್ಮರಾಯನ ಗೊಬ್ಬ ಓಡು ತಕ್ಕ ದಿನಿ ಥೈ ಗೊಬ್ಬವನ ಆಟಡು ಖಾಲಿ ಆಟತ್ತೆ ರಾಜ ರಾಣಿ ಮಂತ್ರಿ ಸೈನಿಕೆ ಅನೇಕ ಪಾತ್ರದ ಆಟ ಅವೇ ಈ ಧರ್ಮರಾಯನ ಬದುಕರೆ ಈ ಬುಲೆಟ್ ನಾಗೆ ಗೊಬ್ಬುನ ನಿಜವಾಯಿನ ಚಂದ್ರದ ದಾದ ಮತ್ತೊಂದಿಲ್ಲ ಏರಣ್ಣ ತೀಯಣ್ಣ ದಾದ ಏನು ಬಂತು ದಾದ ಎನ್ನುವೇರು ಒಕ್ಕುಲಿರುವೇರು ಪರಸ್ಪರ ಪ್ರೀತಿ ಮಲ್ಪುನಂಚಿನ ಲವರ್ಸ್ ಪಂದಿ ಎನ್ನುವೇರು ಉಣ್ಣ ನಿಕ್ ದಮ್ಮಯ ಮಾರಿದೆ ಕೈ ಮುಗಿದಕ್ಕೆ ಎನ್ನುವೆ ತುಲ ಯಾನೆನ್ನ ಅಕ್ಕಡ ಮೂಲ ಪೇಪರ್ ಆಡ್ ಪಾಡಿದ್ದೇರು ಅಂಚ ಬೇಲೆ ನಾನು ಪಂದಿದ್ದೆ ಇನ್ನ ಪೊಪ್ಪಡಲ್ಲ ಮೂಲ ಪೇಪರ್ ಆಡುತ್ತದು ಇನ್ನು ಬೇಲಕ್ಕೇನೋ ಮಂತು ಬರ್ತದೆ ಅಂಡ ನಮ್ಮ ಪ್ರೀತಿ ಮಲ್ಪನ ವಿಚಾರ ನಂದು ದುಂಬೆ ಪರಿಚಯ ಇತ್ತು ನಂದು ಎರೆಗ್ಲ ಗೊತ್ತುಜ್ಜಿ ಈ ಇಂಚ ಮಂತಂಡ ದಾದ ನಾವು ತುಲ ಪುಣ್ಣ ನೀ ಕುಡರಕ್ಕೆ ಏನುವೆ ತುಲ ನಮ್ಮ ದುಂಬೆ ಪರಿಚಯ ಇತ್ತದು ಪಾತೆರ ನಿದೆ ಬೈದಂದು ಗೊತ್ತಾರೆ ಬಲ್ಲಿ ಒಂಜಿ ವೇಳೆ ನಮ್ಮ ಪ್ರೀತಿ ಮಾತ್ನ ವಿಚಾರ ಇಲ್ಲದ ಕಲೆ ಗೊತ್ತಂಡ ಐಕೆನ್ನ ಆಜಂಡು ದಾದ ಪಾತೆ ರೊಚ್ಚಿ ಯಾಂದ ಎನ್ನ ಡ್ಯಾಡಿಡ ಈ ಆಡ್ ತುದು ಬೈದಿನಿ ಪಂದೆ ಪಂತೆ ಅಂಚತ್ತು ಪೂರ್ಣ ತುಲ ಎನ್ನ ಅಕ್ಕಗ ಒಂದು ಪ್ರೀತಿ ಪ್ರೇಮ ಪೌಲ ಗೊತ್ತಾಪುಜಿ ಎಪ್ಪಲಿಡೆ ಬೇಲೆ ದಕ್ಕಲಾದೆ ಬೈದ ಅಂಚ ಬೇಲೆ ದಕ್ಕಲಾದೆ ಉಪ್ಪುವ ಯಾವ ಕರ್ಣ ಎಕಡ್ ದಿಂಚಿ ತೋಂದುಲ್ಲ ಕರ್ಣ ನಿನ್ನಂಜಿ ಪಾತೆರಕ್ಕೆ ಏನರಿಗಿತ್ತಡು ಯಾನ್ಲ ಎನ್ನ ಡ್ಯಾಡಿಡ ನಮಕ್ ಅಚಾನಕ್ ಅದು ಗುರ್ತಾಗ್ತಡು ಪಂತೆ ಅಬ್ಬ ಅಂಚಣ ಓಕೆ ಸರಿ ಪೈ ಕರ್ಣ ನಿನ್ನಂಜಿ ಪ್ರಶ್ನೆಗೆ ಏನರಿಗಿತ್ತಡು ಕುಡದಾದ ಮಾರಿದೆ ಕೇನ್ ಅವು ಶಾಂತಕ್ಕ ನಿನ್ನ ಅಮ್ಮನ ಅತ ಅಕ್ಕನ ಅಕ್ಕ ಅಕ್ಕನ ಬಗಾನಿ ಅಮ್ಮ ಬಂದಿತ್ತ ಅಮ್ಮ ತಕ್ಕ ಅಕ್ಕ ಏ ಪಣ್ಣ ಪುಣ್ಣ ಹಿಂಗ ಪಪ್ಪಮ್ಮ ಇದ್ದಿತ್ತಲ್ಲ ಎನಕ್ ಅಮ್ಮಲ ಅಕ್ಕಲ ರಟ್ಟು ರೂಪಣ್ಣ ಅರೇನು ತೋಂದಿಲ್ಲ ಪುಣ್ಣ ಅದು ನಿಜವಾದ್ಲೇನ ಅಕ್ಕನೇ ಪುಣ್ಣ ಯಾವ ಸರಿ ಆಯ್ತು ಇದಾಗ ಈತ ಟೆನ್ಷನ್ ಮಲ್ಪುವ ಬಲ ಪೋಯಿ ಕಾಲೇಜ್ ಬಲ ಪುಣ್ಣ ಒಂದ್ ನಿಮಿಷ ತುಲ ಯಾನ್ ಕುಡರ ಪಂದ್ ಬೇಜಾರು ಮಲ್ಕೊಡ್ಚಿ ನಮ್ಮ ಪ್ರೀತಿದ ವಿಚಾರ ಇಲ್ಲದ ಕಲೆ ಗೊತ್ತುಜ್ಜಿ
ನಮ್ಮ ಕಾಲೇಜ್ ಅಚಾನಕ್ ಆದ ಮೀಟ್ ಆದ ಫ್ರೆಂಡ್ಶಿಪ್ ಆಯ್ಲಕ್ಕನೆ ಉಪ್ಪುಗ ಒಂಜಿ ವೇಳೆ ನಮ್ಮ ಪ್ರೀತಿದ ವಿಚಾರ ಇಲ್ಲದ ಕಲೆ ಗೊತ್ತಣ್ಣ ಐಕು ನಿಕುಲ್ ನಮ್ಮಿನಂಚಿತ್ನ ಈ ಧರ್ಮದ ಇವತ್ತು ಆಜಂಡು ಕರ್ಣ ದಾದ ಪಾತಿರ್ದು ಕೋಡಿಗೆ ಕಟ್ಟ వచ్చి ನಮ್ಮ ಪ್ರೀತಿ ಏಪಲ ಶಾಶ್ವತ ಇದು ಆಲ್ರೆಡಿ ಕಾಲೇಜಿಗೆ ಲೇಟ್ ಆತಡು ನನ್ನ ಪಿದೆ ಉಂತನ ಪರಿಸ್ಥಿತಿ ಬರ್ಕೊಂಡು ಬಲ ಪೋಯಿ ಕರ್ಣ ಈಚನ ಒಂಚಿ ಮಲ್ಲ ಓಟದ ಮಾರ್ಲಿ ನಿಕುಲು ಜವಾನರು ಎಡ್ಡಡಿತ್ತಿನ ಪ್ರೀತಿ ಒಳ್ಳೆ ಚಿಕ್ಕಮ್ಯಾಂಡ ಪಚಿತಿ ಅಪ್ಪ ಯಾರಿ ಸರಿ ಹೋಟ್ಲು ಉಂಟುದಾ ಹೋಚಿನೆ ಗೊತ್ತುಜಾ ದಿಕ್ಕಲು ಜವನ ಯಾನು ಓಟುಗುಂಟದ 15 ಸರ್ತಿ ಎಂದರ ಇಚ್ಚಪ್ಪ ಸೋತದಿನಿ ಅಂಚೆ ಪೂರೈತೆ ಓಟದ ಪ್ರಚಾರ ವಿಧಾನ ಜನ ಉಲ್ಲರು ಬರಿ ಆಯ್ತು ನಾನು ವಿಜಯಪುರ ಸಮತ್ತೀನಿ ಆಯ್ತು ತುಳು ಮಂಡೆ ಹಾಕೊಂಡಲ್ಲ ಬರ್ಬೋದು ಕನ್ನಡ ಮಾತ್ರ ఆయన మల్ల సీక మండ దాది ఆయక అమ్మేరు మండ పూజ అమ్మేరు మండ అమ్మేరు వెడి వరకు కుంభానికి 5 100 ರೂಪಾಯಿ ಕೊಂಡಂಡದ ಅಡೇಗೆ ತಂಡಾಪಿ ಅವಂಚೆ 100 ರೂಪಾಯಿ ಕೊಂಡ ಹೋದಂತನು ಅವು 90 ಗಿಂಬೆ ఆయన కోమటిగా ఒడముట బండ అమ్మేరు పండి గుళ్ళండద కుంభార్ని తుక అయితే ఓలెన్ తుక Zoom maltuin. I will 11. कर्म इरना मेरा पूरा केंडाव बला कोई करना Ay बीजा द फैक्ट्री को नहीं क्या के लिए का कंट्रोलर गौड़ा गौड़ा बा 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 गौड़ा बा ए ಹುಡುಗಿಯೇ ಏನಮ್ಮವ ಚುಟು ಚುಟು ಎಲ್ಲಿ ಚುಟು ಚುಟು ಅಂತೈತಿ ನನಗ ಚುಮು ಚುಮು ಆತೈತಿ ಚುಟು ಚುಟು ಅಂತೈತಿ ನನಗ ಚುಮು ಚುಮು ಆತೈತಿ ಬೋದೆ ಬೇಲೆ ಬೋದೆ ಏ ಗೌಡ ನೀನೆಂತವ ನನ್ನ ಮಾಮನ ಮಗಳಿಗೆ ಹೋಗುದು ಎದುವರೆ ಅತ್ತಿಯೇ ರಿಂಗ್ ಟಾಂಗ್ ಓ ಟಿಂಟೋನ್ ಹಲೋ ಅಂದು ಹೆಂಗ್ ಗಣಸಿ ಬಾದರು ಅಂಜಿನೇರು ಯಾರ ಪುರ್ಸೇರ್ ನಮಗೆ ಪ್ರಣವ ಏನ ಪ್ರಣವ ಪಂಪ್ ನೀರು ಬರಂದಿಜ್ಜ ಅಪ್ಪಣ್ಣ ಫುಟ್ಬಾಲ್ ನೀರು ಉಂಡದುಲ ಫುಟ್ಬಾಲ್ ನೀರು ಇಜ್ಜ ಅಪ್ಪಣ್ಣ ಅಲ್ಪ ನೀರು ಇತ್ತನ ಮೈಪುದುಗ ನೀರ್ಲ ಇಜ್ಜ ಅಪ್ಪಣ್ಣ ಪಡ್ಕೆ ಅರ್ಪಣ ಪಡ್ಕೆ ಮೈಪುದು ಇಲ್ಲೇ
ಅಲ್ಲಯ್ಯ ಮೂಜಿಗಾಸ್ತೆ ಗೌಡೆ ಮೂಲೆ ಪಡ್ಕೆ ಅಂತೀನಿ ಏ ಗೌಡ ಮೂಲ್ ಪಡ್ಕೆ ಬರೀ ಏರಿ ನಮ್ಮೇರ್ ಬನ್ನಿಯಾ ಗಣೇಶ ನಿಕ್ಕೊಂದು ಪಂಡ್ರೆ ಮಾತಾಡ್ಕೊಂಡು ಮಾರ ಆಯ್ತು ಅಮ್ಮೇರ್ ಪಂಡ ಆಯ್ತು ಮಾರ ಪಂಡ್ರೆ ಮಾರು ಓ ಇತ್ತೆ ಕತೆ ಅಂಚನ ಯಾನು ಪಿರ್ಸಂದು ಎನ್ನದು ಎಕ್ಕರ್ದಿಂಚಿ ಕರ್ಪನಾಡ್ನು ಮಾರೆ ಇತ್ತೆ ಆಗಿ ಅಮ್ಮೇರ್ ಪಂಡ ಬೇಕೆ ನನ್ನದಲ್ಲೇ ಮುನ್ನೂರು ಹೋಯ್ತೆ ಹೋಗು ಒಂದು ನಿಮಿಷ ನಿಲ್ಬೇಡ ಹೋಗಿ ಪ್ಯಾಂಟೆಡ್ ತಗೊಂಡ್ ಬಾ ಅದೇ ಗಣೇಶ ಆಯಗೆಂಚಾಲ ಮರಳು ಮಾರ ನಿನ್ನ ಮಾಮನ ಮಗನ ವಾಣ ಬಂದ ಮರಳು ಮಾರ ಹೌದಾದ ಬನ್ಪಿನಿ ಓಯ್ ಎನ್ನ ಮಾಮನ ಮಗನ ಕತೆ ದಾದಂದು ಬನ್ಪಿನಿ ಆಳು ಮಲ್ಲ ಆಡು ಮರಲೇದಿ ಮಾಮು ಐದು ಮಲ್ಲ ಪೊಣ್ಣು ಮರಲೆ ಮುರಾಣಿ ಒಂಜಿ ಕತೆ ಬನ್ಪೆ ಕೇಳಲೆ ಮಾಮು ಉಂಡತೆ ಮುರಾಣಿ ಒಂಜಿ ಮೊಬೈಲ್ ವಿಡಿಯೋ ತುಯ್ನೆ ಐದು ಪಕ್ಕ ಉಂಡತ ಸೂಡಿ ಪಾಡ್ದಿನ ಪೊರ್ಜ ಒಂದು ತೂವರೆಜ್ಜಿ ಮುಸೊಂದೇ ಪೊಪ್ಪಿನಿ ಇತ್ತೆ ಒಂಜಿ ಕೆಲಸ ಅಲ್ಪಗ ಇರು ಬಲೆ ಇಡೆ ಮೂಲೆ ಉಂತ್ಲೆ ಅಂಚಿ ತಿರುಗುದುಂತ್ಲೆ ಎನ್ನ ಮಾಮು ಇರ್ನ ಸೂಡಿ ತೂದಿತ್ತೆ ಪೆರ್ಚಿಗಟ್ಟು ಎಡ್ ತೂಲೆ ಅಂಚಿ ತಿರುಗಿಲೆ ಇಂಚಿ ತಿರುಗೊಚ್ಚಿ ಮಾಮೂಲು ಲೆಪ್ಪೆ ಓಯ್ ಮಾಮು ಓರಪ್ಪಿದೆ ಬಲೆ ಅಯ್ಯ ಓಯ್ ಮಾಮು ಮಾರ್ಲಿ ಓಯ್ ಮಾಮು ಆ ಪೊರ್ಜ ಒತ್ತಿ ಅರ್ಜೋ ಪೊರ್ಜ ಒತ್ತು ಅರ್ಜೋ ಒಂದು ಕೆಪ್ಪೆದಿ ಪಿತ್ತೆ ಅಂಜ ಅವ ಅಂಜೋಂಬೆ ಅಂಜೋ ಅತ್ತಿಂಬೆ ಅಲೇ ಮತ್ತೆ ನೋಡ ಸ್ಟ್ಯಾಂಡರ್ಡ್ ಹೇಳುಂಟ ನನಗಳೇ ಪೇಪರ್ ತಂದೆ ಸೈಟ್ ಬೋತಿನೇ ಪ್ಯಾಂಪ್ಲೆಟ್ ಬಂದು ಪ್ಯಾಂಪರ್ಸ್ ಮಾತಾಡಿ ನಿಂಗೆ ಪ್ಯಾಂಪ್ಲೆಟ್ ಯಾರು ಪ್ಯಾಂಪರ್ಸ್ ಹೇಳ್ತಾರೆ ಕೇಳಿದ ನನ್ನ ಅಪ್ಪ ಹೇಳಿದ ಬೊಂಬೆ ಉಲ್ತು ಸಿಕ್ಕಿನ ಮಾರ ಇದ ಗಣೇಶ ಏನು ಓಟು ಕುಂತಿದೆ ಅಂದ ಇರ್ನ ಚಿನ್ನವೇ ಚಿನ್ನ ದಿಕ್ಕಲಂಬ ಬಂದುಲೆ ಯಾನಿ ಸರ್ತಿ ಓಟು ಕುಂತಿದೆ ಎನ್ನ ಚಿನ್ನ ದಿಕ್ಕಲು ದಿಕ್ಕಲ ಅಮೂಲ್ಯವಾಯಿನ ಮತನು ದಿಕ್ಕಲು ಬಾಡ್ಲೆ ಗೆಂದಲ ಬಂದುಲೆ ಗೆಂದಲೆ ಆಯ್ದಿ ಬಂದಾಂಡ ಅವೇ ದಿಕ್ಕೆಲ್ಗೂ ಮೆನ್ಬಾರ್ದು ಪತ್ತಲೆ ಓಟು ಪಾಡಿದ ಮಾರ ಓಯ್ ಕುಮಾರಣ್ಣ ಎನ್ನ ಓಟು ನಿಘಂಟೀರೆಗೆ ಎಚ್ಚರಾಲೆ ಬಂದುಲೆ ಎಚ್ಚರಾಲೆ ಲಕ್ಕಿಲೆ ಬಂದುಲೆ ಲಕ್ಕಿಲೆ ಲಕ್ಕಿಯಾರ ಅಡೆಗೆ ಪಡಿಕೆ ಮೇಯ್ತು ಚೆಪ್ಪುಲೆ ಈ ತಂಡಿದ ಓಟು ಪಾಡಿದ ಮಾರ ಓಯ್ ಎನ್ನ ಓಟು ಇರೆಗೆ ಬಂದುಲೆ ಯಾನಿ ಸರ್ತಿ ಓಟು ಗೆಂದೆ ಬಂದಾಂಡ ಇಲ್ಲಿ 20 ದಿನಗಳಿಗೆ ಇಲ್ಲಿ ಒಂದು ಕೊರ್ಪ ಹಾಗೆ 20 ದಿನಗಳಿಗೆ ಗಾಡಿ ಕೊರ್ಪ ಬೇರೆ 20 ದಿನಗಳಿಗೆ ಬೇಲೆ ಕೊರ್ಪ ಜೋಕುಲು 20 ದಿನಗಳಿಗೆ ಜೋಕಲ್ ಮಾರ್ತು ಕೊರ್ಪ
ಗಣೇಶ ಅದೇ ಕುಸಾಡು ಬಾತೇನ್ಯ ಒಂಜು ವೇಳೆ ನಾನು ಹೋಟೆಲ್ ಗೆಂದದು ಎಡ್ಡೆ ಬೇಲೆ ಮತ್ತೆ ಎಂದಣ್ಣಿಗ ನೀವು ದಾನ ಮಾಡ್ಬೋರಿಯಾ ಈರ್ಮಿನಿ ಹೋಟೆಲ್ಗೆ ಎಂದಿದೆ ನಮ್ಮ ಊರಿಗೆ ಎಡ್ಡೆ ಬೇಲೆ ಮಲ್ತಾರ ಬಂದಾಂಡ ತರಕಾರಿದ ದಿವಕರಣ್ಣನ ಅಂಗಡಿದ ಎದುರು ಮಲ್ಲ ಬ್ಯಾನರ್ ಪಾರ್ದು ಅವು ಪಟಕು ಪೂತ ಮಾಲೆನ್ ಪಾರ್ದು ಪುಷ್ಪಲೇನ ದೀಪ ಒಂಜು ವೇಳೆ ಬೇಲೆ ಮಲ್ದಿಜೆ ಬಂದಾಂಡ ಅವೋ ಪಟಕು ಗಂಧದ ಮಾಲೆ ಪಾರ್ದು ದೀಪ ದೀಪ ಅಯ್ಯೋ ಅಂತೂ ಇಂತೂ ನಮ್ಮ ಇಲ್ಲ ಬತ್ತು ಮುಟ್ಟಿಯ ಅವಂದು ಕರ್ಣ ಈ ನನ್ನ ನಮ್ಮಿಲ್ಲಡ ಪರ್ಮನೆಂಟ್ ಆದ ಕುಲ್ಲುನ್ಯಾಪ ಪಂಡ ಪಂಡ ಕರ್ನಾವೆಟ್ ಪೂರ್ಣ ಪುಣ್ಯಾಪ ಅದನ್ನ ಪೂರ್ಣ ಒಂದು ಮಾತ ನಿಜ ಆಪುಂಡ ಅತ್ತ ಒಂದು ಮಾತ ಕರ್ಣನ ಕನಾದೆ ಒರಿಂಡ ಒಂಜಿಲ ಗೊತ್ತುಜ್ಜಿ ನಿಜ ಆಪುಂಡ ಇಜ್ಜ ಬಂದು ಪನರಿಗ್ ನಮ್ಮ ಲವ್ ಮಲ್ಪುನು ಕರ್ಣ ಓಕೆ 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 ಕೂಲ್ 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 ತುಲ ಇತ್ತೆ ನೀಕ್ ದಾದ ಒಟ್ಟು ಬಂದು ದಾದಾ ಒಡು ಪಂಡ ದಾದಾ ಒಡು ಪಂಡ ದಾದಾ ಒಡು ಪಂಡ ಇತ್ತೆ ಈನ ಈ ಪಾಡ್ನಗೆರೆ ನೀನು ಒಚ್ಚೋಡ ಅಂಚ ಅತ್ತು ಈರ್ಲ ಯಾನ್ಲ ಎಲ್ಲ ಕಣ್ಣು ಮುಚ್ಚಿದು ಕಣ್ಣು ಮುಚ್ಚಿದ್ದು ಓಕೆ ಯಾ 1 2 3 ಕೌಂಟ್ ಮಾಡ್ಕೋ ರೆಡಿ ಆತಾ ಹಾ ರೆಡಿ ರೆಡಿ ಗುಣ ಒಂಜಿ ಗುಣ ರೆಡ್ ಮೂಜಿ ಪನ್ವಂತ ಕರ್ಣ ಮೂಜೆ ಅಬ್ಬಬ್ಬಬ್ಬ ಮೇಲನೆ ಮಕ್ಕಳ ಏನಿದೆ ಮಾಂಗಲ್ಯ ತಂತು ನಾನೇ ನವಜೀವನ ಹೇತುನ ಬಂದು 4 ಜನ ಎತ್ತದೆ 4 ದೊಂಪದಡಿತೆ ನಿನ್ನ ಕೆಕ್ಕೆಲಿಗೆ ಮೂಜಿ ಗಂಟು ಬಾಳು ಬಂದೇನಂಡ ಮೂಜಿ ಗಂಟು ನಿನ್ನ ಕೆಕ್ಕೆಲಿಗೆ ಒಂಜಿ ಗಂಟೆ ಮೇಲೆ ನಾಲಿಗೆ ಉರ್ಲು ಬರುವನಟ್ಟು ನನಗೆ ನಿನ್ನ ನಾಲಿಗೆ ಉರ್ಲು ಪಾಟೆ ಇದೆ ಬಿಡ ಬದು ಮದೆ ಬಾ ಬಾಲ ಕೂಲ್ ಡೌನ್ ಬರ್ಚಿತ್ ರಾಶಿ ಇಂದ ಒಂದು ನಿಕ್ಕು ಬರ್ಚೆ ಒಂದು ಎನ್ನ ಸಂಬಂಧದ ವಿಷಯ ಒಂದು ಎನ್ನ ಸಂಬಂಧದ ವಿಷಯ ಸಂಬಂಧ ನಿಕ್ಕೆಂಚಂಬೆ ಸಂಬಂಧ ಅಲ್ಲಿ ಎನ್ನ ಮಾಮನ ಮಗನ್ ಬೇ ನಿನ್ನ ಮಾಮನ ಮಗಲಂಡ ಅಲ್ಲನ್ನು ಪ್ರೀತಿ ಮತ್ತಿನ ಯಾನ್ ಮೇ ಪ್ರೀತಿ ಮಲ್ಪು ಏತ್ ಪ್ರೀತಿ ಮಲ್ಪು ಈ ಪ್ರೀತಿ ಮಲ್ಪು ಹಾಂಡ ಮದಿಮೆ ಈ ಬುಲೆಟ್ ನಾಗೆ ಮದಿಮೆ ನಿಕ್ ಮದಿಮೆ ಪಂಪಿನ 3 ಅಕ್ಷರದ ಪಾವಿತ್ರತನ ಗುರುಕ್ ತೆರಿಲ ಒಕ್ಕ ಮದಿಮೆದ ಬಗ್ಗೆ ಪಾತೇರಿ ಕೊಂಟು ಮದ್ಮೆದ ಪವಿತ್ರ ತೆರೆಯರೆ ಈ ಅಂಕ ಪಂಪಿನ ಅಗತ್ಯ ಹೆಚ್ಚಿಂಬೆ ಈ ಸುರುಟ್ಟು ನಿನ್ನ ಅಮ್ಮೆರಿಯರು ಬಂದು ತೆರೆಯೋ ಹಾಯ ಕೈ ದೆರ್ಪುಂದಾನಿ ಮೋಲ್ ಕೈ ತಡೆಪುಂದಾನಿ ಕೈ ದೆರ್ಪುನ ತುಂಬಚೂರು ಯೋಚನೆ ಮಲ್ಪು ಈ ಇಡಕ್ಕೆ ಬೇಲೆದಾಯಾದ ವೈದಿನಿ ಬೇಲೆದಾಯಾದ ಪುಲ ದಾದ ಬನ್ನಿ ಮದ್ಮೆದ ಪವಿತ್ರತೆ ಆ ಮದ್ಮೆದ ಅಕ್ಷರದ ಮೂಜಿ ಅಕ್ಷರದ ಅರ್ಥದೊಟ್ಟಿಗೂ ನಿಕ್ ಮಸಣ ಬಂಪಿನ ಮೂಜಿ ಅಕ್ಷರದ ಅರ್ಥನು ಒಟ್ಟಿಗೂ ತೆರಿಕೋವೆ ಅದ ಪುಣ ಆ ಏರ್ ಪುಣ ಆ ದಾದಾದ ಪಾತಿರೊಂದಿಲ್ಲೆ ಆ ನಿಕ್ ಸಂಬಂಧನ ಅದ ನಿನ್ನ ಮದ್ಮೆ ಬರೋದಿಲ್ಲೆ ಮದ್ವೆ ಹೆಂಗು ಗೊತ್ತಿಚ್ಚು ಅಂಡ ಆಯಿ ಎಂಕ ಸಂಬಂಧ ನಿಜ ಆಯಿಯನ್ನ
ಮಾಮನ ಮಗೆ ದಾದ ಪಂದುಲ್ಲ ಪೂರ್ಣ ಅಂದ ಕಾರಣ ಅಂಚ ಬಂದು ಆಯ ಎಂಕಲ್ಲ ಇಲ್ಲಡಿಚ್ಚೆ ಆಯಗ್ ನಮ್ಮ ಇಲ್ಲು ಎನ್ನ ಪೊಪ್ಪ ಅಂಚನೆ ಈ ದೈವಂತ ಉಂಡ ಆಪುಚಿ ಅಂಡ ಯಾನ್ ಮಾತ್ರ ಬೋಡುಗೆ ಇನ್ನ ಪಾತೆರದ ಅರ್ಥ ದಾದಂದು ಪನ್ಪಿನಿ ಕಾರಣ ಒಂಜಿ ದಿನ ಯಾನ್ ಪೊಪ್ಪ ಅಂಚನೆ ಮಾಮು ಮಾತೆರ್ಲ ಪೊರ್ಲುಡು ಒಟ್ಟಿಗೆ ಇತ್ತ ಆನಿ ಎನ್ನ ಬರ್ತ್ಡೇ ದಾನಿ ಮಾತೆರೆಲ್ಲ ವನಸುಗಳೆತ್ತಿದ್ದೇರು ಮಾತೆರೆಗ್ಲ ಏಬಲ ಎನ್ನ ಪೊಪ್ಪನೇ ವನಸ್ ಬಲಸುನು ಅಂಡ ಆನಿ ಮಾಮ ವನಸ್ ಬಲಸಿಯರು ಮಾತೆರ್ನಲ ವನಸಾಯಿ ಬೊಕ್ಕ ಎನ್ನ ಮಾಮು ಪುಲ್ಲಿಯರು ಎನ್ನ ಮಾಮುಗು ಪೊಪ್ಪ ವನಸ್ ಬಲಸಿಯರು ಆನಿದ ದಿನ ಪೊರ್ಲುಡೆ ಪೋಂಡು ಅಂಡ ಮನದಾನಿ ಲಕುದು ತೂನಗ ಲಗತ್ತುನ ದಾದಾಂಡಿಯ ಎನ್ನ ಮಾಮು ಪಂಡ ಬುಲೆಟ್ ನಾಗನ ಅಮ್ಮೇರು ತೀರ್ದಿತ್ತು ಎನ್ನ ಪುಪ್ಪ ವಿಷಪಾರ್ದ ಕೆರಿನಿ ಪನ್ಪಿನ ಅಪವಾದ ಬತ್ತಡು ಆಂಡಲ ಬುಲೆಟ್ ನಾಗೆ ಎಂಕಲ್ ಒಟ್ಟಿಗೆ ಇತ್ತೆ ಎನ್ನ ಪೊಪ್ಪ ಮಾಮನ ಆಸ್ತಿನ ಪೂರ ಬುಲೆಟ್ ನಾಗನ ಪುದರಿಗು ವಿಲ್ ಮಲ್ಪರಿಗು ಬಂದು ಲಾಯರ್ ನಡಿಗೆ ಪೋಯರು ಅಲ್ಪ ಪೋದು ತೂನಗ ಅವು ಆಲ್ರೆಡಿ ಬೇತೆ ಕಲ್ಲ ಪುದರಿಡಿತ್ತನು ದಾದ ಪನ್ಪ ಪೂರ್ಣ ಪನ್ಪೆಗೆ ಏನು ಕಾರಣ ಆ ವಿಲ್ ಬೇತೆ ಏರ್ನ ಪುದರಿಡಿತ್ತದುಂಡಲ ಇನಿ ಈ ಬುಲೆಟ್ ನಾಗೆ ಎಂಕಲೊಟ್ಟಿಗಿತ್ತದುವೇನಾ ಧಾನ್ಯ ಅಂಡ ಅವು ಇಲ್ಲಿತ್ತೀನಿ ಬೇತೆ ಏರ್ನ ಪುದರಿಡ್ಲ ಅತ್ತು ಎನ್ನ ಪೊಪ್ಪನ ಪುದರಿಡೆ ಪಂಡ ಧರ್ಮೇರು ಅಂದು ಎನ್ನ ಪೊಪ್ಪನ ಪುದರಿಡೆ ಆ ನೀರ್ದು ಬೊಕ್ಕ ಬುಲೆಟ್ ನಾಗದು ಎನ್ನ ಪೊಪ್ಪಂತುಂಟ ಆಪುಜಿ ಅಂಚನೆ ಆ ಇಲ್ಲ ಆ ನೀರ್ದು ಬೊಕ್ಕ ಈ ಇಲ್ಲ ಅಡಿಚ್ಚೆ ಅಂಡ ಯಾನ್ ಮಾತ್ರ ಬೋಡುಗೆ ಇಂಚಿನ ಬೇಲೆ ಧರ್ಮೇರು ಇಚ್ಚಿ ಎನ್ನ ಪೊಪ್ಪ ಖಂಡಿತ ಇಂಚ ಮಲ್ದುಜೇರು ಮಾಮ ತೀರಿ ನೆಡ್ದು ಬೊಕ್ಕ ಆರೆ ರಾತ್ರಿ ವನಸ್ ಮಲ್ಪುನನೆ ಬುಡಿಯೇರು ಮಾಮನು ಕೆರ್ನಿಯ ಅಪವಾದ ಅರ್ನ ಮಿತ್ತು ಬತ್ತಂಡ ತಾ ಬಂದು ಆರು ಸುಸೈಡ್ ಮಲ್ಪರೆಗ್ಲ ಪೋದಿದ್ದೆ ದಾದ ಪನ್ಪ ಪೂರ್ಣ ಅಂಚಂಡ ನಿನ್ನ ಮಾಮು ತೀರ್ನಿಂಚೆಯ ಅವೇ ಗೊತ್ತು ಊರ್ದಕ್ಕಲ್ಲ ಕಣ್ಣಡು ಎನ್ನ ಪೊಪ್ಪ ವಿಷಪಾರ್ದು ಕೆರಿನಿ ಪಂದು ಡಾಕ್ಟರ್ನ ರಿಪೋರ್ಟೆಡ್ ಫುಡ್ ಪಾಯ್ಸನ್ ಪಂದುಂಟು ದಾದ ಪೂರ್ಣ ಒಂದು ಕೇನರ ಮಾತ್ರ ವಿಚಿತ್ರವಾದುಂಡು ನಿನ್ನ ಮಾಮು ರಾತ್ರಿ ಒಣಸ್ ಮಲ್ತಿ ಬೊಕ್ಕ ತೀರಿಯರು ಪಲ್ಪ ನಿನ್ನ ಮಾಮು ತೀರ್ನೆ ಮಂಡೆ ಬೆಚ್ಚಡು ನಿನ್ನ ಬೊಪ್ಪ ಸುಸೈಡ್ ಮತ್ತೊಂದು ಪೋಯರು ಪನ್ಪ ಅವ್ವಾಯಿ ಬೊಕ್ಕ ಡಾಕ್ಟ್ರಿನ ರಿಪೋರ್ಟೆಡು ಫುಡ್ ಪಾಯ್ಸನ್ ಉಂಡು ಪನ್ಪ ಒಂದು ಪೂರ ದಾದನಿಕಲ ನಡ್ತೊಂದು ಒಂದು ದಾದನಿಕಲ ಜೀವನ ಕರ್ಣ ಒಂದು ಜೀವನ ಅತ್ತು ಜೀವನ ಪನ್ಪಿನ ಚದುರಂಗದ ಆಟ ಕರ್ಣ ಎಂಕೊಂಚಿ ಪಾತೆರ ಕೊರ್ಪರ ದಾದ ಪನ್ಪುಣ್ಣ ಈರೇನನು ಮದ್ಮೆ ಅದು ಎನ್ನ ಬಾಳ ಸಂಗಾತಿ ಆಪ ಪಂದು ಈ ಆತ್ಕಿಂಜ ವಿಷಯ ದೇ ಪುಲ್ಪುವ ತುಲ ಯಾನು ಮದ್ಮೆ ಪಣ್ಣಾಂಡ ಅವು ನಿನ್ನನ್ನು ಮಾತ್ರ ನಿನ್ನನ್ನು ಬಿಡ್ದು ಬೇತೆ ಎರೆನ್ನ ಮದ್ಮೆ ಅಪ್ಪುಜಿ ಬೇತೆ ಎರೆನ್ನ ಮದ್ಮೆ ಅಪ್ಪುಜಿ ಕೈ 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 ಕೆಂಬ ಕೈ ಮುಂದು ವೇಸೂರು ನಾನಾ ಮೀನಿ ಕೈ ಟಚ್ಚಾಂಡಿ ಬಲ್ತ ಕೈಯಿಂದ ಕಟ್ತಿದ್ದು ತತ್ತ ಕೈ ಬರೋಣ ತಾನೇ ಸೌಂಡ್ ಬರ್ರೆ ಬಲ್ಲಿ ಗಾಂಧೆ ತುಪ್ಪ ನಡಪದೇಳ ಮೂಲಂಜಿ ಹೊಸ ಬೊಬ್ಬು ಶುರುವಾತಂಡೆ ಹೊಸ ಪ್ರೀತಿ ಪ್ರೇಮ
ಇಡೀ ಲೋಕಡೆದ ಅಂತಿನ ಬೇತೆರೇಲತ್ತು ತಗೆದಂಗಡಿಗೆ ಅವು ಅಕಲಗಳ ಗೊತ್ತುಚೆ ಅಂಡ ಎಂಕು ಗೊತ್ತುಂಡು ಎತ್ತ ಒಟ್ಟುಗು ಆ ಧರ್ಮರಾಯನ ಬೊಂಬಾಯಿ ನಡತಿನ ಗುಟ್ಟುನು ರಟ್ಟು ಮತ್ತಂಡ ಒಕ್ಕ ಗೇಮ್ ಫಿನಿಶ್ ಗೊಬ್ಬು ಕಾಲಿಗೊಬ್ಬತ್ತೆ ಚೌಕ ಕೋಣೆದುಲೈ ಚದುರಂಗದ ಗೊಬ್ಬು ನಾನೇ ದುಪ್ಪರಿ ಗೋಯಿನಾಯ ಕೂಡ ಬೀರ ಬತ್ತೆ ಬಂದ ಮಂಡ್ಯ ಬೆಚ್ಚ ಖರ್ಚಿ ದಿನೋಲ ಖರ್ಚಿ ಬಂದಾಗ ರಪ್ಪ ನೆನಪಾಣಿ ಹ್ಯಾಂದಾಯ ಎನ್ನ ಕಾಸಿನೇ ಖರ್ಚಿ ಮಲ್ಪೋದು ಉಂಡತ್ತ ದೈವಡ ಬೋಡಿತ್ತಿನಾತೆ ಹೈಕದಾಲ ಖರ್ಚಿಂಡ ಇಚ್ಚಪ್ಪ ಖರ್ಚಿ ಎಂಕತ ಎನ್ನೊಮ್ಮೆರು ಮಂದಿನತ ಏರೇರ್ ತಾಯತಿ ನೋಡು ಖರ್ಚಿಗೆ ಬೋಡಿಕ್ಕಿನಾತಿಯಾವ್ ನನ್ನ ಫಾರಿನ್ ಟೂರ್ಗೂ ಬೋಡಂಡ ಉಂದತ್ತ ದೈವದ ಕೊಳ್ಳಿ ಬಂಗಾರಿ ಎಗ್ಗದಾಯ ಮಂಡ್ಯ ವೆಚ್ಚ ಬೇತೇರ್ಲ ಮಲ್ದಿನತ್ತು ಎನ್ನಮ್ಮೇರು ಮಲ್ದಿನ ಓ ಮಾರಿ ನಾದಪ್ಪ ನಾದ ನಿನ್ನ ಕತೆ ಅಲ್ಲ ದೈವಡ ಕುಸಲ್ ಗೊಬ್ಬಡ ಕೈಕಾರು ಪೋವು ಇನ್ನ ಚಪ್ಪಿದ ಮದ ಪೊಲಿದ ಪೋವು ದಾನೆ ದಾನಿಬೆ ಸಯ್ಯರ ಬನಗ ನೀಕೊಂದು ಪುರ ಬೋಡ ದಾದ ಬನ್ನಿ ಕೈಕಾರು ಪೋವು ಅತ ತುಕ ಬೋಡಿ ಮುಂದೆ ಕಾರಡು ದೈವದ ತಟ್ಟೆಗೂ ದೊಂಕುದೆ ತುಕ ಪೋಲಿಯಡ್ಮೆ ನಿನ್ನ ದೈವ ಉಂಟುಡ ಕೊಡ್ಚಿ ಮುಂದೆ ಉದಯ ಕೈಟ್ ತುಕ ದೈವದ ಕಾಣಿಕೆ ಡಬ್ಬಿನ ಗೆತ್ತೆ ಪೋಲಿಯಡ್ಮೆ ಒಲಿದಜೆ ಓಣ್ಮೆ ನಿನ್ನ ದೈವಗೆ ದೈವ ಅಂಚೆ ದೈವ ಉಪ್ಪುಣ್ ಬಂದಾಂಡ ಆನಿಯನ್ನ ಅಮ್ಮೇರನ್ ಬದುಕದೊಡತ ಬದುಕದಜಿ ಅಜ್ಜಂಡ ದೈವ ಇಚ್ಚಿ ಮುಂದುವೆ ಸುರು ದಾದ ಬನ್ನಿ ಕೈಕರ್ ಪೋ ಸಯ್ಯರ ಬೋನಗ ನಿನ್ನ ಜೋಕುಲ್ ಬಾಡ್ನೆ ನುಪ್ಪು ಬಾಯಿ ಕೊರ್ಪಿನ ನಿಕ್ಕ ಎಂಕ್ ಬುದ್ಧಿ ಬಂದ್ರೆ ಬರ್ಪಿನ ಅಗತ್ಯ ಇಚ್ಚಿ ಮುಂದುವೆ ಸುರು ಮುಂದುವೆ ಲಾಸ್ಟ್ ನಾನಮಿನಿ ಬತ್ತಡ ನಿನ್ನ ಕೈಕಾಲು ಸ್ವಲ್ಪ ಲಗ್ನ ಓ ದೈವ ಇಂಚಿನಕ್ಲೆಗ ನಿನ್ನ ಸತ್ಯದ ಕಾರ್ಮಿಕ ದಾದ ಪಡೆದು ಏ ತೋಜದು ಕೊರೋಡಪ್ಪ ಏ ತೋಜದು ಕೊರೋಡು तेरी बोली सूरत है कितनी
कितनी भोली कोयल सी तेरी बोली सूरत है कितनी भोली मैंने तेरे गजरारे होठ तेरे अंगारे तुझे देख के दिल मेरा खोने लगा बातों में तेरी सरगम छन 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 मन को लुभाए प्रीतम छन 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 रंग तेरा रंगीला तू है छल छबीला तुझे देख के कुछ मुझे होने लगा Puji kasta ya. Ani be paraban pujeng kerpana be. Hah? Paraban pujeng kerpana. Ayo. ಇದು ತಂಡಸ್ ಮತ್ತು ದಾಲಮಲ್ಲಿ ತಂಡಸ್ ಮತ್ತು ದಾಲಮಲ್ಲಿ ಹೇಗೌಡ ನಮ್ಮ ಇಲ್ಲಡೂರಿ ಉಲ್ಲಿ ಎನ್ನಾರು ಅದೇ 1 ಗಂಟೆ ಆಂಡು ಬೆಂದೂರ್ಬೋದು ಹಾಲಕಟ್ಟು ದಾದ ಮಲ್ಪೆಂದು ಗುತ್ತುಜ್ಜಿ ಎಂಕೊಂಜಿ ಚಿಂಗರಿಡ ಪನ್ನೊಂಜಿ ಕ್ಯಾಮರಾ ಪಾಡು ದಾದ ಮಲ್ಪೆಂದು ತೂಡಂಗೆ ಅಯ್ಯೋ ಏ ಅತ್ತುಂಡೆ ಐಕೆ ಬಂತೀನಿ ಪರವನಕುಲು ಇತ್ತನೆ ಇಲ್ಲಡುಂಡತ್ತ ರಡ್ಡು ಬೆಂದು ತಂಡರ್ ಬೋರ್ಡ್ ಎಂದು ಬೆಂದೂರು ತಂಡಸ ಬೋರ್ಡು ಬಂಡದು ಹಿಜ್ಜಾಂಡ ಏನಂಚಿನ ಪರಬೆರ್ನ ಕಲ್ಲ ಕೈ ಕಾಡು ಬೋಪಿ ನಂದಜಿ ಮಾರ ಅಯ್ಯೋ ಕಂಟ್ರೋಲ್ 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 ಪಟ್ಕೆ ಬಂದು ತಾಳವಲ್ಲಿ ಪಟ್ಕೆ ಬಂದು ತಾಳವಲ್ಲಿ ಮಾರ್ರೆ ಅವೇನೇ ಶಬ್ದ ಶಬ್ದನ ಅವು ಅರ್ಧ ಬಡ್ಕೆ ಮೂಲೆ ಬೋಟ್ ಆದ್ರೆ ಓಟು ಒಂದು ನಿನಗೆ ಅರ್ಧ ಬಡಿಕೆ ಮೂಲೆ ಮೈತು ಬೋಟ್ ಶ್ರೀ ಗಣೇಶಣ್ಣ ಎಂತವ ಪಡಿಕೆ ಅಂದ್ರೆ ಎಂತ ಪಡಿಕೆ ಅಂದ್ರೆ ಪಾನಕವ ದರ್ವೇಸಿ ಅರ್ಧ ಬಡಿಕೆ ಮೂಲೆ ಮೈತು ತುಲೈ ಬರ್ತೇ ಗಣೇಶಣ್ಣ ಎಂತವ ದರ್ವೇಶ್ ಅಂದ್ರೆ ಏನ್ರಿ ದರ್ವೇಸಿ ಅಂದ್ರೆ ದನಿಗಳ ಓ ದರ್ವೇಶಿ ಬಂದರು ದರ್ವೇಶಿ ಬಂದರು ದರ್ವೇಶಿ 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 ನಿನ್ನ ಅಪ್ಪ ಗಣೇಶ ನಿಖಲ್ನ ಬೆಂದಿರುಳು ಮಾರ ಒಂಜಿ ಮುಚ್ಚಳ ಲೆಚ್ಚಿ ಮಾರ ಐತಿ ಐಕ್ ಪರಿನ ಚಟ್ಟಿ ಕಟ್ಟದ ಮಾರ ಐಕ್ ನಾಲ್ ಹೊಟ್ಟೆ ಅವು ಅವೇನತ್ತಿ ಅವೇನ ಮಾವನ ಅಲ್ಪ ಬಲ್ಲ ರಾಜಿರುದಿನತ ಅವೇನ ಓಯ್ ತಾಯಿಗೆ ತೆಲ್ಪುನು ನಿನ್ನ ಅದು ನಿನ್ನ ಮಾಮುಂದನೇ ಅವಲಿ ಮಾರ ಮಾಮುಂದ ಚಟ್ಟಿ ನಾಲ್ ಹೊಟ್ಟೆ ನಿನ್ನ ಚಟ್ಟಿನ ಹೊಟ್ಟೆ ಅಂತ ಜಾಗ ಐತಿ ಪಾಕಿಸ್ತಾನ ಐಕ್ಯ ಬಾಂಬ್ ಕಾಣುತ್ತಿದ್ದೀರ ಅಂದೆ ಯಾನೊಂದು ಚಟ್ಟಿನ 1947 ತಂದೆ ಎಂಚ ಗೆತ್ತಂದಿನ ಅಂಚನೆ ಉಂಟವು ಅವೆಂಚೆ ಬಲವಾದ ಕಾರಣ ಉಂಡಿಯಾ ಅಂಚಿನ ಕಾರಣ ಏನೇ ಯಾನ ಆನಿರ್ದಿ ನೀವು ಚಟ್ಟಿ ಪಾಡ್ದಿನ ಅದೇ ಆನಿರ್ದಿ ನಿಮಿಟ ಚಟ್ಟಿ ಪಾಡನೇನೆ ತಿರುಗುನ ಪಾಡ್ದಪ್ಪ ಎರ್ನ ಗೌಡನ ಏ ಗೌಡ ನಿನ್ ಚಡ್ಡಿ ಹಾಕುದಿಲ್ಲವಾ ಇಲ್ಲ ರೀ
ಯಾಕ ನಾನು ಚಡ್ಡಿ ದರ್ಬೇಸಿ ಆಗ್ತಾವನ. ದರ್ವೇಶಿ ನಿನ್ನ ಅಪ್ಪ ಅತ್ತೆ ಉಮೇನ ಬಿಸ್ನೆಸ್ ಲಾಯ್ಕೊಂಡು ಅವು ಪೂರ ಬಿಟ್ಲೆ ಓಯ್ ಕುಮಾರಣ್ಣ ಇದೆ ಬಲೆ ಇರೊಂದು ವಿಷಯ ಗೊತ್ತುಂಡ ನಮ್ಮ ವಿರೋಧ ಪಕ್ಷದ ಜಯರಾಮೇರುಂಡದ ಪೊರ್ಜೋಲೆನ್ ಪೊನ್ಮಿಲೆನ್ ಪೂರ ಪಾಡೊಂದು ಓಟು ಪ್ರಚಾರ ಬಂದುಲೇರಿ ಇಂಚಿ ನಮ್ಮ ಟಿತ್ತಿನ ವಿರೋಧ ಜವನೇರು ಪೂರ ಅಂಚಿ ತಿರುಗಿದೇರಿ ನಂಗೆ ಓಲು ಪೊಂಜೋಲು ತಿಕ್ಕಿರುಂಬೆ ನಮ್ಮ ಪೊಂಜೋಲು ಪೂರ ಸಂಸ್ಕೃತಿದ ಪೊಂಜೋಲು ನಮ್ಮ ಜಾಗ ಮೇಲಗಟ್ಟೆ ಬರ್ಪರಂಬೆ ಅಂದೆ ಅವಳ ಎಂಕ್ಲ ಗೊತ್ತಂದಿಚ್ಚಿ ನಮ್ಮಡ ಪೊರ್ಜೋ ಪೊನ್ನುಲು ಇಚ್ಚೇಡ ನಾನಿಗೆ ಕಡೆ ಪಕ್ಷ ಒಂಜಿ ಏನ್ ಸಾಂಡಲ ಪಾಡ್ಪಾಗಿ ಅಲ್ಲ ಇದು ಬೇಸಾಯ ಪಾಡ್ಪಾನುಂಬೆ ಎನ್ನಕಲು ಉಪ್ಪುನು ಬಂಡ ಈಲ ಗೌಡೆಲ್ಲ ಮಾತ್ರ ಒಕ್ಕ ಪೂರ ಓಟು ಮಾಡುವರು ಪ್ರಚಾರ ದಿಕ್ಕೆ ಓಯ್ ಈರ್ ಮಂಡೆ ವೆಚ್ಚ ಮಲ್ಪರ್ಚಿ ನಮ್ಮಡ ಗೌಡಿ ಅಲ್ಲೇತ ಗೌಡಗೆ ಏಸ ಮಾಡ್ಬಾಗ ಸೂಪರ್ ನೆನಪು ಅಯ್ಯ ಈ ಗೌಡಕ್ ತುಳಿಲ ಬರ್ಪಿದೆ ಏ ಕಲ್ಪೇನ ಮಾರೆ ಏ ವಯ್ಯಾರದಲ್ಲಿ ಪಾರ ಓಯ್ ಮಾಮೋ ಓಯ್ ಮಾಮೋ ಅಲ್ಲ ಅವನು ಕರ್ಣ ನಮಕಿನಿ ಮಸ್ತ್ ಖುಷಿತ ದಿನಯ ಈ ತುಳುನಾಡು ಮಲ್ಲ ಪರ್ಪ ಪಂಡ ಅವು ದೀಪಾವಳಿಗೆ ಇಂಚಿನ ಪವಿತ್ರವಾದ ದಿನನು ನಮ್ಮ ಬದುಕಡು ಕವಿದಿನ ಕತ್ತಲೆಯನ್ನು ದೂರ ಮಲ್ತುದು ಭವಿಷ್ಯದ ಜೀವನ ಪಂಪಿನ ನಮ್ಮ ಬೊತ್ತಾಯಿನ ತುಡರ್ದ ಲಕ ಇಂಚನೆ ಬೆಳಗವನ್ನು ಇಟ್ಕೊಡು ಪಂಪಿನ ಕೊರ್ಪಿನ ಸಂದೇಶನೇ ಈ ದೀಪಾವಳಿ ಕರ್ಣ ಇನ್ನಿತ ಈ ಖುಷಿತ ಸಂದರ್ಭಗಳು ನಿನ್ನ ಬಾಯಿಡ ರಟ್ಟು ಪದ ಬತ್ತನ್ ಬಂದಂಡ ಈ ದೀಪಾವಳಿಗೆ ನನಾತ್ರ ಅಂಗಿಯರುಡಿಯ ಇಜ್ಜಿ ಏಕ ಪದ ಪುರ ಬರ್ಪುಜಿ ಇಜ್ಜಿ ಡ್ಯಾಡಿ ಐ ಸುಳ್ಳು ಬನ್ಪಿನಿ ಕಾಲೇಜ್ ಶೋಕ ಪದ್ಯ ಬನ್ಪೆ ಕರ್ಣ ನ್ಯಾಯಿಗೆ ನಾಚಿಗೆ ಮಲ್ಪುವ ನಿನ್ನ ಬಾಯಿಡ ರಟ್ಟು ಪದ ಪನ್ನ ಬಾರಿ ಶೋಕ ಹಾಕುದು ನನ್ನಾತ್ರ ಅಂಗಿಯರುಡು ಬಂಡೆಕ ಅಗಲೆಲ್ಲ ಲೆಪ್ಪೆ ಕುಮಾರ ಏ ಮಲೆ ಪುರ ಓಲರಿಯ ಗೌಡ ಸಿಂಗಾರಿ ಬಲ I'm
ಎತದಾಂತಿ ಜೀವನ ನಮ್ಮ ಆವಡು ಬೊಂಬುದ ಈ ಪರ್ವ ಬರೊಂದುಪ್ಪಡು ಆ ಬೂಲಿಟ್ಟೆ ನಮ್ಮ ನಂಬು ನಿನ್ನೆ ನಂಬಡು ಸುರು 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 ಕಟ್ಟಿ ಇನ್ನಿ ಇಜ್ಜಿ ದಲ ಅಟಿ ಬೊಲ್ಪುದ ಈ ಪರ್ಬೊಡಿಟಿ ಒಟ್ಟು ಸೇರ್ತು ಗಡಿಬಿಡಿ ಏ ಡಮಾರ್ ಏ ಡಮಾರ್
ಎಂಟ್ರಿಲ ಸೂಪರ್ ಐಕ ತಕ್ಕಂದಿನ ಪ್ರಶಾಸರ್ನ ಮ್ಯೂಸಿಕ್ ಸೂಪರ್ ಐಕ ತಕ್ಕಂದಿನ ಸಮಯ ಸಂದರ್ಭ ಸನ್ನಿವೇಶ ಮಾತ ಸೂಪರ್ ಧರ್ಮ ಅಂದುವೆ ಈ ಕುಸಿತ ಸಂದರ್ಭ ಸನ್ನಿವೇಶನು ಚಿತ್ರ ಮಲ್ತು ಮಾಡಿ ಅಥವಾ ಹರಿಹರ ಹರಿಹರ ಹರೋಹರ ಚಿತ್ರ ಪಂಪಿ ಪುದರ್ನು ಪದನು ಪಂಡ್ರ ಪಾರಿಲ ಇಕೊಂಡುವೆ ಧರ್ಮ ನಿನ್ನ ಕೋಪ ಗರ್ವ ತಂಕ ಮಾತ ತುಂಬದ ಲೆಕ್ಕನೆ ಉಂಡ ತಂಬೆ ಅವು ಏರು ಪಪ್ಪ ಆಯುಧ ಮರಲೇರ್ಲಿಕ್ಕೆ ಬಾತಿರುವುದಿಲ್ಲ ಮರ್ಲೆ ಹರಿಹರ ಮರ್ಲೆ ಅಂದ್ಯ ಅಂದ್ಯ ಮರ್ಲೆನೆ ಮರ್ಲುನ ಮರ್ಲೆತ್ತ ಮರ್ಲು ಪತ್ತವನ ಮರ್ಲೆ ಅಂದ್ಯ ಯಾ ನಿತ್ಯ ಮಣಿಪಂದ ಕುಲ್ದೆ ಇತ್ತ ಈ ಧರ್ಮರಾಯ ಬಾಯಿ ಬಿಡಿಯ ಬಂದಂಡ ನಿನ್ನ ತಿಗಲೆಡ್ತಿನ ಚಾಪಿ ಜಾತದ ಕೈಕರ್ ಕಲೆ ನಡಾವೋ ಧರ್ಮ ಎಂಗಿಲ ನಿಂಗಿಲ ವಾಸ ಸಂದಲ ಇದ್ದದಾಂತಿರ್ಕು ಆಂಡ ಈ ಆನಿಮಲ್ತಿನ ಸಂಬಂಧ ಮಗ ಹರ್ನ ನೀರ್ಕನ ಮಗ ತನಿಕೊಲೆ ಒಂಜಿ ವೇಳೆ ಲಕ್ಕುಜೇ ಪಂಗಾಂಡ ಮಗೆ ಕಲಾ ಹರಿಹರ ಹರಿಹರ ಹರೋ ದಾದಂಡನಿ ಆ ಏನು ಆಯ್ ದಾದಾದ ಪಾತ್ರೆ ಎಂಗೊಂಜಿ ಅವಕಾಶ ಕೊರ್ಲೆ ఆయన ಕತೆ ಯಾಂತು ಅನ್ವೆ ಬುರ್ಚಿ ఆయన ವಿಷಯ ನಿಗಲು ಬುರ್ಚಿ ಯಾಂತು ಅನ್ವೆ ತನಿಕೊಲೆ ಏನ್ ತಪ್ಪೇನು ಜರ್ ಬಂದಂಡ ಯಾನೊಂಜಿ ಪಾತ್ರೆ ಬನ್ನೋಲಿ ದಾದ ಸಂತ ತನಿಕೊಲೆ ಇಲ್ಲಡು ದಾದ ಮಾತ್ರ ನಡ್ತೊಂದುಂಡು ಏರೆಗ್ ಏರು ದಾದೋಡು ಒಂಜಿಲ ಅರ್ಥ ಹೊಂದಿತ್ತು ತನಿಕೊಲೆ ಎರ್ದು ತುಂಬ ಇರು ಧರ್ಮರಾಯರಾದಿತ್ತಾರೆ ಆದಿತ್ತಾರೆ ಹರಿಹರ ಹರಿಹರ ಹರೋಹರ ಆದಿತ್ತರೇ ಅತ್ತು ಪುದರ್ವಿನಿ ಬದಲಾತಂಡೆ ಬಂದಿರ್ನ ಪ್ರಶ್ನೆ ಅತ್ತೆ ಶಾಂತಮ್ಮ ಅದು ಎನ್ನ ಅಕ್ಕನ ಬುದರ್ ನಿಕ್ಕೆಂಚ ಗೊತ್ತು ಅಯ್ಯಯ್ಯಯ್ಯಯ್ಯಯ್ಯಯ್ಯಯ್ಯ ನಿನ್ನ ಅಕ್ಕನ ಬುದರ್ ಮಾತ್ರ ಅತ್ತುಮೆ ನಿನ್ನ ಬುದರ್ಲ ಹೆಂಗ್ ಗೊತ್ತು ಆನಿ ದ್ವಾಪರ ಯುಗದ ಕರ್ಣೆ ಆಯಾದಿತ್ತುಂಡ ಈ ಕಲಿಯುಗದ ಕರ್ಣೆ
ಕರುಣಾಮಯಿ ಕರುಣೆ ಅಂತ ಉದಾರಿ ಅತೀರಿ ಇರ್ ಏರಿಯೇ ಹೊರ ಮನೆ ಬಂದ ಗುಲ್ವರ ನನ್ನರ್ದು ಬಿತ್ತ ಆಯಡಾಡು ಏನಡಾಡು ಒಂಜಿ ಪ್ರಶ್ನೆ ಕೇಳಿಯರ್ ಬಂದಂಡ ಈ ಧರ್ಮದೇವದ ಬಿತ್ತ ಆಚಂಡು ನಡಪ್ಲೇ ಪೂರ ಬಲೆ ಹರಿಹರ ಧರ್ಮ ಹರಿಹರ ನಿನ್ನೆ ಎನ್ನ ಸಂಬಂಧ ಬಂದು ಇಲ್ಲದಗಲಿ ರೇಗಲ ಗೊತ್ತುಚಿಯ ಈ ನನ್ನ ಈ ಇಲ್ಲಗ ಬರ್ನಗ ಎನ್ನ ಪಗೆ ಮಾಡಿಯ ಬತ್ತದು ಎನ್ನಡ ಗಲಾಟೆ ಮಲ್ಪಲಕ್ಕನೆ ಬರೋಡಿಯ ಹರಿಹರ ಧರ್ಮ ಈ ದಾಲ ಟೆನ್ಷನ್ ಮಲ್ತು ನೋಡ್ತೀಯ ಇಂದ ಯಾ ನಿಕ್ ಸುರುಕೆ ಬಂತೆ ನಿಕ್ ಏನಡ್ದಾಯಿನ ಸಹಕಾರ ಮಾತೆ ಏನು ಮಲ್ಪುವೆ ಬಂದು ದಾಲ ಟೆನ್ಷನ್ ಮಲ್ತು ನೋಡ್ಚಿ ಮಾತ ದೈವದಲ್ಲಿ ಇಲೆಂಬೆ ಆಂಡ ಧರ್ಮ ನಿಕ್ಕು ಎಂಕು ತೆರಿಯಂದಿ ಲೆಕ್ಕ ಒಂಜಿ ಅಚಾತುರ್ಯ ನಡೆದನು ಅವಲ ನಿನ್ನ ಇಲ್ಲಡೆ ಎನ್ನ ಇಲ್ಲಡು ದಾದಂಡ ಹರಿಹರ ದಾದಂದು ಬಂತೀನಿ ಧರ್ಮ ಅಲ್ಲ ಇಂಚುವಲ ಒಂದು ಶಾಂತ ಒಂದು ಬುಲೆಟ್ ಹಾಕಿ ಒಂದು ಕರ್ಣ ಹರಿಹರ ಎಂಕೊಂಜಿ ಭಾಷೆ ಕೊಡ್ಪನ ಎಂಕು ನನ್ನ ಈ ಇಲ್ಲಡು ಒಂದೆದ ದಿನರುಣ ನನ್ನ ಇಲ್ಲ ಬಿಡ್ತು ಪೋಡೆ ಹಾಕೊಡು ಏನ್ ನಾನು ಇಲ್ಲ ನಸೊಂದು ಪೋಪಿನಗಳು ಬರ್ಪೇರು ಅದಕ್ಕೆ ಪೋಡೆ ಅಪೇಯ ಇದಾಲ ಟೆನ್ಷನ್ ಮಲ್ಕೊಡ್ತಿ ಯಾನು ಉಳ್ಳೆ ಬಂಡೆತ್ತ ನಿಕ್ ಧರ್ಮ ಮಾತ ದೈವದ ಆಟ ಮೇಲ್ತು ದೈವದ ಆಟ ದಾದ ಆಟನ ದೇವರು ಜೀವನು ಕಷ್ಟ ಸುಖ ಬಂದು ಗೊಪ್ಪೀರು ಅಂಡ ಎನ್ನ ಜೀವನಡು ಚದುರಂಗದ ಆಟಗೆ ಗೊಪ್ಪೀರತಯ ಮಂಗರನ್ನ ತೊಟ್ಟಿಲಿಡು ಕುಂಚದ ಬಾಲೆ ಉಳ್ಳೆನ್ನ ಕುಂಚಲಿಡು ಕಲ್ಲದ ಬಾಲೆ ಉಳ್ಳೆನ್ನ ಕುಂಚಲಿಡು ಕಲ್ಲದ ಮಾಲೆ ಮಾಯ ಕಂದ ಉಕ್ಕೇಲಿಡು ನಿಂತಿರುದ ಜಲಕ ಧರ್ಮದ ಜಿಡಲ್ಪ ಕನನೀರ ಮಲಕ ಧರ್ಮದ ಜಿಡಲ್ಪ ಕನನೀರ ಮಲಕ ತೊಟ್ಟಿಲಿಡು ಯಾನೊಂಜಿ ವಟಾರದಾಗ ನಂಬುದು ಓಟುಗುಂತೀನಿ ಮಾತಾಡಲ್ಲ 5 ಸಾರಿ ಕೊಡ್ಬೇಕಂತೆ
ಆಯನ್ನ ವಿರೋಧ ಪಕ್ಷದ ಬೇರೆ ಅಧ್ಯಕ್ಷೆ ಮಾತೆಲ್ಲ ಪತ್ರ ಸರ ಬರ್ಪೆಂತೆ ಪೂರಾ ಆಯನ ನೋಡಿದೆ ಬೋಂದಿಲ್ಲ ಅಲ್ಲ ಅಲ್ಲ ಬರೋದಿಲ್ಲ ಮುಗುಲ್ ದಾದ ಮಾಡ್ತಾರೆ ನಿಂತು ಹೋಗಿದ್ದೆ ನವಪುರ ಬೋಲ್ದಂಗಿ ಬಾಡೊಂದು ಎಕರ್ದಿಂಚಿ ಕಾತೊಂದುಲ್ಲ ಇರದಾನಿಯ ಲೇಟ್ ಆಯ್ನಿ ಯಾನ್ ಬೇಗ ಪಿತಾಡ್ದಮ್ಮ ಒಂಜಿ ಗಾಡಿಲ ತಿಗುಜಿ ಕಾತು ಕಾತು ಸಾಕಾಂಡು ಆತಾನಾಗ ಸುಜಿತ್ ಬತ್ತೆ ಅಡಬಂಡನ್ 30 ರೂಪಾಯಿ ಬುಡ್ಪನಾಗ ಎಂಡ 30 ರೂಪಾಯಿ ಬುಡ್ಪನ ಬಂಡ ಅಯ್ಯೋ ಏತು ಬಂಡಲ ಆಪುಜೆ ಬನ್ನೆತ್ತ ಬೊಗ 30 ಏರ್ಬಿಟ್ಪಿರಿ ಎಂಚ ಇತ್ತದ ಕಾಲೋಡು 30 ಏರ್ಬಿಟ್ಪೇರಂದು ಯಾನ್ ಬುಡ್ಪೆ ಆಯ್ ಪಿರಾವುಡು ಕುಲ್ಲಾಡು ఒక ಸೀದಾ ಯಾನ್ ನಡತೊಂದು ಬತ್ತೆ ನಡತೊಂದು ತುದವರಿಕೆ ಮುಟ್ಟ ಬತ್ತೆ ತುದೆ ತಲ್ಪ ತೂಪೆನೆ ಆತು ಮಲ್ಲ ತುದೆ ಕೊಂಜಿ ಬಿಲಿ ಬಿಡ್ತುಂಡು ದಾದ ಮಲ್ತರಿ ಬೊಕ್ಕ ಅಂಚಿಂಚಿ ತುಯಿನಿ ದವಕ್ ತುದೆಕ್ಕೆ ಲಾಗಿನಿ ಬಿಲ್ಲಿನ್ಗೆ ದವಿತ್ತದಾಕಿನಿ ಅತ್ತೆ ಇನ್ನ ಧೈರ್ಯ ಅವಲಿ ಅತ್ತೆ ಬಿಳಿ ತುಚ್ಚಿದೆಯೇ ಎಂಚ ಬಿಳಿ ತುಚ್ಚಿದ ಅಂದು ಬಿಲಿ ತುಚ್ಚರವು ಕಾಡ್ದ ಬಿಲಿ ಅತ್ತ ಬೊಕ ಮಾರ್ನ ಮೀರ ಈ ಜನ ಒಂಜಿ ಮಾರೆ ಬೊಕ ಏನೇ ಮಾರನೇ ಏಸ ನಮ್ಮ ಜವನೇರೆ ಪಾಡ್ನದ ಮಿತ್ತು ಬರ್ಪೇರೆ ಎಂಚ ಬೊಕ ಸೀದಾ ನಡತೋಂದು ಬತ್ತೆ ಆತನಾಗ ಮೇ ನೀರು ಬತ್ತದು ಓಡೆ ಪೋಯಾರು ಮೇ ನೀರು ಮೈಪರೆಂದು ಟಾಯ್ಲೆಟ್ ತಡೆಗೆ ಪೋಯ ಟಾಯ್ಲೆಟ್ ತಲ್ಪ ತೂಪೆನ ಒಂಜಾತು ದಾದೆ ಪೊನ್ನುಲ್ನ ಪುದಾರ ಬೊಕ ನಂಬರ್ ಬರೆದಿದ್ದೇವೆ ಎಂಕಲು ಒಂಜಿ ಕೊನದೊಡಿ ಬೆಚ್ಚಾನಿ ಎಂಕು ಏರಾ ಜವನೇರು ಪೊನ್ನುಲ್ನ ಪುದಾರ ಬೊಕ ನಂಬರ್ ಬರೆದಿದ್ದೇವೆ ಅಂಚಿನ ಜವನೇರನು ದಿವರ ಬಲ್ಲಿ ಕರ್ತ್ ಕೆರಡು ಅಂದೇ ಇರ್ನಂಚಿನ ಜವನೇರು ಬೋಡಂದೆ ನಮ್ಮ ಹಿರಿಯನು ಓಟು ಕುಂತಾದೀನಿ ತುಂಬೆ ಗಣೇಶ ಆತು ನಂಬರ್ಗಿಲ್ಲ ಪೂರ ಫೋನ್ ಮಾಡ್ತೆ ಪೂರ ನಾಟ್ ರೀಚಬಲ್ ಇರೇಗ್ಲ ಮರಳು ಜೋರುಂಡು ಮಾರೆ ಬಂದುಲೆ ಎಂಕು ಓಟು ಬಾಡಿಯಾರು ಬಂದಾಂಡ ಇಂಚಿನ ಪೋಲಿ ಜವನೇರೆಡ್ದು ರಕ್ಷಣೆ ಯಾನು ಕೊರ್ಪೆ ಇಂಚಿನ ಪೋಲಿ ಜವನೇರು ಸ್ವಲ್ಪ ಉಪ್ಪುವರಿಂದ ಪಣರ ಸಾಧ್ಯ ಇಜ್ಜಿ ಈ ಜನ ರಡ್ಡಿ ಕಡೆಗೆ ಉಂಡು ಮಾರೆ ಪೊನ್ನುಲೆ ನಿಗಲೆಗೆ ಯಾನಿ ರಕ್ಷಣೆ ಕೊರ್ಪೆ ಆಂಡ ಒಂಜಿ ಬೇಲೆ ಮಲ್ಪೋಡು ನಿಕುಲು ಪಿದಾಯಿ ಪೋನಾಗ ಒಂಜಿ ಬ್ಲೇಡ್ ಪಸೊಂದು ರಡ್ಡು ಬಿರೇಳಿದ ಮಧ್ಯೋಡು ಇಂಚ ದಿವೊಂದು ಓಲಾಂಡಲ ಇಂಚಿನ ಪೋಲಿ ಜವನೇರು ಬತ್ತಂಡ ರಡ್ಡು ಸರಿ ಇರ್ಲೆ ಆಂಡ ಈ ನಮನಿಗೆ ನೋಡಿ ನಿರ್ನಾತ್ಮಲ್ಲ ಪೋಲಿ ಜವನೇ ಹೆಚ್ಚಿ ಮಾರೆ ಐಕೆ ಯಾನ್ ಕಾಲಿ ಪೊಂಡುಲಗ ರಕ್ಷಣೆ ಕೊರ್ಪಿನತ್ ಆನುಲಗಳ ರಕ್ಷಣೆ ಕೊರ್ಪೆ ಇತ್ತ ಆನುಲ ಆನಾರವ ಕಾರಣ ಕೆಲವು ಪೊಣ್ಣುಲು ಮರ್ಲಿ ಕಟ್ನಿ ಇರ್ತಸ್ರ ಅದು ಯಾನ್ ಮರಣಿ ಇಂಚಿನ ಸೀದಾ ನಡತೊಂದು ಪೋಂದುಲ್ಲ ಮಾರೆ ಒಂಜಿ ಪೊಣ್ಣು ಮಗಲು ನಡತೋಂದು ಬರೊಂದುಲ್ಲರು ಅರ್ಧ ಲಂಗ ಪಡೊಂದು ಯಾನ ಆ ಪೊಣ್ಣು ಬಾಲ ಎಡಕೆಂಡ ಅಪ್ಪ ಇಂಚನಿಕ್ ಅರ್ಧ ಲಂಗ ಪಾಡೊಂದು ಬತ್ತಡ ತಾದಿಡು ನೆರ್ಪು ಜರಕೆಂಡ ಐ ಕಾಲಿ ಏನ ಬನ್ನಿ ಗೊತ್ತುಂಡ ಬಂಡುಲು ನೆರ್ಪೆರಿಯ ಎಂಕ ಅಪ್ಪನೇರಂದ ಕುಲ್ಲುವೆ ರಕೆಂಡು ಬೊಕ ಅಪ್ಪೆನೆರೋಡಿ ಅಪ್ಪೆ ದೇನೇರ್ ನಿಂದು ಗೊತ್ತುಂಡ ಏನಕ್ಕೆ ಔಲಂಗ ಅಪ್ಪೆನ ಬೊಕ ಏನೇ ಅಪ್ಪೆನ ಲಂಗ ಬಣ್ಣ ಬೊಕ ಅಪ್ಪೆನೆರಂದ ಕುಲ್ಲುಂಡ ಅತ್ತಮೆ ಗಣೇಶ ಅತ್ತಮೆ ಅದೇ ನಿಗುಲು ಇರುವೆಲ್ಲ ಕಡೆಮುಟ್ಟ ಎನ್ನೊಟ್ಟು ಉಪ್ಪರದ ಓಟುಗು ಈರ್ಮಿರಿ ಓಟುಡಿಗೆ ಎಂದಿಯಡ ಕಡೆ ಮುಟ್ಟಲ ಇರ್ನ ಪಕ್ಷನೇ ಬೊಕ್ಕ ವಿರೋಧ ಪಕ್ಷ ತಗೊಂಡು ಎಂದಿಯರಡ ಆಯನ ಪಕ್ಷ ಅಯ್ಯೋ ದೇವಾ ಎಕ್ಸಾಮ್ ರಿಜಿಸ್ಟ್ರೇಷನ್ ಲೇಟ್ ಆಗಿ ಅಮ್ಮ ಓಲರಮ್ಮ ದಾದ ಮಕ್ಕಳು ಎನ್ನ ಆಧಾರ್ ಕಾರ್ಡ್ ದಿಗೊಂದು ಜಿಟ್ಟು ಬೇಗ ನಾಡ್ಕೊಡ್ಲೆ ದಾದ ಮಗ ಯಾನ್ ಬೇಲೆಡಲೆ ಒಂದು 5 ನಿಮಿಷ ಉಂಟು ನಾಡ್ದು ಕೊರ್ಪೆ ಆವಮ್ಮ ಚೂರು ಬೇಗ ನಾಡ್ಕೊಡ್ಲೆ
जंदे माजो नमाए सारा साल निक बरवे या और तो जुवना अल्लीगे बूदीला कैलिगे कादीला तुलवे दीयाला निन्न बेमाट कुदुयाल सोते पिंगार पूवे ರಂಗಡುತ್ತುಲ ಸಂಗೀತ ಸಾಲಿನಿದಯೇ ಬಾಲೆ ಅಮ್ಮ ಅವು ಪೂರ್ಣನ ಕೈ ರಾಧವಾಗ ಪೂರ್ಣನ ಕೈತೆ ಮುಳ್ಳಿತ್ತಡ ಹಾ ಮುಳ್ಳಿತ್ತು ಹಾಲು ಮುಳ್ಳಿಗೆ ಪರ ಬಂತದು ಐಕ್ಯಾನು ಮುಳ್ಳಿಗೆ ತೊಂತಮ್ಮ ಅಂದ ಮಗ ಅವುಡು ನಾ ಆಧಾರ್ ಕಾರ್ಡ್ ಕೆಂಡತ ನೆಟ್ಟು ಹೋಗುತ್ತೂಲ ಇದು ದಾದಮ್ಮ ಈರು ಮಾತ್ರ ಏನನ್ನು ಬಾಲೆ ಮಗ ಬಂದು ಲೆಪ್ಪೊಲಿ ಅಂಡ ಯಾನು ಮಾತ್ರ ಪೂರಕಲ್ಲಿದ್ರು ಇದೇನ ಅಕ್ಕ ಬಂದು ಲೆಪ್ಪೊಡತೆ ಅಮ್ಮ ಹಿಂಗ ಕಾಲೇಜ್ ಎಕ್ಸಾಮ್ ಫೀಸ್ ಕಟ್ಟರೆ ಬೈದಿಲ್ಲ ನಿನ್ನ ಫ್ರೆಂಡ್ಸ್ ಪೂರ ಕಟ್ಟಿಯದು ಯಾನ್ ದಾದ ಅನ್ಪುನಮ್ಮ ಏತು ಮಗವು ಫೀಸ್ 25,000 ಕಟ್ರಣ್ಣಮ್ಮ 25,000ನಾ ಯಾನ್ ಐಕೆ ಪನ್ಯಮ್ಮ ಹಿಂಗ್ ಕಾಲೇಜ್ ಬೊಡ್ಚಿ ಬಂದು ಯಾನ್ ಹೋಲಾಂಡ ಬೇಲೆ ಪೋಪೆ ಮುಚ್ಚಿ ಬಾಯ್ ನಿನ್ನ ಅಪ್ಪ ನನ್ನೆಲ್ಲ ಜೋಡುಲ್ಲಲು ನಾನು ಒಲ್ತೊಳಂಡಲ್ಲ ಬೆಂದದು ನನ್ನ ಕಲ್ಪವ ಮಗ ಐಕಿ ಮಂಡೆ ಬೆಚ್ಚ ಮಲ್ಕೊಡ್ಚಿ ನಮಗ ಆಧಾರ್ ಕಾರ್ಡ್ ಹೋಗುದಿಲ್ಲ ಒಂದಿಯನ್ನ ಬರ್ಪೆ ಮಗ ಜಾಗ್ರತೆ ಮಗ ಅಗ್ನಿ ಪರೀಕ್ಷೆ ನಾನು ಒಲ್ತೊಡ್ದ ಕಲಪುನು 25,000 25,000 ಕಂತು ಖರ್ಚು ಬಂದಂಡ ನನ್ನ ಮಗನ ವಿದ್ಯಾಭ್ಯಾಸಕ್ಕೆ ತೊಂದರೆ ಅವ ಇಜ್ಜಿ ಇಜ್ಜಿ ಎಲ್ಲ ಬಾಲೆ ಬಂಗೋಡು ಕಲ್ತೊಂದಲ್ಲೇ ಆಯ ತೊಂದರೆ ಅವರ ಬಲ್ಲಿ ಆಯ ತೊಂದರೆ ಅವರ ಬಲ್ಲಿ ಅಂಡ 25,000 ಮ್ಯಾಲೆ ಎರಡಕ್ಕೆ ಏನು ಧರ್ಮದೇವ ನಿನ್ನಡ ಸರಗ ಬುಡ್ಪಾತ ನಟ್ಟೊಂದಿಲ್ಲ ಹೀಯೇ ಕಾಪಾಡೋಡು ಕಾಪಾಡೋಡು ಹರಿಹರ ಹರಿಹರ ಹರ ಹರ ಕಾಪಾಡೋಡು ಬಂದು ಧರ್ಮದೈವಡ ನಟಂಡ ಆಪುಂಡೆ ಶಾಂತಮ್ಮ ಅಲಿಯಾಸ್ ದುಂಬುದ ಕುಮಾರಿ ಶಶಿಕಲಾ ಮೇಡಮ್ ಶಶಿಕಲಾ ಅಂದು ಶಶಿಕಲನೇ ಏಯ್ ಏಯ್ ಏರಿ ಇಡೆ ದಾಯ ಬೈದ ನಿಕ್ಕೆ ಅಂಚೆ ಅನ್ನ ಗೊತ್ತಾ
ಏರ್ ಪನ ದಾಯ ಕೋಪ ಮಾಡ್ಕೊಂಡ್ರಿ ಯಾನು ಬಂದಾಗ ಈರ್ನ ಆಧಾರ್ ಕಾರ್ಡ್ನು ತೂಯ ಐಟಿತ್ತಿನ ಪುದರ್ನು ಪನ್ನಿ ಆತೆ ಹಂಚನೆ ಬರ್ಲ ಆಧಾರ್ ಕಾರ್ಡ್ ಶಾಂತಮ್ಮ ಅತತ್ ಶಶಿಕಲಾ ಮೇಡಮ್ ಈರು ತುಂಬು ಬೊಂಬಾಯಿಡುವಿ ನಿಂತಾರೆ ಮುಂಬೈ ನಿಕ್ಕೆಂಚ ಗೊತ್ತಾವು ಸಾಯಕ್ಕೆ ಟೆನ್ಷನ್ ಮಲ್ಪೋರು ಈರ್ನ ಆಧಾರ್ ಕಾರ್ಡ್ ಹಿಡಿತಿನ ಅಡ್ರೆಸ್ ಅಂತ ಕೂತ್ಬನ್ನಿ ಆದ್ರೆ ಹಂಚನೆ ಹಾ ಅಂದೆ ಯಾನಿರೇನು ಶಾಂತಮ್ಮ ಬಂದು ಲೆಪ್ಪೊಡೆ ಅತ್ತು ಶಶಿಕಲಾ ಉರ್ಚಿ ಏನ ಶಾಂತ ಬಂದಿಲ್ಲ ಪುಲೆ ಅತ್ತಿ ದಾಯಗಾತ್ ಗರ್ವ ಮಲ್ಪೋರು ಯಾನ್ಲ ಒಂಜಿ ನರಮಾನಿ ಅತ್ತೆ ಹಾ ಅನ್ಲೆ ಇರಿಗೆ ಎಂಚ ಎನ್ನ ಗುರ್ತ ಇರ್ ದಾದ ಮಲ್ಪುನು ಈರ್ನ ಗುರ್ತ ಎಂಕ ಧರ್ಮರಾಯರ್ ಎನ್ನ ವಹಿವಾಟು ಬಡ್ಡಿಗೆ ಕಾಸು ಕೊರ್ಪಿನ ಅಂಚ ಕಾಸದ ವಿಷಯಡು ಎಂಕ್ಲ ಧರ್ಮರಾಯಗ್ಲ ಅಂತ ಗಲಾಟೆ ಆತಲು ಇದ್ದ ಎಂಕ್ಲು ಸಮಯ ಜಾತೆ ಇರ್ ಬಡ್ಡಿ ಕಾಸು ಕೊರ್ಪರೆ ಮಗನ ವಿದ್ಯಾಭ್ಯಾಸಕ್ಕೆ ಎರಡನೇ ಸಾಲ ಕೆಂಡಾವು ಬಡ್ಡಿ ಕಟ್ಟುಂಡಾಡು ಅಂದೆ ಈರ್ ಎಂಚಿನ ಒತ್ತಿಯ ಪಾಚರೊಂದು ಇಪ್ಪುನು ಎಂಕ್ ಎರಡ ಒಂಜಿ ಬೇಲೆ ಹೊಡಿತು ಎರಡೊಂಜಿ ಸಹಾಯ ಹೊಡಿತಂಡು ಅಂದ್ ಬಂದ್ ನೈನಿ ಎಂಕೊಂಜಿ 25,000 ಸಾಲ ಎತ್ತಂಡ ಕೊರ್ಪರೆ 25 ಆಗಿ 50,000 ಕೊರ್ಪೆ ಕೊಟ್ಟ ಅಂಡ ಇರೆಡ್ದು ಒಂಜಿ ಬೇಲೆ ಹೊಡಿತು ಹೆಂಕ ಕಾಸು ತಿಕ್ಕೊಂಡು ಬಂದಾಂಡ ಯಾನ್ ಆಪುಜಿ ಬಂದ್ರೆ ಆಪುಂಡೆ ಲಾಲಜ್ಜಿ ಈರ್ನ ಮೆಗ್ಗೆನ ಬುದ್ಧಿ ನಡವಳಿಕೆ ಮಾತ ಮಸ್ತ್ ಇಷ್ಟ ಆತನು ಅಂಚ ಎನ್ನ ದೋಸ್ತಿ ಸತ್ಯರಾಜ್ ಬಂದುಲ್ಲೆ ಆಯನ ಮಗಲು ಚೈತನ್ಯಾಗ ಈರ್ನ ಮೆಗ್ಗೆನ ಮದ್ನೆ ಮಲ್ಪುಗ ಬಂತು ಮಲ್ಲೆಕ್ಕ ಅಕಲೆಗ್ಲ ಆನು ಮಸ್ತ್ ಇಷ್ಟ ಆತೆ ಅಂದೆ ಒಂದು ಪೊಣ್ಣನ ಫೋಟೋ ಎಂಟಲ್ಲ பொண்ணு லட்சணம் இல்ல இரட்டை உள்ளாரு சகாயம் மல்பார் பண்ணாண்டா எங்க ஆபூஜி பண்ணறே அப்புண்டே ಶಾಂತಮ್ಮ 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 ಮಸ್ತ್ ಖುಷಿಯಾಡು ಎನ್ನ ಬಾಚಾರ ಗೊಂಜೀರು ಬಿಲೆ ಕೊರಿಯರತ್ತ ಆ ತಾಂಡ ಯಾವು ಆಂಡ ಯಾನು ಬಡ್ಡಿದಾಯಿ ಬಡ್ಡಿದಕುಲು ಬಾಯಿ ಪಾತೆರೋಡು ತೆಚ್ಚಿ ಪೇಪರಿಗೆ ಬಿಲೆ ಕೊರ್ಪಿನಿ ಗೊತ್ತುಂಡಂತೆ ದಾದೆ ಬರೆದು ಕೊರಡೆ ಕೊರ್ಪೆ ಈರ್ನ ಮೆಗ್ಗೆಡ ಒಂಜಿಕೆ ಏನು ಗಾನೆ ಇಜ್ಜಿ ಆಯಡಕ್ಕೆ ಏನೋಡು ಬಂದಿಜ್ಜಿ ಎನ್ನ ಮೆಗ್ಗೆ ಯಾನ್ ಪನ್ಯ ಪಾತ್ರನು ಯಾಪಲ ಮೀರುಜೆ ಆಂಡ ಯಾನಿರೆ ಕಾಸು ಕೊರ್ಪೆ
ಎಗ್ರಿಮೆಂಟ್ ಆಲ ಬಡ್ಚಿ ಇರು ಮೆಗ್ಗನ ಮದ್ಮೆ ಮಲ್ತು ಕೊರ್ಪೆ ಪಂದು ಪೇಪರ್ಡ್ ಬರೆ ಕೊರ್ಪೆ ಪನ್ನಗನೆ ಐದು ಹೆಚ್ಚು ದಾದ ಓಡಿ ಶಾಂತಮ್ಮ ಪಂಡಿಲೆಕ್ಕ ಯಾನ್ ಇರ್ನ ಸೈನಿಗೆ ತೊನ್ನು ಇರ್ನ ಮಿತ್ತು ನಂಬಿಕೆ ಇಜ್ಜಿ ಬಂದತ್ತು ಎನ್ನ ದೋಸ್ತಿ ಸತ್ಯರಾಜಿಗೆ ತೋಜಾವಡತ್ತಿ ಐಕೋಸ್ಕರ ಮಾತ್ರ ಒಂಜಿ ನಡತುಂಡ ಮಕ್ಕೊಂಜಿ ನಡಪುಜಿ ಚದುರಂಗದ ಆಟೋಡು ಆನೆ ಕುದುರೆ ಒಂಟೆ ರಥ ಮಾತ ನಡಪವಲಿ ಆಂಡ ಈ ಪೊಲೀಸ್ ದಾಖಲೆ ನಡಪವನು ಅಂತ ಬಂಗನ ಬಂತು ಆಂಡನ ಮಲ್ಲೆಜ್ಜಿ ತೂದೇ ಬಿಡ್ಪೆ
ಧರ್ಮರಾಯ ದೋಸ್ತಿ. ಈ ಯಾಪಮೆಯನ್ನ ದೋಸ್ತಿ ಅವರ ಯಾನು ದೋಸ್ತಿ ಆಗಿ ನಿಂಡ ಇತ್ತಿನ ಕೋಟಿ ಕೋಟಿ ರೂಪಾಯಿ ದೋಸ್ತಿ ಬೋಡಾದು. ಈ ಶಾಂತ ಅತ್ತ ಶಶಿಕಲಾ ಮಂದಿಗೂ ಗೊತ್ತುಂಟದೆ. ಇರುವತ್ತಾಜು ವರ್ಷದ್ದು ಇತ್ತಿನ ವೇಷ ಪೂರ ಬದಲಾಗ್ತದೆ. ಆನಿ ಮುಂಬೈದ ಲೇಡೀಸ್ ಬಾರುಂಡು ತಕದಿಮ್ಮಿ ಬಂದು ನಲ್ಕೊಂಡಿದ್ದಿನ ಆ ಮಾರದ ಬುರ್ಕಾರೆ ಏರು ಬಂದ ಒಂದುವೇ ಹರಿಶ್ಚಂದ್ರೇ ಅಲಿಯಾಸ್ ಹರಿಹರೇ. ದಾದಾ ಅರ್ಥವನ್ನು ಜೊತೆ ಐಕ್ಯ ಬಂದಿನಿ ಚದುರಂಗದಾಟ. ಈ ಚದುರಂಗದಾಟಡು ಮಾತೆರೆಲ್ಲ ಮಂಗೆ ಮಲ್ತಿರ್ದು ವೇಷ ಬದಲು ಮಲ್ಪುನ ಸೂತ್ರಧಾರಿ ಒಂದುವೇ ಹರಿಹರೇ. ನನ್ನ ತುಂಬುದ ಆಟೋಡು ಎಲ್ ಶೇಪುಡು ಪೋಪಿನ ಕುದುರೆ ಪನ್ಪಿ ಕರ್ನೆಲ ಪೂರ್ಣಲ ಬೇತಾವಡು. ಮಂತ್ರಿ ಚದುರಂಗದ ಮಂತ್ರಿ ಪನ್ಪಿ ಬುಲೆಟ್ ನೋಗನ ಮರಣ ಆವಡು. ರಾಜೆ ಪನ್ಪಿ ಧರ್ಮರಾಯೇ ಜೈಲಿಗೆ ಸೇರಡು. ಇದ ಮುಟ್ಟ ನಿಕುಲು ತುಯಿನಿ ಖಾಲಿ ಟ್ರೇಲರ್ ಮಾತ್ರ ನನ್ನ ತುಂಬಕ ಸುರಾಪುಡು ನಿಜವಾಯಿನ ಚದುರಂಗ. ಗೆಂದರೆ ಕುಮಾರಣ್ಣ ಗೆದ್ದರು. ಗೆಂದೆರಪ್ಪ ಗೆಂದರು ಕುಮಾರಣ್ಣ ಗೆದ್ದರು. ಓಯ್ ಮಾಮು ಪದ್ಯ ಎಕ್ಕಡುತ್ತುಂಡಿ ಈರೇನ ನಲ್ಪುನು. ಪದ್ಯ ಎಕ್ಕಡುತ್ತುಂಡು ಈರೇನ ನನ್ನಲ್ಲ ನಲ್ಪುನು ಅಂದು ಕೆಪ್ಪೆ ದಿಪ್ಪೆ ಮಂಗ ಸುರುಗ ಪದ್ಯ ಮಲ್ಪ ಬಂದ್ ಮಲ್ಪರೆ ಮನ್ ಬಕ್ಕ ಯಾರು ನಲ್ಪುನ. ಇತ್ತದಾಗಿ ಉಂಟೇನಿ ಇತ್ತನಲ್ದೋಡು ಇತ್ತನಲ್ದೋಡು ಅಂದು ಮಂಗ ಕುಡಿಜಿ ಕೆಪ್ಪೆದಿ ಓಡ ಆಯ್ ಪದ್ಯ ಉಂಟಾಯಿನತ್ತ ಮರಲಿ ಅಂಕು ಈಗಂತ ಸಾವ ಸತ್ತು ಮಾರೆ ಕಂತೋಜಂದಿನ ಬರುತ್ತಲ್ಲ ಬೇಜಾರಿತ್ತುಜಿ ಪೋದ್ ಪೋದಿ ಕೆಪ್ಪನ ಬರುತ್ತಾರತ
ಸುರುಕು ಬೋದ ರೈಟ್ರಿಗೆ ದರ್ಪಣ ಮಾಡ್ತಾ ಓಯ್ ಮಣ ಬಂತೆ ನಾಯಿಗೆ ಇವಲೇ ನಮ್ಮ ಕುಮಾರಣ್ಣೆ ಇನಿ ಗೆಂದಿದೇರಿಯೇ ಈ ರೀತ ರಡ್ಡು ಪಾತೆರಳು ನಮ್ಮ ಕುಮಾರಣ್ಣೆ ಓಟಡು ಗೆಂದಿದೇರು ಐಕ್ ಈ ರೀತ ರಡ್ಡು ಪಾತೆರಡು ಅಂದು ಆತಿನ ಮಾರ ಅಲ್ಲಿ ಕಟ್ಟಿಚ್ಚಿ ಬರುದಿಲ್ಲ ಹೂವಿನ ಬಾಣದಂತೆ ಯಾರಿಗೂ ಕಾಣದಂತೆ ಹಾಡಿನ ಮಾಯೆಯಲ್ಲಿ ಬೀರುವ ಬಾಣದಂತೆ ಶೀತವಾದಂತೆ ಬಂದೆ ನೀ ಬಂದ ಮೇಲೆ ಇನ್ನು ಮಾತೇನು ಇಂತಲೇ ಯಾನೊಂಜಿ ಪನ್ಪಿನ ಮಾರೆ ಈ ಜನ ಎನ್ನೇ ಬೇತೆ ಅಲ್ಲಿ ಪದ್ಯ ಬಂದ ಫೇಮಸ್ ಆಯ್ಲು ಈ ಜನ ಪದ್ಯ ಬಂದ ಮೂಲ ಡೈರಿದ ಪಿರಾಡ ಇಪ್ಪು ತೂಲೆ ನಮ್ಮ ಕುಮಾರಣ್ಣೆ ಎಂದಿದರು ಈ ರೀತಿ ರಡ್ಡೆ ಭಾಷಣ ಮಲ್ಪಡು ಈ ಜನ ಕೊಂಜಿ ಮಾರಿ ಎತ್ತು ಬಂಡಲ ಅರ್ಥ ಬಜಿ ನಮ್ಮ ಕುಮಾರಣ್ಣೆ ಓಟುಡು ಗೆಂದಿದೇರಿಯೇ ಈ ರೀತಿ ರಡ್ಡೆ ಭಾಷಣ ಮಲ್ಪಡು ಎಕಡೆ ಬಂದ್ರೆ ಆಗ್ತದೆ ನಿಕ್ಕೆ ಭಾಷಣ ಮಲ್ಪಡು ಬಣ್ಣದು ಎಕಡೆ ದಿಂಚಿ ಬಂದುಲೇ ಇನಿ ನಮ್ಮ ಮಾತ ಕುಮಾರನ ಮರಣಗೂ ಸೇರ್ದ ಅಂಚ ನಮ್ಮ ಮಾತ ಮರಣದ ಭಜನೆ ಬರೋದಿಲ್ಲ ಗಣೇಶ ಓ ಬಂದುಲೆ ಗಣೇಶ ಒಂದು ವಿಜಯೋತ್ಸವ ಮಾರೆ ಆ ಜನ ಬರ್ತಿ ಮಾರೆ तू काले करते रे साबा तुगे गर्रात पूरा आले ಈ ಜಂತ ಸಾವ ಸಾಧ್ಯ ಈ ಜನ ಉಲಾಯಿ ಗಡ ಬಿಡಿಗ ಓಯ್ ಒಲೆ ಒಲೆ तू ಓಸಡೆ ಪಿಶ ಒಲೆ ಹೆಂಗ ಆತ್ ಗೊತ್ತಿತ್ತು ನಾನು ಮೂಲಿತದೇನ ಚರ್ಚ್ ಇಡಬಹುದು ಓಯ್ ಕುಮಾರಣ್ಣ ಅರ್ನ ಸಾವ ಸಾಧ್ಯ ಏ ಗೌಡ ಹ್ಞೂನ್ರಿ ನೀನು ಭಾಷಣ ಮಾಡ್ತೀಯಲ್ಲ ಹ್ಞೂನ್ರಿ ನಮ್ಮ ಕುಮಾರಣ್ಣನ ಬಗ್ಗೆ ಎರಡು ಒಳ್ಳೆ ಮಾತಾಡ ಬಂಧುಗಳೇ ಬಹಳ ಖುಷಿಯಾಗೈತ್ರಿ ಬಹಳ ಖುಷಿಯಾಗೈತ್ರಿ ಯಾಕಂದ್ರ ಇವತ್ತು ನಿಮ್ಮ ನಾಯಕರು ಗೆದ್ದವ್ರ ಹಾಗೆ ನನಗೆ ಬಹಳ ಖುಷಿಯಾಗೈತ್ರಿ ಯಾಕಂದ್ರ ನನ್ನ ದರ್ಬೇಸಿ ಗೆದ್ದವನ ದರ್ವೇಶಿ ನಮ್ಮೆ ದರ್ವೇಶ್ ಅಂದ್ರೆ ಎಂತದ ದರ್ಬೇಸಿ ಅಂದ್ರ ದನಿಗಳ ಸಾಬ್ರ ಹೌದಾ ನಿಂಗೆ ಯಾರು ಹೇಳಿ ಕೊಟ್ಟದ್ದ ಹಂಗ ಗಣೇಶನ್ನ ಹೇಳಿ ಕಟ್ಟವನ ಗಣೇಶ ಎಂಚಿನ ಪೂರ ಬಂದು ಕೊಡೋದಿಲ್ಲ ಮಾರೆ ಆಯ್ ಪೋಯಿನಲ್ಪ ಪೂರ ಎನ್ನ ಮರ್ಯಾದೆಗೆ ಮಾರೆ ಅತ್ತಿ ಆಯ್ ಮುದ್ರಂಗಡಿ ಬತ್ತಿ ಸಮಯಾಡು ತುಳುಕಲ್ಪಗಂದು ಎನ್ನನ ಇರ್ನ ಮರ್ಯಾದೆಯೇ ಗೆಪ್ಪರೆ ಬತ್ತೆ ಓಯ್ ಮುಲ್ಕೆಲೆ ಆ ಎನ್ನ ಮಾಮೂಲ ಮುಡ್ಚಿ ತುಂಬೆ ಗೌಡೆಲ್ಲ ಮುಡ್ಚಿ ಇತ್ತೆ ಯಾನ್ ಭಾಷಣ ಮಲ್ಪೆ ಮಲ್ಬೇಡ ಬಂದುಲೆ ಇನಿ ನಮ್ಮ ಕುಮಾರಣ್ಣೆ ಓಟನಿಗೆ ಎಂತಿದ್ದಾರೆ ಕ್ಲಾಪ್ ಒಟ್ಟು ಜರ ಆರಿನಿ ಓಟನಿಗೆ ಎಂದಿದೆ ನಮ್ಮ ಒಟ್ಟರ ಪೂರ ಕುಸಿತ ವಿಚಾರ ಕೊಟ್ಟಲಿ ಇತ್ತ ಎಲ್ಲರಿಗೆ ಸರ್ಕಾರ ಒಂಜಿ ಕಾರು ಕೊರ್ಪುಡು ಐದು ಪುರ ಕಾರಣ ನಿಕ್ಲು ಕೊಟ್ಟಲೆ ಎಲ್ಲ ಒಂಜಿ ಸಂಕ ಸುದೆ ಹಾಪುಡು ಐಕ್ ಕೆಸರ್ಗಲ್ಲು ಮಾಡಲೆಪ್ಪೇರು ಐಕ್ ಪುರ ಕಾರಣ ನಿಕ್ಲು ಎಲ್ಲಂಜಿ ಒಂಜಿ ಸಮಾರಂಭ ಹಾಪುಡು ಐಕ್ ಉದ್ಘಾಟನೆಗೆ ಮೆರೆನಿಲೆಪ್ಪೇರು ಐಕ್ ಪುರ ಕಾರಣ ನಿಕ್ಲು ಎಲ್ಲಂಜಿ ಒಂಜಿ ಮದ್ಮೆ ಹಾಪುಡು ಮದ್ಮೆ ಅದು ಒಂಜಿ ಬಾಲೆ ಹಾಪುಡು ಬಾಲೆಗೆ ಅಮ್ಮೆರ ಹಾಪೇರು ಐಕ್ ಪುರ ಕಾರಣ ನಿಕ್ಲು
ಅವ್ಯಾನ್ ಬೊಕ್ಕ ಹೆಚ್ಚಿನ ಇರ್ನಂದಿ ಬಂದುವೆ ನಿಕುಲ್ಪುರ ಗೆಂಡಾದೇನನು ಹಾಸನ ನಡುಗುಲ್ಲಾದರು ಐದು ಗೋಕರ್ ನಡುಗುಲ್ಲ ಹೇಗಿಲ್ಲ ಪಿಂಡ ಬಿಟ್ರೆ ಅದು ರೀ ಗಣೇಶಣ್ಣ, ಎಂತ ಪಿಂಡ ಅಂದ್ರೆ ಏನ್ರಿ? ಪಿಂಡ ಅಂದ್ರೆ ಮದುವೆ ಸಮಾರಂಭದಲ್ಲೆಲ್ಲ ಸನ್ಮಾನ ಮಾಡ್ತಾರಲ್ಲ, ಹ್ಞೂನ್ರಿ. ಅದಕ್ಕೆ ಪಿಂಡ ಅಂತಾರ. ರೀ ಗಣೇಶಣ್ಣ, ಎಂತ ನಮ್ಮ ದನಿಗಳ ಲೆಕ್ಕದಲ್ಲಿ ಒಂದು ದೊಡ್ಡ ಪಿಂಡ ಮಾಡುವ. ಆತ ಬಕ್ಕಾಯಿರಮ್ಮ ಪ್ರಭಕ್ತಂಗೆ ಪಿಂಡ ಬಿಡ್ದಾಂಡು ಮಾಡ ನಿನ್ಗೆ ಇಷ್ಟು ಗರ್ವ ಬರ್ತದೆ ಬಿಡ್ತೇನೆ ನೋಡು ಗಣೇಶ. ಒಮ್ಮೆ ಮಾರ ಇತ್ತು ಗರ್ವ ಬರ್ಕೊಂಡು ಮಾರ ಈ ಅಡ್ಡು ಬುಡ್ಕಂದಾಪು ಒಮ್ಮೆ ಲುಂಗಿ ಜಾರ ಬುಡ್ಕಂದಾಪುಣ್ಯ ನಿಂಗೆ ಜಾರಲೆ ಜಾರದಲ್ಲಿದೆ ಚಡ್ಡಿ ಮಾಡುದು ಮಾರ ಅದೇ ಆ ಚಡ್ಡಿ ಬರ್ದು ಎಂದಿರಿ ಎಂಚ ಗೊತ್ತೇ ಎಂತ ನಿಘಂಟು ಗೊತ್ತು ನಾ ಚಡ್ಡಿ ಮಾಡುದು ಅವೆಂಚ ಮನ್ಪರ ಆಗ ಉಪ್ಪುಂಡು ಅಡ್ಡಿ ಚಡ್ಡಿ ಒಂಜಿ ಕೆಂಪುದ ಒಂಜಿ ಬೋಲ್ದುದ ಕೆಂಪುದ ಚಡ್ಡಿ ನಾವು ನುಂಗರ ಬಾರ್ದೆ ಅಂಚೆ ನಿಘಂಟು ಚಡ್ಡಿ ಬಾರ್ದಿಗೆ ಅತಿ ಕೆಂಪುದಾಯ ನುಂಗರೆ ಪಾರ್ದಿನಲ್ಲ ಬೋಲ್ದುದ ಚಡ್ಡಿ ಪಾರ್ದಿ ಪಡತ್ತ ಇಚ್ಚಪ್ಪ ಸಾಧ್ಯ ನೆಚ್ಚಿ ಅವು ಎಂಚ ಪನ್ಪರಿ ಬೋಲ್ದುದ ಏನ್ ಬಾರ್ದ ಬರೀ ವಿಷಯ ಧರ್ಮರಾಯರ ಯಾನಿರ್ನ ಪರಿಚಯದ ಆದಿತ್ತು ಆಂಡ ಯಾನ್ ಬೈದಿನ ಕೇಸ್ದ ಇನ್ವೆಸ್ಟಿಗೇಷನ್ ನನ್ನ 3-4 ತಿಂಗಳ ಮುಗ್ಗಿ ಉಂಟು ಇರೆಗೆ ಹೋಯ್ಕ್ಲ ತೆರಿಪಾಗ ಬಂದು ಬರ್ತೀನಿ ನಾನು ಕೇಸ್ ಒನರ ಆಪುಚಿ ಒಂಜಿ ವೇಳೆ ಕೇಸ್ ಇರ್ ನಮಗೆ ತಾಂಡ ಇರ್ ಜೈಲು ಪವರಲ್ಲಿ ಯಾವು ಅಥವಾ ಬಚಾವರಲ್ಲಿ ಯಾವು ಡಾಕ್ಟರ್ನ ರಿಪೋರ್ಟ್ ಬರ್ರೆ ಬಾಕಿ ಉಂಟು ಪತ್ತಂಡ ಜೈಲ ಇಲ್ಲ ತುಲೆ ದಯಗಪ್ಪ ಪಂಜುರ್ಲಿ ಎನ್ನ ಬದುಕಿಡು ಚದುರಂಗದಾಟ ಗೊಬ್ಬೊಂದುಲ್ಲ ಸ್ವಂತ ಬುಡದಿನ ಪಲಾಯನಿ ಕಿರಿಯೇ ಬಂದು ಒಂಜಿ ಕಡಿಟ್ ಅಪವಾದ ಅಂಡ ಬೊಕ್ಕೊಂಜಿ ಕಡಿಟ್ ಬೊಂಬಾಡಿ ನಡತಿನ ಘಟನೆ ಈ ಧರ್ಮರಾಯ ಅಂಚಿನ ಹಲ್ಕಟ್ಟು ಬೇಲೆ ಮಲ್ಪುಚಿ ಪಂದಾಂಡಲ ಹಾನಿ ಜವನ ಜೋಸ್ನಗರ ಪಾತ್ರಕ್ಕೆಂದು ಪರ್ತಿನ ಅಮಲಿಡು ದಾದಾತನ ಪಂದೆ ಗೊತ್ತುಚ್ಚಿ ಧರ್ಮದೈವ ಹೇಗೆ ನಾನು ನಮ್ಮೊಂದು ಬರ್ತೀನಿ ಈ ರೀತಿದ ಅಗ್ನಿ ಪರೀಕ್ಷೆ ಈ ದಾಯಗಿನ ನಲ ಕಲ್ಲಾದ ಕುಲ್ದ ಯಾರು ನಿಂಗೆ ದಾದ ಕಮ್ಮಿ ಮಾಡ್ದೆ ಪಣ್ಣು ದಾಲಜ್ಜಿ ಶಾಂತ ಬೇಜಾರು ಪೋಡಿಗೆ ಬ್ಯಾಗಿಂದ ಗೊತ್ತುಚ್ಚಿ ಮನುಷ್ಯ ತಪ್ಪು ಮಲ್ತಿನ ಶಿಕ್ಷೆ ತಿಕ್ಕುಳಿಗೆ ಕೆಲವರ ತಪ್ಪು ಮಲ್ತಿಚಿನ ಶಿಕ್ಷೆ ತಿಕ್ಕುಳಿಗೆ ಅಂಡ ಎನ್ನ ಒಂದು ರಡ್ಡಲತ್ತು ಯಾನ್ ತಪ್ಪು ಮಲ್ದೆನ ಅದು ತಪ್ಪು ಮಲ್ದ ಜನ ಬಂದು ಗೊತ್ತುಚ್ಚಿ ಅಂಡಲ ಹೆಂಗಿದ್ದೆ ಶಿಕ್ಷೆ ತಿಕ್ಕೊಂದುಂಟು ಇಲ್ಲಡು ತಾದ ನಡತೊಂದುಂಡು ಬಂದು ಹೊಂಚಿಲ್ಲ ಅರ್ಥ ಇಲ್ಲಡು
ಎರಿಯರ ಒಂದಿನ ಬೇನೆ ಅವಿಯ ತೋವು ಒಂಜಿ ಕಡೆಟ್ ಅಮ್ಮೆದಾಂತಿನ ಬಾಲೆನ ನೆಗ್ಗೆ ಬಂದು ಬಕ್ಕೊಂದಿಪ್ಪುನ ಯಾನು ಕುಡೊಂಜಿ ಕಡೆಟ್ ವಿಚಿತ್ರ ಘಟನೆಲು ನಡಪುನ ಯಾನ್ ಬೇಲೆ ಮಲ್ಪುನಂಚಿನ ಇಲ್ಲ ದಾದ ನಡುತ್ತೊಂದುಂಡು ಬಂದು ಎಂಕು ಒಂಜಿಲ ಅರ್ಥ ಒಂದಿಚ್ಚಿ ಅರ್ಥ ಪೂಜೆ ಅರ್ಥ ಆಪುಜಿ ಶಾಂತಮ್ಮ ಅರ್ಥ ಆಪುಜಿ ತಾಯ ಬಂಡ ಈ ಇಲ್ಲಡೆ ಅನರ್ಥ ನಡತಿದು ಬೋತುನತಿ ಏರಿ ಧಾನಿ ಶಾಂತಮ್ಮ ಗೊತ್ತಾಪುಜಿ ಉದುವೆ ಧರ್ಮರಾಯನ ಇಲ್ಲಡೆ ನಾಯಿ ಬೆನುದಿತ್ತಿನ ಈ ಬುಲೆಟ್ ನಾಕೆ ಒಕ್ಕ ಇಮ್ಮನ ಅಮ್ಮೇಲೆ ಗಂಗಾಧರ ರಾಯರೇ ಗಂಗಾಧರ ಹಾ ಎನ್ನ ಅಮ್ಮೇರಿ ಉದುವೆ ಧರ್ಮರಾಯನ ಇಲ್ಲಡೆ ಬೆನೊಂದಿತ್ತೇರಿ ಹಂಡ ಈ ಧರ್ಮರಾಯ ದಾದ ಮಲ್ತೆ ಎನ್ನ ಅಮ್ಮೇರನ ನುಪ್ಪುದ ಬಟ್ಟಲ್ಗೂ ವಿಷಬಾರ್ದು ಕೇರಿಯೇ ಹಾನಿರ್ದಿ ಹಿರಿ ಮುಟ್ಟ ಮರ್ಲು ಬದಲಕ ಕಾತೊಂದು ಪಗೆ ತೀರಿ ಸಾವಡುಂದು ಇತ್ತೆ ಈ ದಾದ ಮಲ್ಪಡುಂದುಲ್ಲ ದಾದ ಮಲ್ಪಡು ಬಂದು ಎನ್ನುದೇನ ಅವೇನು ಮಲ್ತಿದೆ ಸುತ್ತ ಕಂಡ ಒಂಚೂರು ಕಾನೂನು ಅಡ್ಡ ಬರ್ಪಡು ಮಲ್ಲತ್ತೆ ತೂವನ್ಗ ಪಲ್ಯಕ 25 ವರ್ಷದ ತುಂಬು ಬೊಂಬೈಡೆ ಈರ್ನ ಬದುಕಡೆ ನಡಪರ ಒಂದಿನ ಘಟನೆ ನಡೆದನ್ ಗೆತೆ ಹಂದ ಹೇ ಹೇ ಬೇರೆ ಬೇರೆ ಒಂದು ಪುರನಿ ಕೆಂಚ ಗೊತ್ತಿಯಾ ಬಿಡ್ಲೇ ಕೈ ಬೊಬ್ಬೆ ಮೂಲ ಬೊಬ್ಬೆ ಮಾಡಿ ಬೆಟ್ಟಿಗೆ ಒಯ್ಕಲ ಈರ್ನ ಸಮಸ್ಯೆ ಪರಿಹಾರ ತಿಕ್ಕುಜಿ ಶಾಂತಮ್ಮ ತುಲೆ 25 ವರ್ಷದ ತುಂಬು ಈರು ಒಂಜಿ ಬೊಂಬಾಯ್ದ ಲೇಡೀಸ್ ಬಾರ್ಡೆ ಡ್ಯಾನ್ಸ್ ಗರ್ಲಾದ ಬೆನೊಂದಿತ್ತರ್ಗೆ ಅಂದ ಅವೇ ಲೇಡೀಸ್ ಬಾರ್ಡೆ ಕತ್ತಲದ ಪೊರ್ತುಗು ಏರೈರನ್ ಕಿಡ್ನಾಪ್ ಮಾಡ್ತಿದೆ ಅತ್ಯಾಚಾರ ಮಲ್ದಿಯರ್ಗೆ ಆಯನ್ನ ದೋಸ್ತಿ ಹರಿಹರ ಹರಿಹರ ಹರೋಹರ ಎನ್ನ ಗುರ್ತಾಂಡೆ ಆನಿದ ಕುಮಾರಿ ಶಶಿಕಲಾ ಮೇಡಮ್ ಆನಿ ಈ ಬೆನೊಂದಿತ್ತಿನ ಆ ಲೇಡೀಸ್ ಬಾರ್ದ ಗುರುಕಾರೆ ಏರಂದು ಎನ್ನಿಯ ಒಂದುವೇ ಹರಿಶ್ಚಂದ್ರೆ ಅಲಿಯಾಸ್ ಹರಿಹರೇ ಎಂಚಿನ ಬೋಡೊಂದುಲ್ಲರಿಯೇ ಶಶಿಕಲಾ ಮೇಡಮ್ ಎನ್ನ ಬಾಧ್ಯರದ ಅರ್ಥ ಅರ್ಥ ಒಂದಿದ್ಯಂತ ಎನ್ನ ಬಾಧ್ಯರದ ಅರ್ಥ ಸ್ವರೂಪಲು ಪೂರ ಅಂಚನೆಯ 25 ವರ್ಷದ ತುಂಬು ಲೇಡೀಸ್ ಬಾರ್ಡ್ ಈ ನಿನ್ನ ಶೀಲನು ಕಳೆವಂಡ
ಬದುಕೆರನೇ ಆಪುಜಿ ಬಂದು ದೂರ ಬತ್ತ ಆ ಪಗೆನು ಸಂದವರೇ ಇದ್ದ ಮುಟ್ಟಲ ಕಾತೊಂದೇ ಉಲ್ಲ ಶಶಿಕಲ ಆನಿ ರಾತ್ರಿ ನಿನ್ನ ಶೀಲನು ಹಾಲು ಮಲ್ದಿನಿ ಬೇತೆ ಏರ್ಲತ್ತು ಒಂದುವೇ ಧರ್ಮರಾಯೇ ಸಾಕ್ಷಿದಾದ ಬಂದಕೇನು ಈ ಪೆನ್ಡ್ರೈವ್ಡ್ ಎನ್ನ ಬಾರ್ಡ CCTVದ ದೃಶ್ಯಲು ಮಾತ್ರವಲ್ಲ ಕೇಸು ನಡತುಂದುಂಡು ಯಾನು ಉಂದೇನು ನಿಂಡ ದಾಯ ಬನ್ಪೆ ಬಂಡ ಬುಲೆಟ್ ನಾಗೆ ಎನ್ನ ದೋಸ್ತಿ ನಿಕ್ಕು ನ್ಯಾಯ ಎಂಚ ತಿಕ್ಕೋಡ ನಿಂಬೆಗ್ಲ ತಿಕ್ಕೋಡ ಯಾನ್ ಬನ್ಬೇಕು ಎಲ್ಲಿ ಈರೆ ಆ ಧರ್ಮರಾಯಕ್ಕೆ ಶಿಕ್ಷೆ ಕೊರ್ನ ಈರ್ನ ಮನಸ್ಸಿಗೆಲ್ಲ ನೆಮ್ಮದಿಯತೆ ನನ್ನ ಜೀವನ ಕಡಿಗೆತ್ತಿನೇ ನರಳು ನರಳು ಸಯ್ಯಡು ಅಮ್ಮ ಸರ ಮಲ್ಪೊಡ್ಚಿ ಅಮ್ಮ ಸರ ಮಲ್ಪರವಲ್ಲಿ ಕೇಸು ನಡ್ತೊಂದುಂಡು ಆಯೇ ಕಾಸದ ಪೋರ್ಸುಡು ಕೇಸನು ಎಂಚಲ ತಿರ್ಗಾವೆ ಐಗಾತ್ರ ನಮ್ಮ ಉಪಾಯಡು ದುಂಪು ಇಂಕು ನ್ಯಾಯ ತಿಕ್ಕೊಡು ಬಂದಂಡ ಯಾನ್ ದಾದ ಮಲ್ಪೊಡು ಧರ್ಮರಾಯನ ಮಂಗೆ ಮಲ್ತಿರ್ದು ಆಯನ ಮಗಲು ಪೂರ್ಣನು ಬುಲೆಟ್ ನಾಗನೊಟ್ಟಿಗೂ ಮದ್ಮೆ ಮಲ್ಪೊಡು ಆಗ ಧರ್ಮರಾಯೇ ಒರೇ ಆಪೆ ಬುಲೆಟ್ ನಾಗೆ ఆయన ಪಪ್ಪನ ಕೋಟಿ ರೂಪಾಯಿದ ಆಸ್ತಿನ ಬುಡೆದಿನ ಮುಖಾಂತರ ಪೀರ ಪಡೆಪೆ ಧರ್ಮರಾಯ ಬೇದಿ ಪಾಲಪೆ ಹೈಕಿನ ಸಹಕಾರ ಬೋರ್ಡು ಸಾಕಾರ ಕೊರ್ಬರತ್ತೆ ಶಾಂತಮ್ಮ ನ್ಯಾಯ ತಿಕ್ಕೊಂಡು ಬಂದಾಂಡ ನಾನು ಖಂಡಿತ ನಿಗಲೆ ಕೈ ಜೋಡಿಸವೆ ಧರ್ಮ ಎಂಕು ಒಂಜಿ ಭಾಷೆ ಕೊರು ಧರ್ಮರಾಯನ ಮಗಲು ಪೂರ್ಣನು ಬುಲೆಟ್ನಾಗನ ಒಟ್ಟುಗು ಮದ್ಮೆ ಮಲ್ಪ ಒಟ್ಟು ಪೊಣ್ಣನ ಬದುಕಡು ಗೊಪ್ಪುನ ಅವು ಎದ್ದು ಸರಿ ನ್ಯಾಯ ಬೋರ್ಡ್ ಕನ್ಯಾಕ್ತನಿಕೇನು ಇಂಕ ನ್ಯಾಯ ತಿಕ್ಕೊಂಡು ಬಂದಾಂಡ ಪೂರ್ಣನ ಬುಲೆಟ್ನಾಗ ಕೊಟ್ಟು ಮದ್ಮೆ ಅಲ್ಪನ
ಬಾರಿಯನ್ನ. ಶಾಂತಮ್ಮ, ನಮ್ಮ ಮಾತೆರ್ದಿನ ವಿಷಯ ವಾಕಾರಣೋಗ್ಲ ಧರ್ಮರಾಯ ಗೊತ್ತಾರೆ ಬಲ್ಲಿ ತಾಯ ಬಂಡ ಆಯೆಯನ್ನ ದೋಸ್ತಿ ಒಕ್ಕ ಎಂಕ್ ದ್ರೋಹ ಮಲ್ತೆ ಬಂದ್ರ ಬಲ್ಲಿ ಯಾನ್ ಯಾಪಲ ನ್ಯಾಯದ ಬರಾನೆ. ಈ ನಮ್ಮ ಮಾತೆರದ ವಿಷಯ ಮಾತ್ರ ಮೂಲ ಧರ್ಮರಾಯ ಗೊತ್ತಾರೆ ಬಲ್ಲಿ ಆಯ ಭಕ್ತಂದೆಲ್ಲ ಬರ್ರಯ್ಯಾವು ಈವುಲ ಒಂದು ಖಾಲಿ ಪ್ಲಾನ್ ಅತ್ತು ಮಾಸ್ಟರ್ ಪ್ಲಾನ್ ಐಕೆ ಪಂಪಿನಿ ಚದುರಂಗದಾಟ. ಚದುರಂಗಡು ಕಪ್ಪು ಬುಲ್ದು ಬಣ್ಣಗೆ ಆಂಡ ಈ ಹರಿಹರನ ಚದುರಂಗಡು ಕಪ್ಪು ಬೊಲ್ದು ಬಣ್ಣಗು ಸುಣ್ಣ. ಏ ಧರ್ಮರಾಯ, ನಿನ್ನ ಆಸ್ತಿನ ಯಾನು ಪಡೆದೇ ಶುದ್ಧ. ಒಂದು ಈ ಹರಿಹರನ ಇನಿಕೋಡದ ಆಟ 30 ವರ್ಷದಿಂಚಿ ನಡತೊಂದಿತ್ತಿನ ಚದುರಂಗದ ಆಟ. ಧರ್ಮರಾಯ ದೋಸ್ತಿ, ಬುಲೆಟ್ ನಾಗೆ ದೋಸ್ತಿ, ಶಾಂತಮ್ಮ ದೋಸ್ತಿ. ಮೊಕಲೇನ್ ಮಾತ ಮಂಗೆ ಮಲ್ತಿರ್ದು ಎಂಕ್ ದಿಕ್ಕೊಂಡು ಕೋಟಿ ರೂಪಾಯಿದ ಆಸ್ತಿ. ಅತ್ಯ ಈ ಕುಮಾರಣ್ಣೆಲ್ಲ ಗೌಡಿ ಎಲ್ಲ ಸ್ಟೇಜ್ ಪಡ್ಕೆ ಮೈತು ಇದು ಎಂಕ್ಲ ಶುರು ಆತನ್ಯ ಐಕದಾಲ ಮರ್ತುಂಡ ಐಕದಾಲ ಮರ್ದಿಜ್ಜಿ ಅವು ಪುರ ಇಪ್ಪಡು ಎಂಗಲ್ಲ ಮಾಮು ತೋಜನೆ ಮಸ್ತ ಮಾಡು ದೂರ ಬತ್ತಿರ್ದೆ. ಓ ಆರ ಅಮೆರಿಕಾಗ ಅರ್ನ ಅಣ್ಣ ಎತ್ತಿ ನಡೆ ಪೋತೇರು ಹೆಂಗುಂಡತೆ ಇರಡ ಪಂಡ್ರೆ ನೆನಪೇತಿ ಇತ್ತೆ ಪಂಡತೆಯ ಅದೇ ಕರ್ರೆಗಿ ಅಂದ ಅಲೆ ಅವ್ರು ಬರ್ತಿರ್ದಿಲ್ಲ. ಅಮೆರಿಕ ಪೋತಿನವ್ನು ಉಂಡತ್ತ ಎನ್ನ ಅಣ್ಣೆ ಕಟ್ಟಪ್ಪೆ ಎನ್ನ ಕೆಬಿನಿ ಸಮ ಮಲ್ತು ಕಾಣಬಿಡುತ್ತೆ. ಯಾನಿತ್ತೆ ತುಂಬುದ ಲೆಕ್ಕ ಕಾಲಿ ಕಿಟ್ಟಪ್ಪೆ ಅತ್ತು ಯಾನೆ ತುಂಬುದ ಲೆಕ್ಕ ಕಾಮನ್ ಮ್ಯಾನ್ ಕಿಟ್ಟಪ್ಪೆ ಅತ್ತು ಅಮೆರಿಕನ್ ಬಾಯ್ ಡಿಜೆ ಕಿಟ್ಟಪ್ಪೆ. ಹಾಪುಜಿ ದೆಪ್ಪೆ ಹಾಪುಜಿ ಅಮೆರಿಕದ ನ್ಯೂಡಲ್ಸ್ ಗೋಬಿ ಮಂಚೂರಿ ತಿಂದು ಪೋಪಿನ ಐಟಮೇ ಪೋಪುಜಿದೆ
ಕೋಡೆ ಉಂಡತ್ತ ಸಿಂಗಾರಿ ಕೋಡೆ ಎಂಚಿನಂದು ತುಜಿ ಮಾರದೆ ತಂಡಸೆ ಫೋನಗ ಬೋಲ್ದು ಬೋಲ್ದು ನೇಲೊಂದಿತ್ತು ಮಾರೈತೆ ಯಾನ್ ಎಣ್ಣಿನಿ ಓಲ ಪುರಿಯ ಅಂದೆ ಇಂಚ ಪಾಸದ ವೈಪುವೆ ಮಾರ ನೂಡಲ್ಸ್ ಇದೆ ಅಂಚ ಪೋಪಿನ ಐಟಮೇ ಹೋಗಿದೆ ಇರೇಗಿತ್ತೆ ಪೋಪಿನ ಐಟಮ್ ಪೋಪು ಜೊತೆ ಎಜ್ಜಿ ಅಪ್ಪ ಗಂಡಿರೊಂಜಿ ಮಲ್ಪಲೆ ಏನ ಪೋಪಿನ ಐಟಮ್ ತಿನ್ಲೆ ಏನ ಇಂದ ಒಂದು ಟೊಮೆಟೊ ತಿಂಡ ಟೊಮೆಟೊನೇ ಪೋಪಿ ಬೀಟ್ರೂಟ್ ತಿಂಡ ಬೀಟ್ರೂಟೇ ಪೋಪಿನಿ ಬ್ರೆಡ್ ತಿಂಡ ಬ್ರೆಡ್ಡೇ ಪೋಪಿನಿ ಅಂಚಾದಿಂದಿಕ್ಕೆ ಪನ್ನಿ ಮಾರೈತೆ ಪೋಪಿನ ಐಟಮ್ ಪೋಪು ಜೊಂಡ ನೆಂತಿನ್ಲ ಎಂಪ ಸಿಂಗರಿ ಮೂಲು ರಡ್ಡು ಅಂಡಲಿತ್ತಲ್ಲನೆ ಒಡೆ ಗೊತ್ತಾ ಕುಂಟಪ್ಪೆ ಗೌಡಲ್ಲದೆ ಆಯಗು ಡೆಂಗ್ಯೂ ಬಂದು ಉಂಡುಗೆ ಐಕ್ ನೆತ್ತೆರ್ ಪರೀಕ್ಷೆ ಮಲ್ಪರೆ 2 ಜನಲ್ಲ ಪೋತೇರು ನಾನು ಬರ್ತೀನಿ ಟೈಮ್ ಸರಿ ಜಾಂದು ಅಲ್ಲೇ ಅದರ ಬಂದ ಬರ್ತಿರದ ಗಣೇಶ ಯಾನ್ಲ ಗೌಡಿ ಅಲ್ಲ ಡೆಂಗು ಟೆಸ್ಟ್ ಪೋಯಿನ ಬೇ ಗೌಡಗು ನಿಘಂಟು ತೆಂಗು ಬೇ ಇನಿ ಗೌಡಗು ಎಲ್ಲ ಅರೆಗು ಎಲ್ಲ ನಿನ್ನಿಕ್ಕು ಆಯ್ತೆಲ್ಲ ನೀರೇಗಿ ಎಂಕು ಬೊಚ್ಚಪ್ಪ ಎಂಕು ಅರ್ಜೆಂಟ್ ಇಜ್ಜಿ ಹ ಇನ್ನ ಅಪ್ಪೆ ಸಿಂಗಾರಿ ನಮ್ಮ ಏರಿಯಾದುಂಡದೆ ಪೂರಾ ಜನತೆಲ್ಲ ಡೆಂಗು ಟೆಸ್ಟ್ ಆವಡು ಯಾನು ವಿನ್ನಾದ ಪೂರ ಇನ್ನಲೆ ಕೊಡೆ ಆ ಕುಮಾರಣ್ಣ ಮಲ್ಪಾಗ ಪೊಲೀಸ್ ಬರ್ಪೆ ಬಂದಿದ್ದೀರ ಮಾರೆ ಪೊಲೀಸ್ ಒಳ್ಳೆರಿ ಪೊಲೀಸ್ ಬರ್ಪೆ ಹಲೋ ಸರ್ ನಮಸ್ತೆ ನಾನು ಇತ್ತೇನೆ ಫೋನ್ ಮಲ್ಪನೆ ಇಲ್ಲಿ ಬರ್ತೀನ ಆತೆ ಮುಲ್ಪ ಆರೋಗ್ಯ ಇಲಾಖೆದ ಸಿಂಗಾರೆ ಬಂಡೇರ್ ಅಲ್ಲೇ ಎಂತ ಪೊಂಡೆ ಓಕೆ ವೆರಿ ಗುಡ್ ಎಡ್ಡೆ ಬೇಲೆ ಪ್ರ ಮತ್ತೊಂದಲ್ಲ ಬಂದು ಇನ್ಫಾರ್ಮೇಶನ್ ತಿಕ್ಕೊಂಡು ಇಂಚೆ ನನ್ನ ಹತ್ರ ಬೇಲೆ ಆಗ್ಲೇ ಥ್ಯಾಂಕ್ ಯು ಸರ್ ಅವಂದು ನಿಗಲು ಗುಂಪು ಕೊಡ್ದು ಮುಂದಾದ ಅಬ್ರು ಅವೇ ಸರ್ ನಮ್ಮ ಊರುಡು ಮಲೇರಿಯಾ ಡೆಂಗ್ಯೂ ಬಂದು ಸುದ್ದಿ ಉಂಟು ಅಂಚ ಕುಂಟಪ್ಪ ಗೌಡ ಕೈತ ಲಕ್ಷಣ ಇರ್ತದೆ ಐಕ್ ಕುಮಾರಣ್ಣೆ ಮಾತೇರ್ನಲ್ಲ ನೆತ್ತೇರ್ ಪರೀಕ್ಷೆ ಮಲ್ಪೋಡು ಬಂದು ಪನ್ನೊಂದಿತ್ತೇವೆ ಓಕೆ ನಿಗಲೆ 4 ಜನಕ್ಕೆ ಮಾತ್ರನಾ ಅಥವಾ ಇಡೀ ಒಟಾರದಾಗಲೆಲ್ಲ ನೆತ್ತೆ ಪರೀಕ್ಷೆ ಇಚ್ಚಿ ಸರ್ ಮಕ್ಕಳ ಅರ್ಜನ ತಾಡು ನನ್ನ ಅಮೆರಿಕದ ಒಂಜಿ ಪಕ್ಕ ಏನು ಒಂಜಿ ಬಾಕಿ ಅಪಗಂಡ ಒಂಜಿ ಬೇಲೆ ಅಲ್ಪ್ಲೆ ಇಡೀ ಒಟಾರದಾಗಲೆಲ್ಲ ನೆತ್ತೆ ಟೆಸ್ಟ್ ಮಾಡ್ಪ್ಲೆ ಆಯ್ಕೆ ದಾದ ಸಪೋರ್ಟ್ ಬೋರ್ಡು ಯಾ ಮಾಡ್ತಾರೆ ಓಕೆ ಓಕೆ ಸರ್ ಎಸ್ ಓಕೆ ಅಬ್ಬೆ ಸಿಂಗಾರಿ ಇದು ಬಂದೇ ಇರುತ್ತೆ ನಮ್ಮ ಪೂರಾ ಜನರಲ್ಲಿ ನೆಟ್ಟ ಟೆಸ್ಟ್ ಮಾಡ್ಬೋದ ಸುಲೂಕ ಮೇಲೆ ನೀವು ಮಾಡ್ಬೋದ ಅದೇ ರಾಶಿ ಹೇಳ್ಕೊಡ್ತೀನಿ ಎಲ್ಲ ಕೊಡಿ ಎಲ್ಲ ಕೊಡು ಇನ್ನಾದ ಅಂಜಾಡ ಮಾಡ್ಲಿಕ್ಕೆ
ಸಿಂಗಾರಿ ಗುಡ್. ಪೊಲೀಸ್ದ ಇವರಿಗೆ ನಾನು ಕಿರಗೋಪಿನಲ್ಲಿ ಆಯ್ತಂದ ಇನ್ನು. ಹಲೋ, ಬ್ಲಡ್ ಟೆಸ್ಟ್ ಬರ್ತದಾ? ಹತ್ತು ಸಿಂಗಾರಿ ಅಂದಂದು ಬ್ಲಡ್ ಟೆಸ್ಟ್ ಮೆರ್ನಲ್ ಒಂದು ಬ್ಲಡ್ ಟೆಸ್ಟ್ ಮಾಡ್ಲಿ. ಆಯ್ತಾ, ರಿಪೋರ್ಟ್ ಯಾಣೆ ದೆಪ್ಪೆ ಓಕೆ ಸರ್. ಬರ್ಲಿ ಮಾತಾಡಲ್ಲ. ಎದೊಳ್ಳೆ ಸರ್. ಓಯ್ ಇರಲೇ ಇತ್ತೆ ಪೂರಗಲ ಬ್ಲಡ್ ಟೆಸ್ಟ್ ಆಂಡ್ ಮುರಾಣಿ ಸುರುಕು ಬೋದಿ ನಿಗುಲ್ ರಡ್ಚಾರಾದ ನಿಗಲ ಬ್ಲಡ್ ರಿಪೋರ್ಟ್ ದಾದಾತನು ಇನ್ನಪ್ಪ ಸಿಂಗಾರಿ ಮೊರಣ್ರೆ ಬ್ಲಡ್ ರಿಪೋರ್ಟ್ ಕೇಳಲೆಪ್ಪ. ಆ ಕುಮಾರಣ್ಣ ಕೇನ್ವೆ? ಹಲೋ, ಹಾ ದಾದಾ ಸಿಂಗಾರಿ ದಾದಾಂಡು ಅವು ಕುಂಟಪ್ಪ ಗೌಡಗ ಡೆಂಗ್ಯೂ ಪಾಸಿಟಿವ್ ಗೆ ಐಕಿ ತೆಂಗು ದಾದಾ ನೋಡ್ಕೊಂಡು ಐಕಿದ್ದವರಿಗೆ ಇಂಜೆಕ್ಷನ್ ಕೊರೋಡು. ಇಂಜೆಕ್ಷನ್ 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 ಒಂದು ಇಂಜೆಕ್ಷನ್ ಡ್ಯಾಡಿ ಇದು ಯಾರಿಗೆ ರೀ? ಇದು ನಿಂಗ ಅಯ್ಯೋ ಎಲ್ಲವ್ವ, ಎಲ್ಲಿದ್ಯವ್ವ? ಹಲೋ, ಬನ್ನಿ ಸರ್. ಹೌದು ಸರ್. ದಾದನ್ ಸಿಂಗಾರಿ ಅವು ಏನರ್ದೊಂಜಿ ಎಲ್ಲ ಮಿಸ್ಟೇಕ್ ಆಂಡು. ದಾದ ಮಿಸ್ಟೇಕ್ ಅವು ಡೆಂಗ್ಯೂ ಪಾಸಿಟಿವ್ ಕುಂಟಪ್ಪ ಗೌಡಗ ಹತ್ತಿಗೆ ಬೊಕ ಕುಮಾರಣ್ಣಗೆ. ಓಯ್ ಮಾಮೋ ದಾದ ತೂಪರಿ ಬರ್ಲೆ ಒಂಜಿ ಇಂಜೆಕ್ಷನ್ ಆಡು ನನಗೆ ಎತ್ಕೊರ್ರೆಂಡು ನನ್ನ 27 ಉಂಡು. 27 ಆ
ಈರ್ನದ ಇಂಚ ಬೇಲೆ ಬಲ್ಪರಿಗೆ ಇಜ್ಜಿ. ಹೌದಾ ನಿವಾಗ ಎನ್ನ ಬೇಲೆನ ಯಾನೆ ಮಲ್ಪೊಡತ್ತ ಆಂಟಲ ಅಮ್ಮ ಆಲ್ಲ ಬಿಡ್ಲಿ ದೇಪಂಡ ಇನ್ನೇಕಲ ಕಾಲೇಜ್ ಮುಗಿಯಡತ್ತೆ ನಾನು ಎಂಕಲ್ ಬೇಲೆ ಪೋಪ ಐಕಾರ್ ಬರಂದು ಅಂದ ಪುಣ್ಣ ಅನ್ನ ಮಗ ಅಂದಾದನ ಈಗ ಕಾಲೇಜ್ ಹೋದ ಅಲ್ವಾ ಹಾವ್ ಮಗ ಯಾಕೆ ಬರ್ಪಾಮ ಜೋಕ್ಲೆಂತೂ ನಗ ಬೇಜಾರಾಪುಂಡು ಎನ್ನ ಜೀವನ ಎಂಚಲ ಚೆಲ್ಲೋ ಪಿಲ್ಲಿ ಆದುಕೊಂಡು ಈ ಜೋಕ್ಲೆಗ್ ಹಗಲು ತಗೆದಂಗಡಿ ಪನ್ಪುನ ವಿಷಯ ತೆರೆದಿಜಿ ಹಂಡ ಎಂಕ ತೆರೆದಿಡು ಹಂಡ ಅವೇನು ಪಂಡ್ರೆ ಎನ್ನ ನಾಳೆಡಿ ಶಕ್ತಿ ಲಾಯ್ತು ಇನ್ನ ಪಪ್ಪನ ಕೇಸು ಅಂತಿಮ ಘಟ್ಟಕ್ಕೆ ಬೈದು ಇನ್ನ ಪಪ್ಪನ ಕೇಳ್ತೀನಿ ಇದು ಶಿಕ್ಷೆ ಬಹುತೇಕ ಆವು ನನ್ನ ಒಂದೇ ದಿನ ಪನೋಳಿ ಆತೆ ಹಾ ಎಲ್ಲಂಜಿದ ಕೋರ್ಟು ಅಂತಿಮ ಕೋರ್ಟ್ ಬಂದು ತೋಜು ಆವಡು ಸರಿ ಶಿಕ್ಷೆ ಆವಡು ಎನ್ನ ಪಪ್ಪನ ಕೆರ್ತಿನಗಲಿಗೆ ಶಿಕ್ಷೆ ಆವಡು ಸರಿ ಹರ್ ಮಾತೆರೆಲ್ಲ ನಂಬಿಯೇರಿ ಏರ್ಲ ಕೈ ಬತ್ತಜೇರಿ ಅಲೆ ಈ ದೈವಲಾರ್ನ ಕೈ ಬತ್ತಿದ್ದಾರೆ ಸಮಾಧಾನ ಗೊತ್ತಲ್ಲೇ ಕೋರ್ಟ್ ಪನೋಡು ನಮಗೆ ಓವೇಂಜಿ ನಿರ್ಧಾರ ಮಲ್ಪಡೋದು ಪಂಡಲ್ಲ ಅಂಡ ಧರ್ಮದಯವಲ್ಲ ಮಿತ್ತು ಅಪವಾದನ ಪಾಡ್ನ ನಿಂದನೆ ಮಲ್ಪಡ ಸರಿಯತ್ತು ಓ ಸರ್ ದೈವ ಓ ಸರ್ ದೇವೇರಿ 6 ದಿನನಿತ್ಯ ದೀಪ ದಿವಂದಿನ ದಿನ ಹೆಚ್ಚಿ ಸಂಕ್ರಾಂತಿಗೆ ಪೊದ್ದಲು ಬನಿಯರ ದಿನಕ್ಕೆ ಕಾತನ ಸರ ನಿನ್ ದೈವಲು ಕಾತನ ಹೂಲ ಬೊರ್ಚಿ ಬಿಡಿ ಅಟ್ಲೀಸ್ಟ್ ಹರ ಸಾವು ಗೊಜ್ಜಿ ನ್ಯಾಯ ತಪ್ಪು ಮಲ್ತಿನ ಶಿಕ್ಷೆ ಖಂಡಿತ ಆಪುಂಡು ನಿಜ ಪನೋಡ್ಕೊಂಡ ಈ ಕೇಸು ಮಸ್ತ್ ವಿಚಿತ್ರವಾದ ಎಂಚ ಪಂಡ ಒಂಜಿ ತನಿಖೆಯ ಆರಂಭವಾಯಿನ ಈ ಕೇಸು ರಡ್ಡು ಮಾರ್ಗದಂಚಿ ತಿರುಗಿದ ಕಪ್ಪು ಬೊಲ್ದು ಪಂಪಿನ ನ್ಯಾಯಾಂಗ ತನಿಖೆ ವಿಚಿತ್ರವಾದ ಬೊಲ್ದು ಕಪ್ಪು ಪಂಪಿನ ಚದುರಂಗದ ಗೊಬ್ಬದ ಲೆಕ್ಕ ಆತು ಈ ಎರಡಲ್ಲ ಪನ್ಪೂಜರ್ ಬಂದಂಡ ಎರಡು ಒಂಜಿ ವಿಷಯ ಶೇರ್ ಮಲ್ಪರಿತ್ತು ಪನ್ಲೆ ಸರಿ ಇರ್ನ ಮಾಮು ಧರ್ಮರಾಯನ ಮಿತ್ತು ಬಲವಾಯಿನ ಅತ್ಯಾಚಾರದ ಕೇಸುಲ ಉಂಟು ಅವಲ 3 ನಡತಿನತ್ತೆ ಬೊಂಬಾಯಿ ನಡತಿನ ಈ ವಿಷಯ ಇರೆಗಂಚೆ ಗೊತ್ತು ಅಲ್ಲೇ ಇರೆಗೆ ನ್ಯಾಯ ದೆಪ್ಪದು ಕೊಪ್ಪಿನ ಜವಾಬ್ದಾರಿಯನ್ನ ಹೆಂಗ್ ನ್ಯಾಯ ದೆಪ್ಪದು ಕೊರ್ಪರಂದಾಂಡ ಹೆಂಗ್ ಪೂರ ಪನ್ಪೆ ಸರ್ ಕೇಳಲೆ
ಸರ್ ಮೆದ ಬರ್ತಾರೆ ಎಂಕಿ ಯಾಪ ಶಿಕ್ಷೆ ಹಾಕು ಹೀರೆ ತುಯ್ಯರತ್ತೆ ಆಯ್ ಏನಂತೂ ಗರ್ವ ಕಟ್ಟೊಂದು ಬಂದಿಲ್ಲ ಯಾನೆಲ್ಲ ಜೈಲಿಗೆ ಕೊಂಡ ಎಲ್ಲ ಮಗಲ್ ಪೂರ್ಣನ ಗತಿದಾದ ಸರ್ ಧರ್ಮರಾಯರೇ ಎನ್ನ ಪ್ರಯತ್ನ ಯಾನ್ ಮಾಡ್ಕೊಂಡಿಲ್ಲ ಇರ್ಲ ಮಿತ್ತ ಬಲವಾಯಿನ ರಡ್ಡಿ ಕೇಸ್ ನಡ್ತೊಂದುಂಡು ಅವಲ ಬಚಾವಾರ ಮಸ್ತ್ ಬಂಗೊಂಡು ರಾಯ ಪಂಡ ಇರ್ನ ಭಾವನ ಹೀರೇ ಕೇರ್ತ ಬಂದು ಸಾಕ್ಷಿ ಪಂಡ ಬುಡಂಜಿ ಬೊಂಬೈದ ಲೇಡೀಸ್ ಬಾರ್ ನಡೆದಿನ ಅತ್ಯಾಚಾರದ ಕೇಸ್ ಐತ CCTV ಫೋಟೋಸ್ ಇಡು ಹೀರೇ ಬಲ್ದರ್ ಬಂದು ಸಾಕ್ಷಿ ಆದುಂಡು ಯಾನ್ ಅಂಚೆ ಬೇಲೆ ಮಲ್ಪೆ ಬಂದು ಅಂಚೆ ಬೇಲೆ ಯಾನ್ ಮಲ್ಪೆ ಆಡಿ ದೋಸ್ತಿನ ತನ ಪುಟ್ಟಕ್ಕೆ ಸೇರಿದ ಬರ್ತಿನ ಪೋರ್ಸುಡು ಯಾನ್ ದಾದಮಂತೆ ಬಂದು ಹೆಂಗ್ ಗೊತ್ತು ಇನ್ಸ್ಪೆಕ್ಟರ್ ಆ ಪೊಣ್ಣು ಉಳ್ಳೋಲೆ ಹಾಲು ಓಲು ಉಳ್ಳೋಲು ಹಾಲು ಇತ್ತೋಳು ಬಂದಂಡ ಯಾನ್ ಎಣ್ಣೆ ಇಲ್ಲಡೆ ತಾಂಕುವೆ ಹಾಲು ಕೋರ್ರಿ ಶಿಕ್ಷೆ ಅನುಭವಿಸರಿ ಅಂತ ತಯಾರಿಲ್ಲ ಇನ್ಸ್ಪೆಕ್ಟರ್ ತಯಾರಿಲ್ಲ ಈ ತರಬೇಚ ಮಲ್ಪೊಡ್ಚಿ ತುಲೆ ಕೋರ್ಟ್ಗೆ ನನ್ನ 3 ದಿನ ಬಾಕಿ ಉಂಟು ದಾದಾ ಪುಣ್ತುಕ ಆಪಿಂದಾದ ಸರ್ ಆಂಡ ಒಂಜಿ ಚೈ ಹೆಚ್ಚು ಬಂದ ಮರಣ ದಂಡನೆ ಆತೈತಿ ಧರ್ಮರಾಯರ ಸುರುಕೀರ್ನ ಆರೋಗ್ಯ ಅಂತೂಲೆ ಕೋರ್ಟು ತೀರ್ಪು ಕೊರ ಕೋರ್ಟ್ ಉಂಟು ಕಾನೂನುಂಟು ಸರಿ ഞാൻ ಬರ್ಬೆ ಶಾಂತ ಓ ಶಾಂತ ಎಂಕಲಿಗೆ ದಾಲ ಸಂಬಂಧ ಆತಿನ ಈ ಪೊಣ್ಣು ಮಗಲು ಎಂಕಲಿಗೋಸ್ಕರ ಭಾರಿ ಭಂಗ ಬರೋದಿಲ್ಲ ನಿನ್ನ ಋಣ ಸಂಧಾರ ಎಂಕಲಿಡ್ದ ಒಂದು ನನ್ನ ಒಂತೆ ದಿನದ ಪಕ್ಕ ಯಾನು ಜೈಲಿಗೆ ಸೇರುವನ ದಾದನ ಶಾಂತ ಎನ್ನ ಮಗಲ್ ಪೂರ್ಣನೊಂಜಿ ಪೊರ್ಲುಡು ತೋಣೊಳ್ಯ ಪೂರ್ಣನ ಜವಾಬ್ದಾರಿ ಯಾನುಲ್ಲ ಸರಿ ಉಳ್ಳಾಡೊಂಜಿ ಫೈಲ್ ದೀತೆ ಅವು ಜಾಗದ ಎರೇಗ್ಲ ಒಂಜಿ ಪನದಿನ ಸತ್ಯ ಅವು ನಿನಡ ಪನೊಂದುಲ್ಲೆ ಆ ಜಾಗನು ಮೂಜಿ ಪಾಲ್ ಮಲ್ಪೆ ಮೂಜಿ ಪಾಲ ಎರೆಗ ಹತ್ ಒಂಜಿ ಪಾಲು ಎನ್ನ ಮಗಲ ಪೂರ್ಣಗ್ ಬುಕ್ಕೊಂಜಿ ಪಾಲು ಬುಲೆಟ್ ನಾಗಗ್ ಬುಕ್ಕೊಂಜಿ ಪಾಲು ಅವು ನಿಂಗ್ ಅಂತ ಮನುಷ್ಯ ಜೀವನದ ಸುಮಾರು ತಪ್ಪು ಮಲ್ಪಿಗೆ ತೆರಿಯಂದನ ತಪ್ಪು ಮಲ್ತಿನ ಈಗ ಶಿಕ್ಷೆ ಅನುಭವಿಸಿಗೆ ಹಂಡ ಈ ದಾಲ ತಪ್ಪು ಮಲ್ಪಂದಿನಾಲು ಎಂಕಲೆಗೋಸ್ಕರ ಈ ಮಸ್ತ್ ಭಂಗ ಬರೋದಿಲ್ಲ ಅವು ನಿನ್ನ ಖರ್ಚಿಗೋಸ್ಕರ ಹಂಡ ಯಾನ್ ತೆರಿಯಂದನ ತಪ್ಪು ಮಲ್ತಿನ ಎಂಕು ಗೊತ್ತು ಆ ಧರ್ಮ ದೈವಗೆ ಗೊತ್ತು ಪೂರ್ಣನ ಜವಾಬ್ದಾರಿ ಎನ್ನವನೊಂದುಲ್ಲೆ ನ್ಯಾಯ ಬೋಡು ಹರಿಹರಿ ಪನ್ಯಕ್ಕನಿ ಮತ್ತು ಯಾನೊಂದು ಪಾತೆರ ಮನೋಡೆ ದಾದ ಮನಸ ನಮ್ಮ ಪೂರ್ಣನ ಬುಲೆಟ್ ನಾಗ ಹಾಕೋದು ಮದ್ದ ಮೇಲೆ ದಾದ ಪಾತ್ರ ಶಾಂತ
ಮೋಕೆಡ್ ತಾಂಕಿನ ಕಿಲಿತಕ್ಕೆ ಇನ್ನೇನು ಗಿರುಡನ ಬಾಯಿಗೆ ಕೊರಡೊಂದು ಪನಂದುಲ್ಲನ ಚತ್ತದನಿ ಕುಲೆ ನಾಗೆಲ್ಲ ಎಡ್ಡನೆ ಬಾಲೆ ಆಯಾ ದ್ವೇಷಪ್ಪುನು ಇರ್ನ ಮಿತ್ತು ಹೈಕ್ ಬೋಡಾದ ಇಂಚ ಮತ ಮಲ್ತೊಂದುಲ್ಲೆ ಊರ್ನಾಗ್ಲ ಆಗ್ಲ ಮದ್ಮೆ ಮಲ್ತಂಡ ನಿಗಲ ಸಂಸಾರ ಸಂಬಂಧ ಎಡ್ಡೆಡಿ ಪುಣತೆ ಅಂತ ಈ ಪಣ್ಯಲ ಪಾತ್ರದ ಅರ್ಥ ಸರಿ ಈ ಪಂಡಿಲಕನೆ ಮಲ್ಪುಗ ಅಣ್ಣ ಶಾಂತ ಎನ್ನ ಮಗಲು ಪೂರ್ಣನ ಭವಿಷ್ಯದ ಜವಾಬ್ದಾರಿ ಮಾತ್ರ ನಿನ್ನ ನಾನು ತುಂಬೊಂದು ಮದ್ಮೆ ಮಲ್ತಂಡ ಎಲ್ಲ ಅಪ್ಪುಜಿ ಬಂಡಾರ್ದ ಇಚ್ಛೆಯ ಆ ಧರ್ಮ ದೈವದ ಮಿತ್ತ ಆಜ ಮಾರ್ದ ಪನೊಂದುಲ್ಲೆ ಪೂರ್ಣನ ಭವಿಷ್ಯದ ಜೀವಿತರ ನಿನ್ನನೆಯ ಹೌ ನಂದಾದ ಮತ್ತು ಒಂದು ಪುಣ್ಣಾದ ಕುಡೊಂದು ಪುಣ್ಣನ ಭವಿಷ್ಯ ಇಂಚ ಗೊಬ್ಬು ಅಣ್ಣ ಇಪ್ಪ ನ್ಯಾಯ ಶಾಂತ ಶಾಂತ ದಾದ ಯೋಚನೆ ಗೊತ್ತುಂಟು ನಾಲೆಜ್ ನಾಲೆಜ್ ಎಲ್ಲೇ ಕೋರ್ಟು ತೀರ್ಪು ಬತ್ತಿ ಬಕ್ಕ ನಮ್ಮ ದೇವರಿಗೆ ಸಿರಿಸಿಂಗಾರದ ನೇಮ ಕೊರ್ಪೆ ಪಂತು ಕನ್ನಡ ಪಂತೆ ಆಯಕ್ಕೆ ಜವಾಬ್ದಾರಿ ಕೊಡ್ತೆ ಆಯಗೊಂದು ನೆನಪು ಮಾಡ್ಕೊಳವ ಓ ಧರ್ಮದೈವ ಪಂಜುರ್ಲಿ ಎಲ್ಲೆ ಕೋರ್ಟುಡು ತೀರ್ಪು ಎನ್ನ ಪರವಾದ ಬತ್ತುಂಡ ಈ ತುಳುನಾಡು ಸತ್ಯಡು ಮರೆಯೊಂದು ಬತ್ತಿನ ನಿನ್ನ ಮನೆ ಮಂಚವಡು ದಿನಾಲ ತೊಡರ ಅರಳವನ ಕಾಯ ಎನ್ನ ನಿರ್ಧಾರ ನಿನ್ನ ಸತ್ಯುರ ತುಡರಿಗೆ ತುಳುನಾಡಿ ಮುಲ್ಪಾದು ನಿತ್ಯುರ ಪೂಜೆಗೆ ಜನಮಾನಿಸಾಲು ತಪ್ಪು ಒಪ್ಪು ನೋತಿದ್ದು ನಾರವರು ಇಲ್ಲೇರು ಅಡೆಗ್ ದಾದಾಣ್ಣಮ್ಮ ದಾದಾಣ್ಣ ಪನ್ಲೆ ನಿಕ್ ಒಂತ ದಿನಟೆ ಗೊತ್ತಾಪುಂಡು ಯಾನಿತ್ತ ಚೂರು ಮಂಡೆ ಬೆಚ್ಚಡುಲ್ಲೆ ದಾಯಿಗಮ್ಮ ದಾದಾಣ್ಣ ದಾಯಿಗಿಂಚ ಪಾತಿರೊಂದುಲ್ಲರು ಯಾನು ದೂರ ಬಂದಕ್ಕೆ ಇನ್ನಿ ತಪ್ಪೆ ದಾದಮ್ಮ ಉಂಡು ಎಲ್ಲಿಯ ಪ್ರಾಯುಡಿ ಒಪ್ಪೆನ ಮೂಕಿ ಕಳೆ ಉಂಡೆ ಇದ್ದೆ ಎನ್ನ ಪಪ್ಪನ ಪರವಾದ ಕೋರ್ಟುಡು ನ್ಯಾಯ ತಿಕ್ಕುಂಡ ಇಜ್ಜ ಪಂದಿ ಎಂಕು ಗೊತ್ತುಜ್ಜಿ ಆಂಡ ನಿಕುಲಿರ್ವೇರಿ ಎನ್ನೊಟ್ಟು ಗುಪ್ಪುವಾರ ಪಂದ್ಯಾನಿ ಎನ್ನುದಿತ್ತೆ ಆಂಡ ಇದ್ದೆ ಎನ್ನ ಮನಸ್ಸು ಪನೊಂದುಂಡು ನಿಕುಲೆನ್ನೊಟ್ಟು ಗುಪ್ಪು ಜರು ಅಂಡ ಒಂಜಿ ಪ್ರಶ್ನೆ ಶಾಂತಮ್ಮ ಕರುಣೆಯನ್ನ ಮಗೆನ ಅತ್ತ ಮೆಗ್ಗೆನ ಕರ್ಣ ಶಾಂತಮ್ಮ ನಿನ್ನ ಅಮ್ಮನ ಅತ್ತ ಅಕ್ಕನ ನಿಗೂ ದೂರ ಬಿದ್ದಡಿಯಾರು ಕೋರ್ಟುಗ ಯಾನ್ನ ಕೋರ್ಟು ನಿಗೂ ತಾನೆ ಕೋರ್ಟುಗು ಈರ್ ಮಲ್ದಿನ ಗನಂದಾರಿ ಬೇಲೆಗ ತೀರ್ಪುಗೆ ಏನರೆ ಯಾನ್ ಬೈದಿನ ಬಂಗಗ ನ್ಯಾಯ ತಿಕ್ಕರೆ ಚಂಡ ಈ ಅಂದಾಜ ಆಯ್ಜತ್ತೆ ಹಾನಿ ಪಂಜಿದ ಬಡವಗು ಬೋಡಾದ ನಿಷ್ಠೆಡು ಲೇಡೀಸ್ ಬಾರ್ಡ್
ಇತ್ತಿನ ಪುಣ್ಣು ಯಾನೆ ಶಶಿಕಲಾ. ಮಲ ಮಗ ಹರಿಹರ ಹರಿಹರ ಹರೋ ಧರ್ಮ ಇನಿ ಕೋರ್ಟ್ ಕೇಸ್ ಅಂತ ಈ ನನ್ನಲ್ಲ ಮೂಲೆಯಲ್ಲ ವಕೀಲೆರಡ ಮಾತ ಬಾತಿರ್ದೆ ಅಕುಲು ಪನ್ಪಿ ಲೆಕ್ಕ ಕೇಸ್ ನಮ್ಮಂಚ ಆಪಿನ ಕಷ್ಟ ಉಂಡು ಪನೊಂದುಲ್ಲೆ ಜೀವಾವಧಿ ಶಿಕ್ಷೆಗೆ ಇಜ್ಜಿಡ ಮರಣದಂಡನೆಗೆ ಇಜ್ಜಿ ಇಜ್ಜಿ ನಿಕ್ಕಲ್ ಪೂರ ಸೇರ್ದಾರಿಗೆ ಮೋಸ ಮಲ್ತೊಂದುಲ್ಲಾರು ಎನ್ನ ಪುಪ್ಪ ಖಂಡಿತ ತಪ್ಪು ಮಲ್ದಿಚೇರು ಮೋಸ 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 ನ್ಯಾಯ ನೀತಿ ಧರ್ಮ ಒಂದೇನು ಕಾಪರ ಕಾನೂನು ಪಂಪಿನ ಮೂಜಿ ಅಕ್ಷರ ಉಂಟು. ನ್ಯಾಯಾಂಗ ನೀತಿ ಅಂಚಿನ ಮಗ ಒಂಜಿ ರೀತಿಯ ಚದುರಂಗ ಲೆಕ್ಕ. ರಾಣಿ ಮಂತ್ರಿ ಸೈನಿಕರು ಏತಿತ್ತುಂಡಲ ಓರಿ ರಾಜ ಗೆಂದೊಡೆ ಕೂಡೋರಿ ಸೈಯೊಡೆ. ಧರ್ಮರಾಯರ ಗಾಡಿ ಬೈದನು ಬಲೆ ಬಂಡಿ ಲೆಕ್ಕ ಮೇರೆ ಹರಿ ಎಣ್ಣೆ ದೋಸ್ತಿ ಹರಿಹರೆ ಬಂದು ಹರಿಹರೆ ಅಲಿಯಾಸ್ ಹರಿಶ್ಚಂದ್ರೆ. ಅದೇ ಐ ಮೀನ್ ಹರಿಶ್ಚಂದ್ರ ಅಂದದೆ ನಿನಗೆ ಎನ್ನ ಗುರ್ತ ಎಂಚ ಗೊತ್ತು. ಅದೇ ಆನಿ ಬ್ಲಡ್ ಟೆಸ್ಟ್ ಅಂತ ಬತ್ತಿದ್ದಾರ ನೆತ್ತೆರ ಕೊರ್ರೆಗೆ ಆ ರಿಪೋರ್ಟ್ ಇರ್ನ ಪುದರ್ತು ಅಂಚ ಗೊತ್ತು. ಸರ್ ಯಾನ್ ಸಾರಿ ಎಂಕಲು ಆರೋಪಿ ಲೆತ್ತೊಂದು ತಗೊಂಡಿಲ್ಲ ಅಣ್ಣ ಈರ ಯಾನ್ ಎನ್ನ ಗಾಡಿ ಬರ್ಪೆ ಹಲೋ ಹಲೋ ಅಯ್ಯೋ ಸರ್ ಎಲ್ಲ ವಕೀಲ ರೀತಿ ಕೋರ್ಟ್ಗೆ ಬರ್ರೆ ಬುಚ್ಚಿಗೆ ಆ ರೀತಿ ಮೂವನು ಮಲ್ತು ಬತ್ ತಂಡ ಯಾನ್ ದಾದ ಮಲ್ಪುನ್ ಸರ್. ಚದುರಂಗ ಧರ್ಮರಾಯರ ಚದುರಂಗ ಮುಂದಕ್ಕೆ ಪಂಪಿನಿ ಚದುರಂಗ ಬಂದು ಇಂಚ ಆತಿನ ಎತ್ತೋ ಕೇಸುಲುಂಡು. ಅದಕ್ಕೋಸ್ಕರ ಇರ್ನ ಕೇಸ್ ಶುರುವಾನಗನೆ ಎನ್ನ ಪರಿಚಯದ ಲಾಯರ್ ಯಶ್ಪಾಲ್ ಎಡ ಪಾತಿರ್ದೆ ಖಂಡಿತವಾದ್ಲ ಆರ್ಲಂತ ಸಾಧಿ ತೋಜಾವೇರಿ ಬಲೆ ಆರಡನೆ ಪಾತಿರ್ಗ ಅವು ಸರ್ ಹರಡಿನ ಪಲ್ಲೆ ಸರ್ ನನ್ನ ಕೋರ್ಟ್ಗೆ 1 ಗಂಟೆ ಟೈಮ್ ಉಂಡತೆ. ಯಾನು ಎನ್ನ ದೈವ ಒಂಜಿ ಪ್ರಾರ್ಥನೆ ಮಲ್ತು ಬರ್ಪ ಸರ್. ಖಂಡಿತ ಬೇಗ ಬಲೆ ಗಾಡಿ ತಲುಪ ಹೋಗ್ಬೆ. ಓಕೆ ಧರ್ಮ ದೈವ ಪಂಜುರ್ಲಿ ಎನ್ನ ಜೀವಡು ಪುರ ದಾದ ನಡತೊಂದುಂಡು
ಯಾನ್ ಎರೆನು ನಂಬೋಡು ಎರೆನು ಗುಡೋಡು ನಿನ್ನನ್ನು ನಮ್ಮೊಂದು ಬರ್ತೀನಿ ಈ ತರ ದಯ ಶಿಕ್ಷೆ ಯಾರು ನಮ್ಮನೇನು ಯಾಪರ ಈ ಕೈ ಬಿಡ್ಪುಜಿದ್ದು ನಂಬಿಯ ಆಂಡ ಅವಳು ನಡೆತಿನ ಆತ್ಮಲ್ಲ ಘಟನೆಗೆ ನಿಕ್ಕ ತಡಪರ ಐಜ ಈ ಧರ್ಮರಾಯೇ ಆಣಿ ತಪ್ಪು ಮಲ್ದಿಚ ಬಂದು ಇತ್ತನ ಇನಿಕಲ ಯಾನು ಎನ್ನ ಮನಸ್ಸು ಬನೊಂದುಂಡು ಆಂಡ ಆ ಒಂಜಿ ವಿಷ ಗಲಿಗೇಡು ದಾದಾತನು ಬಂದೆ ಹೆಂಗ್ ಗೊತ್ತುಚ್ಚಿ ಆಂಡ ಆ ತಪ್ಪು ಮಲ್ಪರ ಪೋನಗ ಈ ಗುಂಡೋಡಿ ಇತಿ ಜನಯ ಈ ಮೂಲ ಗುಂಡೋಡಿ ಇತಿ ಜನಯ ಓಲಿತ್ತಯ ಮೂಲೆ ದೈವ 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 ಅಂದ್ರೆ ದಿನದ 24 ಗಂಟೆ ಮುರುಡೋರತೆ ಓಲುಂಡಿಯ ದೈವ ಓಲುಂಡು ದೈವದ ಕಾಣಿಕೆ ಡಬ್ಬಿ ಮಾಡ್ತೆ ಹಿಜಿ ದೈವಗೆ ಒಲ್ತಾಯ ದೈವ ಇನ್ನ ಕಾಣಿಕೆ ಡಬ್ಬಿ ಮಾರ್ನಗನಿ ಬೈದಿಜಿ ಮನ ಒಲ್ತ ದೈವ ದೇವ ಈ ಇಲ್ಲು ಈ ವಟರ ಪೂರ ಬುಡಿ ಈ ದೈವದ ಗುಂಡ ಎನ್ನ ಅಮ್ಮೇರ್ನ ಎಗ್ಗು ಸೇರುಳಾಯಿನ ಅವೇ ನೀರು ಮೋಸೋಡು ಲೈ ಪಾಡೋಂಡರು ಮುಂದೆ ನೀನು ಪಿರ ಪಡೆ ದೇ ಶುದ್ಧ ದಾದ ದೈವ ದೈವ ದೈವದ ತಟ್ಟೆನು ತಂಗೊಳಿಸಿ ಅವು ಎನ್ನವರಿನ ದೈವತ್ತು ನಮ್ಮ ಕುಟುಂಬದವರು ನಮ್ಮೊಂದು ವೈದಿನ ಕಾರ್ಣಿಕದ ದೈವ ಕಾರ್ಣಿಕ ಓ ಕಾರ್ಣಿಕಯೇ ತುಕ ಈರ್ನ ಕಾರ್ಣಿಕ ಉಂಡು ಬಂದಂಡ ಇನಿ ಕೋರ್ಟ್ಲ ತೀರ್ಪು ಈರ್ನ ಬರುವುದು ಬರಲಿಯೇ ಬರ್ಪುಜೆ ತಾಯಿ ಮಂಡ ದೈವೈಚಿ ಬಡಿ ವಾ ಕೈಟೆ ದೈವದ ಕಾಣಿಕೆ ಡಬ್ಬಿನ ಮಾರ್ತೇನ ಆ ಕೈ ಒಲಿಯಡಿ ಒಲಿಯುಜಿ ತಾಯಿ ಮಂಡ ದೈವೈಚಿ ದಾಲ ವಾ ಕಾರಡೆ ದೈವದ ತಟ್ಟೆಗು ದೊಂಕಿಯನ್ನ ಆಕಾರೆ ಒಲಿಯಡಿ ಒಲಿಯುಜೆ ತಾಯಿ ಪಂಡ ದೈವೈಚಿ ಓ ಉಳ್ಳಬರ್ಚಿ ಎನ್ನ ಅಮ್ಮೇನ ಕೇರ್ತಿನಾಯಗೆ ಹತ್ತತ್ತೆ ಕೇರ್ಲಿಯ ಶಿಕ್ಷೆ ಅವಡೆ ಆನೆ ಅಮ್ಮ ಇರ ದೈವ ಉಂಟು ಬಂದೆ ದೈವಗೆ ದೈವ ನಿನ್ನವಾ ಪ್ರಶ್ನೆಗಳ ನಾನು ಇತ್ತರ ಕೊರ್ಪುಜಿ ಬೈತೆ ನಿನ್ನ ಪ್ರಶ್ನೆಗೆ ಆ ಗುಂಡೋಡು ಕುಲ್ಲುತ್ತಿರ ಸರ್ಪ ಪಂಜುರ್ಲಿ ದೈವ ಕೊರ್ಪುಡು ದೈವಗೆ ದೈವ ದೈವ ವಾ ದೈವಯ ಹಂಚಿನ ಕಾಣಿಕೆ ಡಬ್ಬಿನ ಕಾಸು ಬಂದದ್ಯಾನೆ ಬರ್ನಗನೆ ಬೈದಿಜಿ ನನ್ನ ಇನಿ ಬರುವ ದೈವ ಸರ್ಪುಜೆ ತಾಯಿ ಪಂಡ ದೈವ ಇಚ್ಛೆ ಪಲ್ಯಕ ಫಾರಿನ್ ಟೂರುಗೂ ಪೋರೆ ಕಾಸು ಉಂಡತ್ತ ದೈವದ ಪೊಳ್ಳಿ ಬಂಗಾರಿ ಎಂಕ ದಯ ಮಂಡೆ ವೆಚ್ಚ
ಕೈಟಿಯಾನ್ ದೈವದ ಮಣಮಂಚಾವು ರೀತಿನ ಕಾಣಿಕೆದ ಡಬ್ಬಿ ಬೊಕ್ಕ ಕಟ್ಸಲೆ ಬಂದೆನ ತುಕ ಎಲ್ಲ ಕೈ ಹೋವಣ ಕಾರ್ದಿಯಾನ್ ದೇವೆಲ್ಲ ಗುಡ್ಡದ ಮಿತ್ತು ಕಾರ್ದಿಯನ ತುಕ ಎಲ್ಲ ಕಾರ್ ಹೋವಣ ಒಂಜಿಬುಡೆಟ್ಟು ಧರ್ಮರಾಯರ್ನ ಪರವಾದ ಕುಡಂಜಿಬುಡೆಟ್ಟು ವಿರೋಧವಾದ ವಾದ ನಡಪು ಕೇಸ್ದ ವಾದ ವಿವಾದ ನಡಪುನಾಗ ಕೇಸ್ದ ನಿಗೂಢತೆಯನ್ನು ತೂದು ನ್ಯಾಯಾಧೀಶರು ಸಾಕ್ಷಿಯಾಯಿನ ಸಿಸಿಟಿವಿ ದೃಶ್ಯ ತನಿಖೆದ ಫೈಲ್ ಬೇತೆ ಬೇತೆ ಸಾಕ್ಷಿಲೇನು ಕುಡವರ ಪರಾಮರ್ಶಿಸಾದ ತೂಪಿರು ವೈದ್ಯಕೀಯ ಪ್ರಯೋಗಾಲಯದ ವರದಿ ಬರಿಯರೆ ಬಾಕಿ ಉಂಡು ಪಣಿದು ಪೊಲೀಸ್ ದಕ್ಲು ರಿಪೋರ್ಟ್ ಕೊರ್ಪೆರು ನ್ಯಾಯಾಧೀಶರು ರಡ್ಡು ಕಡಿತಲ ವಾದ ವಿವಾದ ಕೇಂದ್ರ ತೀರ್ಪುನು ವೈದ್ಯಕೀಯ ಪ್ರಯೋಗಾಲಯದ ವರದಿ ಬತ್ತಿ ಬೊಕ್ಕ ಕೊರ್ಪುನು ಪಂದು ತೀರ್ಪುನು ರಡ್ಡು ದಿನ ದುಂಬು ಪಾಡುವೆರು ತೀರ್ಪು ಬರ್ಪುನ ಹಿಡಿದು ದುಂಬು ಧರ್ಮರಾಯರನ ಆಸದ ಪ್ರಕಾರ ಧರ್ಮ ಪಂಜುರ್ಲಿಗ್ ಸಿರಿ ಸಿಂಗಾರದ ನೇಮದೀಪೇನು ನೇಮ ನಡತ್ತದು ಅಕೇರುಗು ಧರ್ಮದೈವ ಪಂಜುರ್ಲಿ ನುಡಿಗಟ್ಟು ಕೊರ್ಪಿನ ಪೊರ್ತು ದೈವ ಪುಟ್ಟಿಡ ಬಳಕೆಲ್ಲ ನಾಡಿ ಒಳುಂದು ಬಣ್ಣಗ ಬಡಕ ಬಲ್ಲಾಲ ರಾಜವು ಆ ತೆಡ್ಕರದಲ್ಲ ರಾಜವಂಜ ಉಂಡುಗ ಪಂಜಿ ಪುಟ್ಟಿಡ ನಾಡು ದೇಶ ಒಳುಂದು ಬಣ್ಣಗ ಗಟ್ಟಾದ ಬಿತ್ತಿ ಮೇಲಿ ರಜ ಈ ಜನಕಾರ ಕರ್ಮಿನ ಸಾಲೆ ಪುಪೋಯಿ ತಪ್ಪಾಂಡು ಎಂಕ್ ಕ್ಷಮೆ ಕೊರ್ಲಿ ಕರ್ಣ ಎನ್ನ ತಪ್ಪಾಂಡ್ಬೆ ಎಂಕ್ ಕ್ಷಮೆ ಕೊರ್ಲ ಎನ್ನ ತಪ್ಪಾಂಡು ಶಾಂತಮ್ಮ ಎನ್ನ ಮಗಳಿಡೊಂಜಿ ಪೊರ್ಲುಡು ತೂಲೆ ಆ ಬಾನಿಡೊಂಜಿ ಅನಾಥ ಮಲ್ಪಾಡೆ ಪೂರ್ಣನ ಜವಾಬ್ದಾರಿ ಯಾನುಲ್ಲ ಸುಲೆ ಸರ್ ಈನ ಪರಿಸ್ಥಿತಿನಾಗ ಇಂಕ ದಾದ ಪನೋಡು ದಾದ ಬುಡೋಡಂಗೆ ಗೊತ್ತಾವನಿಜ್ಜಿ ಅತ್ತ ಇನ್ನೀರೇಗೆ ಶಿಕ್ಷಾ ದಿಕ್ಕುಣ ಅವಲ ಹಿಂಗೆ ಗೊತ್ತುಜ್ಜಿ ಅಂಡ ಯಾನ್ ಇದ ಮುಟ್ಟ ಪರಂದಿನ ಸತ್ಯ
ಇನಿ ನಿಡ್ಕಂಗೆದುರು ಪಪ್ಪೆ ಯಾನಿ ಇದ ಮುಟ್ಟ ನಿಕ್ಕಲ ಮಾತಕಲ್ ಎದುರು ಅಕ್ಕ ಪಂದು ಲೆತ್ತೊಂತದೆ ಆರ್ಯನ್ನ ಅಕ್ಕ ಅತ್ತ ಆರು ಎನ್ನ ಅಮ್ಮ ಅಂಡ ಅಂಡ ದನಿಕುಲಿ ಈರು ಆರ್ನಿಗಳಿಗೆ ದಾಲ ಅವಳು ಬಂದಿಜ್ಜಿ ಇಂದು ದಿನ ನಿಗುಲಿಯನ್ನಿ ಲೆಕ್ಕ ಈ ಕೇಸು ಧರ್ಮರಾಯರ ಆರೋಪಿ ಆಂಡ ಅಪರಾಧಿ ಅತ್ತು ಇನ್ಸ್ಪೆಕ್ಟರ್ ಏನ ಪಾತ್ರದ ಅರ್ಥ ಅರ್ಥ ಆಪುಜಿ ದಯಪಂಡ ಒಂದು ಧರ್ಮರಾಯರ್ನ ಬದುಕು ನಡೆದಿನಂಚಿನ ಚದುರಂಗ ಸರ್ ಸರ್ ಎಂಕ್ ನ್ಯಾಯ ಬೋರ್ಡು ಸರ್ ಎಂಕ್ ನ್ಯಾಯ ಬೋರ್ಡು ಇನ್ನಿತ ಎನ್ನ ಈ ಸ್ಥಿತಿಗೆ ಕಾರಣ ಒಂದು ಧರ್ಮರಾಯ ಇರ್ನ ಈ ಸ್ಥಿತಿಗೆ ಕಾರಣ ಏರ್ ಗೊತ್ತಾವಡ ಹರಿಹರ ಈಯೇ ಬರ್ಪಣ ಇದ್ರ ಎನ್ನ ಭಾಷೆಡೆ ಲೆಪ್ಡಾವಡ ಕಾರಣ ಕೆಂಡರತ ಅಲ್ಲ ಒಂದುವೇ ಹರಿಹರೆ ಅಲಿಯಾಸ್ ಹರಿಶ್ಚಂದ್ರೆ ದೋಸ್ತಿನ ಆಸ್ತಿ ಮಿತಿ ಕಂಡುಬಾರದು ಕೋಟಿ ರೂಪಾಯಿ ಆಸ್ತಿ ಲೂಟರೆ ಬೈದಿನ ಅಜ್ಜ ಮಲ್ಲ ಕಲ್ವೆ ಸರ್ ಬೇರೆ ಬೇರೆ ಅಂಕ್ಲನ್ನ ಲೇಡೀಸ್ ಬರ್ತಾ ದನಿ ಉಂಬೆ ಮಲ್ದಿನ ಅನಾಚಾರ ಎರನ ಮಿತ್ತ ಬಂಜ ಉಂಬೆನೇ ಜೀವ ಬಂದೇನ ದಿನ ದೋಸ್ತಿ ಧರ್ಮರಾಯನ ಮಿತ್ತು ಕೇಸ್ ಇನ್ವೆಸ್ಟಿಗೇಷನ್ ಜತ್ತಿನ ಈಗ ಮಸ್ತ್ ಕನ್ಫ್ಯೂಷನ್ ಸ್ಟಾರ್ಟ್ ಆಂಡ್ ಐತ ಒಟ್ಟು ಕೆಲವು ಕ್ಲೂಕುಲ್ ಸ್ಟಾರ್ಟ್ ತಿಗಳು ಧರ್ಮರಾಯನ ಕೋರ್ಟ್ ಕೇಸ್ ದಿನ ತಾನಿ ಕೋರ್ಟ್ಗೆ ಬರ್ರೆ ಆಪೂಜಿ ಪನ್ಪಿನ ಲಾಯರ್ ಏರ್ ಬಂದು ತುನಗ ಹರಿಹರನ ಜನ ಬಂದು ಗೊತ್ತಾಡು ಒಂಜಿ ದಿನ ಬುಲೆಟ್ ನಾಗನ್ ಭೇಟಿ ಆದಿತ್ಯ ನಿನ್ನ ಪಪ್ಪನ್ ಏರ್ ಕೆರ್ತೀನಿ ಅಂತ ಕೇಂದ್ರ ಕಾಯ್ ಪಂಡೆ ಧರ್ಮರಾಯ ಕೆರ್ತೀನಿ ಪಂಡೆ ನಿಕ್ಕೆಂಚ ಗೊತ್ತು ಕೆನ್ನಗ ಆಯ ಪಂಡೆ ಬೊಂಬಾಯಿಗೆ ಲೆಪ್ಪಡಾದು ಹರಿಹರೆ ಬನ್ನಿ ಬಂಡೆ ಅವೇ ರೀತಿ ನನ್ನೊಂಜಿ ಕಡಿಟ್ಟು ಗಂಗಾಧರ ರಾಯನ ಕೋಟ್ಯಾಂತರ ರೂಪಾಯಿ ಆಸ್ತಿ ಧರ್ಮರಾಯನ ಪುದರ್ಗೆ ಎಂಚಾಂಡು ಬಂದು ವೆರಿಫಿಕೇಶನ್ ಮಲ್ತ ಅವು ಮಲ್ದಿನ ಬೇತೆ ಏರ್ಲತ್ತು ಆಸ್ತಿದ ಆಸ್ತಿಗೆ ಬೋಡಾದ ಒಂದುವೇ ಹರಿಹರೆ ಮಲ್ದಿನ ಗೊತ್ತಾಡು ಇಂಚನೆ ಕೇಸ್ ತುಂಬೋಡು ಬೊಂಬೈದ ಒಂಜಿ ಕೇಸ್ ಊರಿಗೆ ರಿಜಿಸ್ಟರ್ ಅವಳ ಬೊಂಬೈದ ಲೇಡೀಸ್ ಬಾರ್ಡ್ ನಡೆದು ನಂಚಿನ ರೇಪ್ ಕೇಸ್ ಅವು ಏರ್ ಕೇಸ್ ಫೈಲ್ ಮಲ್ದಿನ ತುನದ ಲೇಡೀಸ್ ಬಾರ್ದ ಓನರ್ ಬಂದು ಗೊತ್ತಾಂಡು ಅವು ಏರ್ ಬಂದು ವೆರಿಫಿಕೇಶನ್ ಮಲ್ಪುನಗ ವೇಷ ಬದಲ್ ಮಲ್ತದ ಓಡ್ ತಿರ್ಗೊಂದಿ ಪುನಃ ಹರಿಹರೆ ಅಲಿಯಾಸ್ ಹರಿಶ್ಚಂದ್ರ ಬಂದು ಗೊತ್ತಾಂಡು ಇಂಚ 4 ಘಟನೆಗಳನ್ನು ಪತ್ತೊಂದು ಧರ್ಮರಾಯರ್ನ ಬದುಕಡೆ ಕ್ರಿಮಿನಲ್ ಗೊಬ್ಬಿನಂಚಿನ ಚದುರಂಗಾಟ ಗೊಬ್ಬಿನಂಚಿನ ಮಹಾಮಲ್ಲ ಕಲ್ವೆ ದಾದ ತುಪ್ಪದ ಪಕ್ಕದ ಧರ್ಮ என்ன தப்பாண்டு ಧರ್ಮ என்ன தப்பாண்டு ಗಂಗಾಧರನ ಕೋಟಿ ಕೋಟಿ ರೂಪಾಯಿ ಆಸ್ತಿಗೆ ಬಲಿಯ ಆಸೆ ಮಲ್ತಿರ್ದು ಆಯ ಮುನ್ಪಿನ ನುಪ್ಪುದ ಬಟ್ಟಲಿಗೆ ವಿಷ ಮಾಡಿದ ಆಯನ ತೆರಿಯ ನನ ಆಸ್ತಿನ ಪೂರ ಎನ್ನ ಪುದರಿಗೆ ಮಲ್ತುಂಡ ಮಾತರಿಲ್ಲ ಸಂಶಯ ಬರು ಬಂದು ಆಸ್ತಿನ ಪೂರ ನಿನ್ನ ಪುದರ್ ಮಲ್ತಿರ್ದು ಆ ಅಪವಾದನು ನಿನ್ನ ಮಿತ್ತು ಮಾಡಿಯ ಧರ್ಮ ಆತನಗ ಬೊಂಬಾಯಿಡು ಶಶಿಕಲಾ ಕೊರ್ನೆ ಕೇಸನ್ನು ತೆರೆದು ಎನ್ನ ಲೇಡೀಸ್ ಬಾರ್ದ ಸಿಸಿಟಿವಿದ ದೃಶ್ಯಲೇನು ಮಾತ್ರ ರಿಯಡಿಟ್ ಮಲ್ತಿರ್ದು ಆ ಅಪವಾದಲ್ಲ ನಿನ್ನ ಮಿತ್ತೆ ಬಾಡಿಯ ಧರ್ಮ
என்ன தப்பாடு என்ன தப்பாடு ಆಯಾಗ ಕೋಟೆ ಶಿಕ್ಷೆ ಕೊಡ್ತುಂಡು ಉಂದಾಯನ ಅರೆಸ್ಟ್ ವಾರೆಂಟ್ ಕಾದ ಸರ್ ಒಂದು ಮುನ್ ನಡಪನಗ ಎಂಕ್ ಒವೆನ್ ನಂಬಡು ಒವೆನ್ ಬುಡಕ್ ಬಂದು ಗೊತ್ತಾಗಿತ್ತಿ ಅತ್ತ ಒಂದು ಪುರ ಎಂಚ ನಮ್ಮನ್ ಸರ್ ಇಂಗಲು ಬಂಡ ಸಾಕ್ಷಿಗೆ ನಂದುಲ್ಲರದ ನೆನಪುಂಡ ಆನಿ ಒಂದೇ ಒಟಾಡು ಆರೋಗ್ಯ ಶಿಬಿರ ಬಂದು ಮಲೇರಿಯಾ ಡೆಂಗ್ಯೂ ಕ್ಯಾಂಪ್ ಬಂದು ಮಾತೆರ್ನಲ್ಲ ನೆತ್ತರಿಗೆತ್ತರತ್ತ ಅವೇ ಸಾಕ್ಷಿ ಬಂಡ ಕರ್ಣೆ ಶಶಿಕಲನ ಬಂಜಿಡ್ ಬೈದಿನ ಬಾಲೆ ಆಂಡ ಎರ್ನ ನೆತ್ತೆರಡು ಬೈದೆ ಪಂದೆ ಗೊತ್ತಾವಡ್ತೀನಿ ಅದಕ್ಕೋಸ್ಕರ ಕರ್ಣೆ ಶಶಿಕಲ ಹರಿಹರೆ ಧರ್ಮರಾಯನ ನೆತ್ತೆರನು ಉನ್ನತ ಪರೀಕ್ಷೆಗೆ ಬೋಡಾದ ಪ್ರಯೋಗಾಲಯ ಕಡೆ ಪಡಿಯ ಐಟ್ ಬತ್ತಿನ DNA ರಿಪೋರ್ಟ್ ಪ್ರಕಾರ ಈ ಮಾಂದಾರಿ ಪಾಪಿ ಕರ್ಣನ ಅಮ್ಮೆ ಒಂದುವೇ ಹರಿಹರೆ ಕಂಡ ಕೇನಿಜೆ ದೈವ ದೇವರ್ನ ನಿಂದನೆ ಮಲ್ತದು ಈ ತುಳುನಾಡು ಬರ್ಕತಾತಿನೇ ಏರುಂಡು ಪನ ಮದ ಏರುಂಡು ಪಂಡದು ದೈವಡ ತೋಜಂಡ ದೈವ ಉಡ್ಪುಂಡಯ್ಯ ಕಾರ್ಮಿಕ ಮಾಮ ಕಾರ್ಮಿಕ ದೈವ ಇಚ್ಚಿ ಬಂದು ಎನ್ನ ಜವಾನಾದಿಗದ ಕಾಂಕರನು ದೈವಡ ಧ್ವಜನಿಕ್ಕು ದೈವ ಎಂಕು ಕೋರ್ಣ್ಯ ದೈವ ಎಂಕು ಧ್ವಜನ ಕಾರ್ಮಿಕ ಮಾಮ मेरेग ट्रीटमेंट कोर्न्या डॉक्टर रिपोर्ट प्रकार मेरेन ಒಂಜಿ ಕೈ ಒಂಜಿ ಕಾರ್ ಬಲ ಕಳೆ ಒಂದು ಆತಳು ನನ್ನ ಅವಿನ ಸರಿ ಮಲ್ಪರೆ ಆಪುಜಿಗೆ ನನ್ನ ಮೇರೆಗ್ ಬಲ ಬಂದು ಉಪ್ಪುನು ಒಂಜಿ ಕೈಲ ಒಂಜಿ ಕಾರ್ಲ ಮಾತ್ರ ಆಗ ನಿನ್ನ ಕೈ ಕಾರು ಇಜ್ಜಿ ಮಾಮ ಕೈ ಕಾರು ಇಜ್ಜಿ ಆಗಾಯ್ತು ಪ್ರಾಣಿಗಳ ಕೊನೆಯ ಅವು ಕಾಯ್ತು ಬಲನೆ ಇದ್ದೀವ ಬಲನೆ ಇದ್ದೀವಿ ಆ ಕಾರಣ ದೈವದ ತದ್ದೆಯಾಗಿ ತೊಂಕ್ರಿಯಣ ಅವು ಕಾದ ಒಳನೆ ಇದ್ದೀವ ಕಾರ್ಮಿಕ ಮಾಮ ನಮ್ಮ ದೈವದ ನಮ್ಮ ದೈವ ಕಾರ್ಮಿಕ ಅಲೆ ಏಪಲ ನೆಂಪುದಿಲ್ಲ ತುಳುನಾಡಿದ ದೈವಲೇನು ಏಪಲ ತೊಂಕಡ ನಮನ ಚದುರಂಗದ ಗೊಬ್ಬು ಆಂಡ ಆ ದೈವದ ಧರ್ಮನು ಒರಿಪುನ ಮಾಯದ ಗೊಬ್ಬು ಆ ದೈವದ ಎದುರು ನಮ್ಮ ಮಾತ ತರೆ ತಗ್ಗವಳೆ
ಶಾಂತ ಒಪ್ಪಿಯಲು ಬಂದಾಂಡ ಯಾನ್ ಅಲ್ಲೇನು ಮದ್ಮೆ ಅದು ಮಲ್ತಿನ ಪಾಪಗೂ ಪ್ರಾಯಶ್ಚಿತ್ತ ಮಲ್ತನ್ ಕುಡೊಂಜಿ ಬಾತೆರ ಎನ್ನ ಮಗೆ ಕರ್ಣೆಲ ಪೂರ್ಣಲ ಒರಿಯನ್ವರಿ ಮಸ್ತ್ ಮೋಕೆ ಮಲ್ತೊಂದುಲ್ಲೇರು ಅಕುಲು ತಗೆ ತಂಗಡಿ ಬಂದು ಸುಳ್ಳು ಕತೆ ಕಟ್ಟದು ಅಕಲೇನು ಬೇತೆ ಮಲ್ದಿರ ಪಾಪಿ ಏನು ಅಕುಲು ಒಂಜ ಓಡು ಧರ್ಮ ಅಕುಲು ಒಂಜ ಓಡು ನಾಗ ಬಾಬು ನಾವು ಇಲ್ಲ ಯಾನಿತ್ತೇನೆ ಒಂಜಿಗಾಯಿ ಇದ್ದಿ ಮಾವ ಎಂಕಿನ ಮದ್ಮೇನ ಯಾನ್ ಪೂರ್ಣ ನೆಟ್ಟು ಪರಿಪೂರ್ಣ ಸಂಸಾರ ಮಾಡ್ತಾರೆ ಆಪಣ ಮಾವ ಕರ್ಣ ಪೂರ್ಣ ನಿನ್ನ ಪೂರ್ಣ ನಿನ್ನ ಇಯಲೆ ಮದ್ನಾದು ಕುಸಿ ಟುಪ್ ಕೊಡ್ಬೆ ಕುಸಿ ಟುಪ್ ಕೊಡು ಧರ್ಮರಾಯರೇ ಕಡೆಕ್ಲ ಇರೋ ಸತ್ಯನೆಗೆಂದನತೆ ಹೋ ಧರ್ಮದೈವ ಪಂಜುರ್ಲಿ ನಮ್ಮೊಂದು ಬತ್ತಿನ ವ್ಯಾಪಾರ ಕೈ ಬಿಡು ಪೂಜಾ ಬಂದು ಈ ತುಳುನಾಡಿನ ನಮ್ಮೊಳಗಡೆ ನಮ್ಮೊಂದು ಬತ್ತಿನ ಎಂಕು ಎನ್ನ ಕುಟುಂಬಗೂ ನ್ಯಾಯ ತೆರ್ತು ಬತ್ತಿಯ ಧರ್ಮವನ್ನು ಹೊರ್ತು ಕೊರಿಯ ನರಮಾನಿನ ಜೀವನ ಒಂಜಿ ಚದುರಂಗಗೆ ಐಟ್ ಕಷ್ಟ ದುಃಖ ಬೇನೆ ಬೇಸ ಮಾತ ಇಪ್ಪುಂಡಿಗೆ ಹಾಂಡ ಅವಿನ ಎದುರಿಸಾದ ಬದುಕವನ್ನೇ ಜೀವನಗೆ ನರಮನಿಡ ಮಸ್ತ್ ಕಾಸಿಪ್ಪುಗೆ ಕಾಸದ ಬಲೊಟ್ಟು ಕಾನೂನು ಪಂಪಿನ ಕೊಲ್ಕೆಡು ತಪ್ಪವೆಗೆ ಹಾಂಡ ದೈವ ದೇವರ ಕಣ್ಣೆದುಡಿ ಅಪ್ಪಲ ತಪ್ಪರ ಸಾಧ್ಯ ಚಿಕೆ ಹೈಕೆ ಪಂಪಿನಿ ಧರ್ಮ ರಕ್ಷಕಿ ರಕ್ಷಿತ ಬಂದು ಏರು ಧರ್ಮವನ್ನು ಕಾಪುವೆರ ಅದರಲ್ಲಿ ಧರ್ಮ ಕಾಪುನಿಗೆ ತುಳರೆಗೆ ತುಳುನಾಡೆ ಬುಲ್ಪಾತ ನಿತ್ಯದ ಪೂಜೆಗೆ ಜನಮಾನಿ ಸಾಲುಂತುಳು ಭಕ್ತಿದ ಭಾವಗೂ ದೈವೊಳೆನ ನುಡಿಯಾತಳು ಸಮಾಜಮುಖಿ ಹಾಸ್ಯ ನಾಟಕಗಳು, ಸಾಂಸಾರಿಕ ನಾಟಕಗಳ ರಚನೆಕಾರರು, ಪ್ರತಿ ಪಾತ್ರಕ್ಕೆ ಜೀವ ತುಂಬಿದ ನಿರ್ದೇಶಕರು, ಪ್ರತಿ ಕ್ಷಣವೂ ಮನಸ್ಸನ್ನ ಕಥೆಯಲ್ಲಿ ಹೊಮ್ಮಿಸಿದ ಹಿನ್ನೆಲೆ ಸಂಗೀತದ ಮಾಂತ್ರಿಕರು ಶ್ರೀ ಪ್ರಶಾಂತ್ ಶೆಟ್ಟಿ ನಲ್ಲೂರು ಪರಪ್ಪಾಡಿ. ತಮ್ಮನ್ನು ಅತೀವ ಆನಂದದಿಂದ ಸ್ಮರಣೆಗೆ ನಿಂತು ಗೌರವಿಸುತ್ತಿದ್ದೇವೆ. ಶ್ರೀದೇವರು ನಿಮಗೆ ಇನ್ನಷ್ಟು ಶಕ್ತಿಯನ್ನ ನೀಡಲಿ, ಬರವಣಿಗೆ ಕಲೆಯನ್ನ ಬೆಳೆಸಲಿ ಎನ್ನುವಂತಹ ಮನದಾಳದ ಆಶಯ ನಮ್ಮದು. ಅದೇ ರೀತಿ ಇನ್ನೋರ್ವರು ಧ್ವನಿ ಮತ್ತು ಬೆಳಕನ್ನು ನೀಡಿದಂತಹ ಶ್ರೀ ಗುರು ಸೌಂಡ್ನ ಅಶ್ವತ್ ಕುಲಾಲ್ ಶ್ರೀ ಗುರು ಸೌಂಡ್. ನಾವಾಡಿದ ಮಾತು ಪ್ರತಿ ಪ್ರೇಕ್ಷಕರನ್ನ ಮುಟ್ಟಬೇಕು. ಕಲೆಗಾರನ ಮನಸ್ಸಿನ ಮಾತನ್ನ ಪ್ರತಿ ಪ್ರೇಕ್ಷಕರಿಗೂ ಮುಟ್ಟುವಂತಹ ಅದ್ಭುತ ಧ್ವನಿ ಬೆಳಕಿನ ವ್ಯವಸ್ಥೆಯನ್ನು ನೀಡಿದವರು ಶ್ರೀ ಅಶ್ವತ್ ಕುಲಾಲ್. ಪ್ರತಿ ಫಂಕ್ಷನ್ ಅನ್ನು ತನ್ನ ಮನೆಯ ಫಂಕ್ಷನ್ ಎಂಬುದಾಗಿಯೇ ಭಾವಿಸಿದ ನಮ್ಮ ದಿವಂಗತ ಆತ್ಮೀಯ ಗೌರವ.